नित्य शुभ मंगलम त्वमेव माता कपिता त्वमेव त्वमेव बन्धुश्च सखा त्वमेव त्वमेव विद्या द्रविण त्वमेव सर्वं मम देव कायेन वाचा मनसेन्द्रियेण बुद्धिर्मना वा प्रकृति स्वभावं करोमि यद्यत् सकलं परस्मै नारायणाय समर्पयामि नारायणाय समर्पयामि नारायणाय समर्पयामि असतो मा सतमय तमसो मा ज्योतिर्गमय मृत्योर्मा अमृतंगमय ओम शांति शांति शांति। पांडुरंग गोविंदा गोविंदा गोविंदा। हेलो हेलो ಭಜನಾ ಮಂಡಳಿ ಮೂಡುಶೆಟ್ಟಿದ ಮಕ್ಕಳು ಬಾರಿ ಪೊರ್ಲದ ವಂಜಿ ಭಜನಾ ಸಂಕೀರ್ತನ ಸೇವೆ ನಡೆಪೋದು ಕೊರಿಯರು ಅಗ್ಲಿಗೆ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಪರವಾದ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದು ತಂಡದ ಮುಖ್ಯಸ್ಥರಿಗೆ ನಮ್ಮ ಜಾಗತಿಕ ಬಂಟರ ಸಂಘದ ಅಧ್ಯಕ್ಷರಾಯನಂಚಿನ ಹರೀಶನ್ನೇ ಶಾಲು ಪಾಡದು ಮಾನದಿಗೆ ಮಲ್ಪದಲ್ಲಿ ನಿತ್ಯ ಒಂತಿನ ಬಂಧುಲು ವೇದಿಕೆದ ಎದುರುಪಾಡಿನಂಚಿನ ಆಸನ ಸ್ವೀಕಾರ ಮಲ್ತ ಸಾಕಾರ ಮಲ್ಪಡು ಎಲ್ಲ ಆತ್ಮೀಯ ಬಂಧುಗಳು ವೇದಿಕೆಯ ಮುಂಭಾಗದಲ್ಲಿ ಹಾಕಿರುವಂತಹ ಆಸನ ಸ್ವೀಕರಿಸಿ ಸಹಕರಿಸಬೇಕಾಗಿ ವಿನಂತಿಸ್ತಾ ಇದ್ದೇವೆ. ಶಿರದಲ್ಲಿ ಹರಡಿದ ಕೇಶರಾಶಿಯ ಮೇಲೆ ಗಂಧಕುಸುಮ ಹೊತ್ತು ಆಕೆಯ ಲಲಾಟದಲ್ಲಿ ರಾರಾಜಿಸುತ್ತಿದೆ ಕುಂಕುಮದ ಬೊಟ್ಟು, ನಾಸಿಕವನ್ನು ಅಲಂಕರಿಸಿದ ಸ್ವರ್ಣದ ನತ್ತು, ಕೊರಳೊಳು ಮಿಂಚುವ ಹಾರ ಸಂಪತ್ತು, ಕರ್ಣದಲ್ಲಿ ಸೌಭಾಗ್ಯದ ಓಲೆ, ಕೈಯಲ್ಲಿ ಅರಳಿದ ಧ್ವಜವನ್ನಿಡಿದ ಸಿಂಹವಾಹಿನಿಯಾದ ನಗು ಮೊಗದ ತಾಯಿ ಭಾರತಾಂಬೆಯ ಚರಣಗಳಿಗೆ ಶಿರಸಾಷ್ಟಾಂಗ ಪ್ರಣಾಮಗಳು. ಬೊಪ್ಪನಾಡದ ಅಪ್ಪೆ ಉಳ್ಳಾಲ್ತಿ ಅಂಚನೆ ಕಟಿಲ್ದಪ್ಪೆ ಉಳ್ಳಾಲ್ತಿನ ಪಾದಗು ಭಕ್ತಿಡೆ ಪುಟ್ಯಪಾಡೊಂದು ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟ ರಿಜಿಸ್ಟರ್ಡ್ ನೇತ ಆಡಳಿತ ಕಚೇರಿದ ಉದೀಪನದ ಲೇಸಿಡು ನಮ್ಮ ಮಾತ ಕೈ ಸೇರೊಂದ ಸಂಘದ ಒತ್ತು ಗುರ್ಕಾರ ನೆಂಚಿನ ಶ್ರೀ ಪ್ರವೀಣ್ ಭೋಜಶೆಟ್ಟರ್ನ ಮಲ್ಲ ಉದಾರ ಕೊಡುಗೀಡು ಈ ಆಡಳಿತದ ಕಚೇರಿದ ಉದೀಪನ ಇತ್ತ ಒಂದುಂಡು. ಇನ್ನಿತ ಈ ಉದೀಪನದ ಲೇಸದ ದಿವ್ಯ ಸಾನ್ನಿಧ್ಯನು ಶ್ರೀ ಕ್ಷೇತ್ರ ಒಡಿಯೂರುದ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ವಹಿಸಿರುವಲ್ಲೇರು ಇತ್ತത്തിൽ ಆರು ವೇದಿಕೆಯ ವಿರಾಜಮಾನರಾತ್ಯರು ಮಲ್ಲ ಅಭಿಜ್ಞರಾದ ಜಾಗತಿಕ ಬಂಟರ ಸಂಘದ ಮಹಾದಾನಿ ಐನಂಚಿನ ಹೇರಂಬ ಇಂಡಸ್ಟ್ರೀಸ್ದ ಗುರ್ಕಾರ್ ಶ್ರೀ ಕನ್ಯಾನ ಸದೋಷ್ ಶೆಟ್ಟರ್ಲೇರು ಮೇಲಿನ ಆತ್ಮೀಯವಾದ ಯಾನ ವೇದಿಕೆಗೆ ಎದುಕೊಂಡೊಂದುಲ್ಲೆ ಸಮಾರಂಭದ ಅಧ್ಯಕ್ಷತೆಯನ್ನು ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಗುರ್ಕಾರೈನಂಚಿನ ಐಕಳ ಹರಿಶೆಟ್ಟರು ವಹಿಸಿರುವಲ್ಲೇರು ಅಂಚನೆ ಇನಿತ ಲೇಸದ ಉದೀಪನನ್ನು ಮಲ್ತಿನಾರು ಅಂಚನೆ ಆಡಳಿತ ಕಚೇರಿದ ದಾನಿಲ ಐನಂಚಿನ ಆದರಣೀಯ ಶ್ರೀ ಪ್ರವೀಣ್ ಭೋಜಶೆಟ್ಟರು ಮಲ್ಲ ಬಿನ್ನೆರಾಯನಂಚಿನ ಸಂಘ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಮಹಾನಿರ್ದೇಶಕರಾಯನಿನ ಶ್ರೀ ಕೋನ್ಸೆ ಆನಂದ ಶೆಟ್ಟರು, ಒಕ್ಕೂಟದ ನನರಿ ಮಹಾನಿರ್ದೇಶಕರಾಯನಿನ ಶ್ರೀ ಶಶಿಧರ್ ಶೆಟ್ಟಿ ಬರೋಡ, ಮಹಾನಿರ್ದೇಶಕರಾಯನಿನ ಶ್ರೀ ರಾಜೇಶ್ ಶೆಟ್ಟಿ ರಾಕ್ಷಿ ಬಿಲ್ಡರ್ಸ್, ಅಂಚನೆ ಬಂಟರ ಯಾನೆ ನಾಡೋರ ಮಾತೃ ಸಂಘದ ಗುರ್ಕಾರೈನಂಚಿನ ಶ್ರೀ ಅಜಿತ್ ಕುಮಾರ್ ರೈ ಮಾಲಾಡಿ, ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ದ ಸ್ಥಾಪಕ ಅಧ್ಯಕ್ಷರಾಯನಂಚಿನ ಶ್ರೀ ಸದಾನಂದ ಶೆಟ್ಟರು, ಯಕ್ಷಧ್ರುವ ಪಟ್ಟಪುಡೆ ಟ್ರಸ್ಟ್ದ ಗುರ್ಕಾರೈನಂಚಿನ ಶ್ರೀ ಸತೀಶ್ ಶೆಟ್ಟಿ ಪಟ್ಲ, ಒಕ್ಕೂಟದ ಒತ್ತು ಗುರ್ಕಾರೈನಂಚಿನ ಶ್ರೀ ಕರ್ಣೆ ವಿಶ್ವನಾಥ ಶೆಟ್ಟರು, ಒಕ್ಕೂಟದ ಪ್ರಧಾನ ಕಾರ್ಯಂತರಾಯನಂಚಿನ ಶ್ರೀ ಜಯಕರ್ ಶೆಟ್ಟಿ ಇಂದ್ರಾಳಿ, ಒಕ್ಕೂಟದ ಪ್ರಾವುದ ಗುರ್ಕಾರೈನಂಚಿನ ಶ್ರೀ ಉಲ್ತೂರ್ ಮೋಹನ್ ದಾಸ್ ಶೆಟ್ಟರು ಮೊದಲಿನ ಮಾತಿರೆಲ್ಲ ಆತ್ಮೀಯವಾದ ವೇದಿಕೆಗೆ ಎದುಕೊಂಡೊಂದುಲ್ಲೆ ಅಂಚನೆ ಏನಿತ ಲೇಸಿಡ್ ನಮ್ಮ ಒಕ್ಕೂಟದ ನಿರ್ದೇಶಕರನಕ್ಕಲು ದಾನಿಲು ಅಂಚನೆ ಪ್ರೈಮ್ ಪ್ಯಾಟರ್ಸ್ ಮಕ್ಕಳು ಮಾತ್ರ ಕೈ ಸೇರೊಂದೇರು ಅಕ್ಲಿನ ಮಾತಿರೆಲ್ಲ ಆತ್ಮೀಯವಾದ ವೇದಿಕೆಗೆ ಎದುಕೊಂಡೊಂದುಲ್ಲೇರು ಕೋಶಾಧಿಕಾರಿ ಲಂಚಿನ ಶ್ರೀ ಉಲ್ತೂರ್ ಮೋಹನ್ ದಾಸ್ ಶೆಟ್ಟರು. ಎಲ್ಲರಿಗೂ ನಮಸ್ಕಾರ. ರಾಜೇಂದ್ರ ಶೆಟ್ಟಿ ಪಂಜೋಳಿ ಗ್ರೂಪ್ ಆಫ್ ಹೋಟೆಲ್ಸ್ ಡೈರೆಕ್ಟರ್ ವೇದಿಕೆ ಬರೋಡು. ಪ್ರೈಮ್ ಪ್ಯಾಟರ್ ಮೆಂಬರ್ ಶಶಿಧರ್ ಶೆಟ್ಟಿ ಇನ್ನಂಜೆ,
रत्नाकर शेट्टी वसाय, पैटर्न मेंबर रत्नाकर शेट्टी मुणकूर मुंबई, रवींद्रनाथ भंडारी ವೇದಿಕೆ ಬರಬೇಕು. ಬಾಬು ಶೆಟ್ಟಿ ಪೆರಾರ, ನವೀನ್ ಚಂದ್ರ ಶೆಟ್ಟಿ ಪಡುಬಿದ್ರಿ, ಕೂಂತರ್ಗಿ ಸುಧಾರ್ಶ ಶೆಟ್ಟಿ ಬಾರೇನ್, ನಾಗೇಶ್ ಹೆಗಡೆ ಉಡುಪಿ. ಬೇರೆ ಜಾಗತಿಕ ಬಂಡರ್ ಸಂಘದ ಪ್ಯಾಟರ್ನ್ ಮೆಂಬರ್, ಪ್ರೈಮ್ ಪ್ಯಾಟರ್ನ್ ಮೆಂಬರ್, ಡೈರೆಕ್ಟರ್ ಯಾರಾದರೂ ಇದ್ದರೆ ವೇದಿಕೆಯಲ್ಲಿ ಅವರ ಹೆಸರು. ಪ್ರೈಮ್ ಪ್ಯಾಟರ್ ಉದಯ್ ಕುಮಾರ್ ಶೆಟ್ಟಿ ಮುನಿಯಾಲ್, ದಯವಿಟ್ಟು ವೇದಿಕೆ ಬರಬೇಕಾಗಿ ಕೇಳಿಕೊಳ್ತೇನೆ. ನಚಲತಿ ಪಂಪಿನ ಪಾತೆರೊಂಡು ದೇವೀರ್ನ ಸಂಕಲ್ಪದ ಅಂತೆ ಒಂಜಿ ಪಂತಿಲ ಅಲ್ಗಂದಿಗೆ ಇನ್ನಿತ ಈ ಕಾರ್ಯಕ್ರಮ ಪೊರ್ಲಾವಡು ನಮ್ಮ ಈ ಜಾಗೇಡು ದುಂಬುಗು ಲೋಕಾರ್ಪಣೆ ಆಪುನಂಚಿನ ಒಕ್ಕೂಟದ ಒಂಜಿ ಮಲ್ಲ ಕಟ್ಟೋಣ ಬಾರಿ ಪೊರ್ಲುಡು ಮುಡಿದು ಬರಪಂಪನ ಉದ್ದೇಶಡು ಇನ್ನಿತ ಕಾರ್ಯಕ್ರಮ ಆಯೋಜನೆ ಮಲ್ದ. ಈ ಕಾರ್ಯಕ್ರಮ ಪೊರ್ಲಾವಡ್ ಪಂಪನ ಆಶಯದೊಟ್ಟಿಗೆ ದೇವೀರ್ನ ಸ್ತುತಿಯೊಟ್ಟಿಗೆ ಈ ಕಾರ್ಯಕ್ರಮಕ್ಕೂ ಶುಭಾರಂಭ ಕೊರೊಂದುಲ್ಲೇರು ಕಂಚಿದ ಕಂಠ ಸಿರಿತ ಪ್ರಖ್ಯಾತ ಭಾಗವತರ ನಂಚಿನ ಶ್ರೀ ಪಟ್ಲ ಸತೀಶ್ ಶೆಟ್ರು ಐತೊಟ್ಟಿಗೆ ಪೂಜ್ಯ ಗುರು ಸ್ವಾಮೀಜಿಲು ವೇದಿಕೆಡು ತೊಡರ್ನ ಅರ್ಲಾದ ಇನ್ನಿದ ಈ ಕಾರ್ಯಕ್ರಮದ ಉದೀಪನವನ್ನೆಲ್ಲ ಒಟ್ಟೊಟ್ಟಿಗೆ ಮಲ್ತಂದುಲ್ಲೇರು. ಅಗಜಾನನ ಪದ್ಮಾರ್ಕಂ ಗಜಾನನ ಮಹರ್ನಿಶಿ ಅನೇಕದಂತಂ ಭಕ್ತಾನಂ ಏಕದಂತಮುಪಾಸ್ಮಹಿ ಅನೇಕದಂತಂ ಭಕ್ತಾರಂ ಏಕದಂತಮುಪಾಸ್ಮಹೇ. ಯಾ ದೇವಿ ಮಧುಕೈಟಭ್ರಮಥಿನಿ ಯಾ ಮಹಿಷೋನ್ಮೂಲಿನಿ ಯಾ ಧೂಮ್ರಾಕ್ಷ ಚಂಡಮೃಡ ಶಮನಿ ಯಾ ರಕ್ತ ಬೀಜಾಶಿನಿ ಯಾ ಶುಂಭ ನಿಶುಂಭ ದರ್ಪ ದಮನಿ ಯಾ ಸಿದ್ಧಲಕ್ಷ್ಮೀ ಪರ सा चंडी नवकोटि शक्ति सहिता मां पातु सर्वेश्वरी मां पातु जगदीश्वरी मां पातु महेश्वरी. जय जय दुर्गांबा जय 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 ಶ್ರೀ ಗುರುಭ್ಯೋ ನಮಃ. పొర్లదు ఇప్పుడు దేవేరిన సుగితినంచిన పట్లెరెగు ಬುಡ ಉಡಲ್ದ ಸೊಲ್ಮೆನ ಸಂದಾಯ್ತ ಮಲ್ತೊಂದುಲೆ ಪ್ರಪಂಚದ ತಜ್ಞರು ವಿದ್ವಾಂಸರು ಪನ್ಪೆರು ಕತ್ತಲೆ ಪಂದು ಪೋಡಿಯೊಡ್ಚಿ ಒಂದು ಎಲ್ಲಿಯ ತುಡರು ಅರಳಾಂಡ ಯಾವು ಕತ್ತಲೆ ತನ್ನಾತಿಗೆ ದೂರ ಪೋಪುಣಿಗೆ ಇತ್ತೆ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿನೊಟ್ಟಿಗೆ ಬಾಕಿದ ಗಣ್ಯರು ತುಡರನ್ನು ಅರಳಾದ ಲೇಸದ ಉದಿಪನ ಮಲ್ಪೊಡು ಪಣದು ಯಾನು ಭಿನ್ನಾಯ್ತೊಂದುಲ್ಲೆ ಕತ್ತಲೆನ ನಾಡೊಂದು ಪೋಯಿನ ಬೊಲ್ಪುಗು ಕಡೆಕಲ ಕತ್ತಲೆ ತಿಕ್ಕಿನೇ ಜಿಗೆ ಇಂಚ ಕಣ್ಣು ಮುಚ್ಚಿದ ಕುಲ್ಲು ನಗ ತನ್ನ ಉಳಕಂಡಿಡುತ್ತು ನಗ ಮುಂಡದ ಬುಟ್ಟದ ನಡುಟು ಬೊಲ್ಪು ಬೊಲ್ಕಿರಿ ಯಾವಂದಿತ್ತನಿಗೆ ಉಪನಿಷತ್ತು ಪಂಪಿನ ಪ್ರಕಾರ ಅಜ್ಞಾನ ಪಂಪಿನ ಕತ್ತಲೆರ್ದು ಸುಜ್ಞಾನದ ಸುದೀಪ್ತಿದಂಚಿ ಸಾಗಡುಗೆ ಭಗವಂತನು ಅಗ್ನಿಮುಖಿಯಾದ ಸಾಕ್ಷಾತ್ಕಾರ ಮಲ್ತೊಂದು ತುಡರನು ಅರಳಾಂದುಲ್ಲೆರು ನಮ್ಮ ಗಣ್ಯರು ಅಸತೋಮ ಸದ್ಗಮಯ ತಮಸೋಮ ಜ್ಯೋತಿರ್ಗಮಯ ನೃತ್ಯೋಮ ಅಮೃತಂ ಗಮಯ. ಓಂ ಶಾಂತಿ ಶಾಂತಿ ಶಾಂತಿ. ಓಂ ಶಾಂತಿ ಶಾಂತಿ
ಶ್ರೀಗಳನ್ನ ಪಾದಕಮಲಗು ಶಿರಸಾಷ್ಟಾಂಗ ಪ್ರಣಾಮ ಸಂದೈತ ಮಲ್ತೊಂದು ಅಂಚಿನ ಮಾತ ಅತಿಥಿಗಳಿಗೆಲ್ಲ ತರದಗ್ಗ ಒಂದು ಗಂಧ ತಿಕ್ಕಿದಷ್ಟು ಸುಗಂಧ, ಚಿನ್ನ ಹೊಡೆದಷ್ಟು ಹೊಳಪು, ಕಪ್ಪು ಜಿಗಿದಷ್ಟು ಸಿಹಿ, ಶ್ರೀಗಳ ಅಮೃತ ವಚನ ಕೇಳಿದಷ್ಟು ಕಿವಿಗಳಿಗೆ ಇಂಪು. ವೇದಿಕೆಡ್ ದಿವ್ಯ ಸಾನ್ನಿಧ್ಯವನ್ನು ವಹಿಸಿದ ಇನ್ನಿತ ಕಾರ್ಯಕ್ರಮದ ಬತ್ತಿನ ಮಾತ ಭಕ್ತರ ಅನುಗ್ರಹ ಮಲ್ಪರ ಬತ್ತಿನ ಪರಮ ಪೂಜ್ಯ ಒಡಿಯೂರು ಶ್ರೀಗಳು ಇತ್ತೆ ಆಶೀರ್ವಚನದ ಮದಿಪನ್ನು ಕೊರ್ದು ನಮ್ಮನ್ನ ಮಾತೆರೆಲ್ಲ ಹರಸೋಡು ಪಂಡದು ಅರ್ನ ಪಾದಕಮಲುಡು ಬೆನ್ನಯ ಮಲ್ತೊಂದುಲ್ಲೆ. ನಮಸ್ತೆ ಯತಿವರ್ಯಾಯ ದತ್ತಾತ್ರೇಯಾಯ ಧೀಮತೆ ಗುಣತ್ರಯ ವಿದೂರಾಯ ಬ್ರಹ್ಮನಿಷ್ಠಾಯತೆ ನಮಃ. ಯತ್ರ ಯತ್ರ ರಘುನಾಥ ಕೀರ್ತನಂ ತತ್ರ ತತ್ರ ಕೃತಮಸ್ತಕಾಂಜಲಿಂ ಬಾಷ್ಪವಾರಿ ಪರಿಪೂರ್ಣಲೋಚನಂ ಮಾರುತಿಂ ನಮತ ರಾಕ್ಷಸಾಂತಕಂ. ಜೈ ಹನುಮಾನ್, ಜೈ ಹನುಮಾನ್, ಜೈ ಹನುಮಾನ್. ಪ್ರೀತಿದ ಭಗವದ್ಭಕ್ತರೇ, ಸಾಯಂ ಸಂಧ್ಯಾಕಾಲ ಏಪ ತುಡರು ಅರಳ್ಪೊಡ ಅಪಗನೆ ಅರಳ್ತದೈತೆ ನಮ್ಮ ಬಯ್ಯದ ಪೊರ್ತು ಗೋಧೋಳಿ ಲಗ್ನ ದಾಲ ಸಂಶಯಗಳು ದಾಲ ಜಡ್ಡೆ ಸುಮೂರ್ತ ಅಂದರ್ಥ. ಈ ಕೈಕಂಜಲು ಮಾತ ಕಿದ ತಡೆಗೆ ಕಿದ ಬಾಕಿಲು ಸೇರುನಂಚಿನ ಪುಣ್ಯಕಾಲಲ್ಲ ಅಂತ ಈ ಸಮಯಡು ಇಂದೊಂದು ಆರಂಭ ಆತಂದ್ರೆ ಏನು ಮೂಳೆ ಪೋಣಗೊರ ಮುರಣಿ ತೂದಿತ್ತೆ ಯಾನು ಎರನ್ನ ಒಂಜಿ ಶೆಟ್ರನಗ್ಲ ಇಲ್ಲ ಒಂದುಂಡು ಕೈತೆ ಅಂದು ಬಂಟ್ರನಗ್ಲ ಜಾಗತಿಕ ಮಂಟನಂಜಿ ಕಾರ್ಯಾಲಯ ಇತ್ತು ಮಲ್ಲೆಗೊಂಡು ಒಂದು ಪಂಡ ನಿಜವಾದ ಎಡ್ಡೆಪ್ಪುನು ಬೈಕೊಂದಿಲ್ಲ ಈ ಸಂದರ್ಭಡು. ಏಪಲ್ಲ ಕಾರ್ಯಾಲಯ ಲಾಯ್ಕ್ ಬೋರ್ಡಿಗೆ ಕೊಡುಕೊಳ್ಳುವಿಕೆದ ವಿಷಯ ಓಳು ನಡಪಣೆ ಎಂದು ಕೇಂಡ ಅವು ಕಾರ್ಯಾಲಯ ಉಂಟು. ಕಾರ್ಯಾಲಯ ಲಾಯ್ಕ್ ಉಂಟು ಅಂದಾಂಡ ಅಲ್ಪ ಮಾತು ಸರಿಯಾಂಡು ಅಂತ ಲೆಕ್ಕ. ಕಾರ್ಯಾಲಯನ ಈತು ಪೊರುಡೆ ಲಕ್ಕು ಅಂತುಂಡಾಂಡ ದುಮ್ಮದ ಕಟ್ಟಡ ಈತು ಪೊರುಡೆ ಲಕ್ಕು ಅಂತ ಒಂದು ನಂಗೆ ನೆಟ್ಟು ಆಲೋಚನೆಗೆ ಬರೋಡಿ ಅವ್ರಿಗೆ ಆಲೋಚನೆ ಅನ್ಪಡಿ ಇಂಚನೆ ಅವು ಕಟ್ಟಡಗಳು ಅಂತ ಒಂದು ರೀತಿ ದಿಂಜಿನ ಸಭೆ ಒಂದು ಯಾನ ಆಕಳು ಮಕ್ಕಳು ಒಂದು ಪಂಡು ಅವ್ರು ಬುಡ್ದು ಬೈರೆಗಳ ಯಾರು ಬಂಟರಿಡ ಏರುಳ್ಳೆರು ಏರಿಡ್ಡಿಜ್ಜೇರು ಏರಿಜ್ಜೇರು ಏತು ದಾನಿಗುಳ್ಳೆರು ಮಾತ ತೂಡ್ದಾನ ಇಚ್ಚಾವಡಿ ತೂಳಿ ನಂಗೆ ದಾನಿಗಳು ಎಂಚ ಒಳ್ಳೆರು ಅಂತ ಬಂಟರು ಲಕ್ಕಂಡ ಒಂಜಿ ರೀತಿ ಈ ರೀತಿ ಎಲ್ಲ ಮಣ್ಪುಳಿನ ಬುಡಿದು ಅಂತದೇರು ಅವು ಒಂಜಿ ಎಡ್ಡೆಪ್ಪದ ಸಂಗತಿಯಿಂದ ಯಾಂತೇರಿ ಉಂಡೆ. ಒಂಜಿ ಭವ್ಯ ಭಾರತ ನಿರ್ಮಾಣ ಆವುಡು ಅಂದಾಂಡ ಸತ್ಪ್ರಜೆಗಳನ್ನು ನಿರ್ಮಾಣ ಆವುಡಿಗೆ ಈಜಿನ ಭವ್ಯ ಭಾರತ ನಿರ್ಮಾಣ ಆಪುಜಿ ಸತ್ಪ್ರಜೆಗಳು ನಿರ್ಮಾಣ ಆವಡಲ್ಪ ಅಂತ. ಇನ್ನು ಎಡ್ಡೆ ಒಂಜಿ ಉದ್ದೇಶದಿ ಒಂದು ವೈಕಲದಾಲ ಕಡಿಮೆ ಜಾಂದಿ ಲೆಕ್ಕ ಉಡಲು ಒಂಜಿ ಆತೆ ಕಡಲ್ದ ಬರಿಟಿತ್ತನಾಗ್ಲಿ ಉಡಲ ಸಂಪತ್ತು ಬಾರಿ ಮಲ್ಲೆ ಎಂದ ಲೆಕ್ಕ ಒಂಜಿ ಬಂಟನ ಮನಸ್ಸಲ್ಲಿ ಅಂಚನೆ ಈತ ವಿಶಾಲ ಉಂಡು ಒಂದು ಲೆಕ್ಕ ಕಾರ್ಯಾಲಯ ಈತ ಮಲ್ಲ ಉಂಡು ಉಡಲ್ ಎಂಚಪ್ಪ ಒಂದು ಗೊತ್ತಾವತ್ತ ನಂಗೆ ಒಂಜಿ ಆತೆ ಜಾಗತಿಕ ಬಂಟರ ಸಂಘಗಳು ಎಂಕ ತೋಜನೆ ಇಂಚ ಬಂಟರು ಒಟ್ಟಾದ ಸಂಘಟಿತರ ಆಂಡ ದೇಶ ಆಳು ನಂಚಿನ ಸಾಮರ್ಥ್ಯ ಬಂಟ ಸಮಾಜದ ಉಂಡು ಈ ಸಂದರ್ಭಡು ಪಂಡೊಂದುಲ್ಲ ಏಕದಾಲ ಕಡಿಮೆ ಜಾತು ತಾಕತ್ತು ನಮ್ಮ ಮಕ್ಕಳ ಉಂಡು ಸಂಘಟಿತರ ಅವಡು ಒಂಜಾತು ಒಟ್ಟಾಂಡ ನಮ್ಮಡ ಕೈಟಂಚನೆ ಮಾತ ಎಲ್ಲಿ ಮಲ್ಲ ಮಾತ ಉಂಡು ಕೈಟ್ ಒಟ್ಟಾಂಡ ಒಂಜಿ ಮುಷ್ಟಿ ಹಾಕೊಂಡು ನೆಟ್ಟು ಭದ್ರತೆಲ್ಲ ಒಂಜಿ ಸಾಧ್ಯತೆ ಉಂಡು ಎಡ್ಡು ದಿನ ಪತಣಿರಲ್ಲ ಸಾಧ್ಯತೆ ಉಂಡು ಸಂಘಟಿತರ ಆಂಡ ಈ ರೀತಿ ಮುಟ್ಟಿದಲಕ ನಮ್ಮ ಸಂಘಟಿತರ ಅವಡು ಅವು ಸಮಾಜ ಒಂಜಿ ಎಡ್ಡೆ ಸಂದೇಶ ಕೊರಿಯರಿಗೆ ಸಾಧ್ಯತೆ ಉಂಡು ಒಂದು ಈ ಸಂದರ್ಭಡು ಪಂಡು ಒಂದುಲ್ಲೆ ಎಂಕ ಈತೆ ಪನ್ನೀರಪ್ಪಣೆ ಬಂಟ ಸಮಾಜ ಎಲ್ಲದ ಬಗೆಕ್ ಹನುಮ ಜಯಂತಿ ಆಚರಣೆ ಮಾಡ್ಪಣಂಚಿನ ಪುಣ್ಯಗಾಲ ಎಲ್ಲೆ ಬಂಟರ ಬಂಟ ಅಂದೊಂಜಿ ರಾಮನ ಬಂಟನ ಬಂಟ ಬಂಟರ ಬಂಟನ ಮಾನ್ ಹನುಮಂತನ ತ್ಯಾಗ ಸೇವೆದ ಗುಣಕುಲಿನ ನಮ್ಮಕ್ಲು ನಮ್ಮಡ ಒಟ್ಟು ಸೇರ್ಪಗೊಂಡಿರಂದ ಅಂಡ ಒಂಜಿ ಆದರ್ಶ ಸಮಾಜ ನಿರ್ಮಾಣ ಒಂಜಿ ಎಚ್ಚರಿಕೆ ಒಂಜಿ ನೆನಪು ಬಿಟ್ಟಾವ ಒಂದು ಹನುಮಂತ ಲೆಕ್ಕ ನಮ್ಮಡ ಬೋಡು ಒಂದು ಯಾನೈತೆ ಬಂದ್ಪಣೆ ವ್ಯಕ್ತಿ ಏಪಲ ಮಲ್ಲೆತ್ತೆ ಸಂಘಟನೆ ಮಲ್ಲೆ ಎಂದು ನೆನಪು ಪೋಡು ಆ ಸಂಘಟನೆ ಮಲ್ಲೆನಿಪಿನ ಭಾವನೆ ಬತ್ತುಂಡ ಅಂಡ ಒಂಜಿ ಬಾಗಡದು ವ್ಯಕ್ತಿಲ ಬುಳೆಪ್ಪೆ ನೆನೊಂಜಿ ಮೇಯ್ಟ್ ಸಂಘಟನೆ ಬುಳೆಪ್ಪುಂಡು ಆ ವ್ಯಕ್ತಿತ್ವ ನಿರ್ಮಾಣ ಆಪನೇನು ಪಂಡು ಒಂಜಿ ಪುರದ ಸಂಘಟನೆ ಗಟ್ಟಿ ಆಪಣೆ ಎಂದರ್ಥ ಸಂಘಟನೆ ಗಟ್ಟಿ ಆವಡುಂದಾಂಡ ಫೌಂಡೇಶನ್ ಗಟ್ಟಿ ಆವಡತ ಕಟ್ಟಡೋಗು ಅಂಚನೆ ನಮ್ಮಡ ಒಂಜಾತೆ ಒಟ್ಟಾಂಡುಂದಾಂಡ ಎಡ್ಡೆ ಸಮಾಜ ಕಟ್ಟಿದ್ರೆ ಸಾಧ್ಯತೆ ಆಪಣು ಈ ವಾಂದೆಕ್ಕಲು ನಮ್ಮ ಕಡಿಮೆ ಇಜ್ಜಿ ವಾ ಕ್ಷೇತ್ರಗಳು ನಮ್ಮ ಮಕ್ಕಳು ಉಳ್ಳೇರು ದಾಲ ಕಡಿಮೆ ಇಜ್ಜಿ ಇಟ್ಟು ದಾಲ ಸಂಶಯಗಳು ಅಜ್ಜಿ ಮಾತಾ ಕ್ಷೇತ್ರಗಳು ಉಳ್ಳೇರು ಒಂಜಾತು ಊರಿಗೂ ಮಾಡಲು ನಮ್ಮ ಮಕ್ಕಳು ಉಳ್ಳೇರು ಇತ್ತು ಒಂಜಿ ವೇಳೆ ಚಂದ್ರಲೋಕ ಪೋತೆ ಅಂದಾಂಡ ಎರಡನೇದು ಬುಕ್ ಮಾಡ್ತಿರಲ್ಲ ಯಾರು ಎಂಗ್ಲೊಂಜಿ ಅಲ್ಪ ರೆಡಿ ಆವಡ್ತು ಎಂಗ್ಲೊಂಜಿ ಪೋರಗೊಂಡು ಆತ ಮಲ್ಲ ಮಟ್ಟಡು ಬುಳಿಪುಣಂಚಿನ ಸಮಾಜ ಒಂದು ಐಕ್ ಬಂದ್ಪೇರು ಮಲ್ಲ ಸಂಪತ್ತುದ ಸಮಾಜಲ ಅಂದು ಎಡೆ ಉಡಲ್ದ ಒಂಜಿ ಸಮಾಜಲ ಅಂದು ಈ ಸಂದರ್ಭಡು ಪ್ರವೀಣ್ ಭೋಜ ಶೆಟ್ಟಿ ಆನ ಪುದರ್ಡು ಒಂಜಿ ಆತ
ಕೊಡುಗೆ ಒಂಜಿ ಬಾಗೋಡಿ ನಿತ ಉದಿಪಣ ಆತು ಸದಸ್ಯಣ್ಣೆ ಸಂಕೀರ್ಣದ ಬಗೆಟ್ ಆರು ಗಟ್ಟಿಡ್ಕೊಳ್ಳುದೇರು ದಾಲ ತೊಂದರೆಜ್ಜಿ ಐತ ಬಗೆಟ್ ಉಳ್ಳ ಮಾತಾ ಅಂತ ಒಂಜಿ ರೀತಿ ನೆಕ್ ಒಂಜಿ ಶೋಭೆ ಬತ್ತಲೆಕ್ಕ ಆತನ ಈ ಹೆದ್ದಾರಿದ ಬಗೆಟ್ ಒಂಜಿ ರಾಜರಸ್ತದ ಬರಿಟ್ ನಿಲ್ಕ ತೂಪು ಲೆಕ್ಕ ಒಂಜಿ ಆತು ಪೋಪುಣಾಯನೆ ತೂಪು ಲೆಕ್ಕ ಆಪುಂಡು ಈ ಜಾಗೆನ್ ಒಂಜಿ ಎಡ್ಡೆ ಜಾಗೆ ಒಂಜಿ ಆಯ್ಕೆ ಮಲ್ತೊಂದು ಒಂಜಿ ಪುರ್ಲದ ಕಟ್ಟಡ ನಿರ್ಮಾಣ ಮನ್ಪುನಂಚಿನ ಮಲ್ಲ ಮನಸ್ಸು ಮಲ್ತುನಂಚಿನ ಜಾಗತಿಕ ಬಂಟರೆ ಒಂಜಾತು ಕೂಟದ ಒಕ್ಕೂಟದ ಗುರ್ಕರ್ನ ಮಲ್ಲ ಮನಸ್ಸಿಗೆ ಒಂಜಿ ಎಡ್ಡೆಪ್ಪುಣ ಈ ಸಂದರ್ಭಡಿ ಅನುಭವಿಕೊಂದುಲ್ಲೆ ಎಂಚ ಮನ್ಪೊಳಿ ಒಂಜಿ ಆದರ್ಶವಾದಿ ಒಂಜಿ ಆಡಳಿತ ಗುಣ ಒಂಜಿ ಉಂಡತೆ ಬಂಟಡ ಉಪ್ಪುನ ಒಂಜಿ ಆಡಳಿತ ಗುಣ ಒಂಜಿ ನಾಯಕತ್ವದ ಗುಣ ತೂಡುಂದಾನು ಒಂಜಿ ಬಂಟನ ತುಂಡ ಯಾರಿಗೆ ಒವ್ವೇ ಒಂಜಿ ಕಾರ್ಯೋಡ್ಲ ಬಂಟನ ಒಂಜಿ ಅಲ್ಪ ಗುರಿಕಾರ ಎಣ್ಣ ಮಂತು ಉಡುಪೇರು ದಾನಿಗೆ ನಡಪಾವೆನ್ಪಿನ ಒಂಜಿ ವಿಶ್ವಾಸ ಉಂಡು ಐಗೆ ದ್ರೋಹ ಒಂದು ಲೆಕ್ಕ ಆ ಬಂಟ ಏನು ನಡಪಾವೆನ್ಪಿನಕ್ಕೆ ಸಾಕ್ಷಿ ಅದು ನಮ್ಮ ಮಕ್ಕಳು ಉಳ್ಳೇರು ದಾಲ ಸಂಶಯ ಗುಡಿಜ್ಜಿ ಇನ್ನು ಎಡ್ಡೆ ಸಂದರ್ಭ ನಮ್ಮ ಮಾತ ಉಳ್ಳ ಒಂಜಿ ಆತು ಮುಳ್ಳೆ ಪರಿಸರಗಳಂತ ಎಡ್ಡೆ ಉಂಡು ಜಾಗೆಲ್ಲಂತ ಲಾಯ್ಕೆತ್ತನಂಚಿನ ಒಂಜಿ ಪ್ರದೇಶ ಮುಲ್ಪ ಈ ಬಾಗೋಡು ಎಡ್ಡೆ ಒಂಜಿ ಕೂಟ ಐಕ್ ಬುಡೇನಂಚಿನ ನೆನಾತು ಬೇಲೆಗಳು ಆಯ್ರೆಗುಂಡು ಮಲ್ಲಕ್ಲು ಮಾತ ಒಂಜಾತು ದಾನ ಬುದ್ಧಿದಕ್ಲು ಒಟ್ಟಾಂಡು ಭಾರಿ ಪೊರ್ಲದ ಒಂಜಿ ಕಟ್ಟಡಲ ನಿರ್ಮಾಣ ಅವು ಒಂಜಿ ಎಡ್ಡೆ ಆದರ್ಶವಾಯಿನ ಸಮಾಜಲ ನಿರ್ಮಾಣ ಅವು ಇನ್ಪಿನ ಒಂಜಿ ವಿಶ್ವಾಸ ನಿಕ್ಲೇದುಂಬುದು ಇವೊಂದು ಸಾಧ್ಯ ಅಂಡ ನಮ್ಮಡ ಮಾತ ಕೂಟದಕ್ಲೆ ಒಂಜಿ ಎಕ್ಕು ಲೆಕ್ಕ ಅಂದ್ರೆ ನಮ್ಮ ಒಂಜಿ ಪ್ರಯತ್ನ ಮಲ್ಪೊಡು ಈ ಮೂಲಕವಾದ ಅವು ಒಂಜಿ ರೀತಿ ಸಮಾಜದ ಎಡ್ಡೆಪ್ಪು ಮಾತ ಅನುಕೂಲ ಒಂದು ಈ ಸಂದರ್ಭಡು ಪಂಡೊಂದು ನಮ್ಮಡ ಆತ್ಮವಿಶ್ವಾಸ ಮಲ್ಲೆಗೆ ನಮ್ಮ ಬದುಕುನೆ ಆತ್ಮವಿಶ್ವಾಸಡು ಆ ವಿಶ್ವಾಸಡು ಮರಟೊಂಜಿ ಗೆಲ್ಲುಡು ಒಂಜಿ ಕಕ್ಕೆ ಬತ್ತು ಕುಳ್ಳುಂಡಿಗೆ ಗೆಲ್ಲು ಪೊಳಿದು ತಿರ್ತು ಬುರುಂಡು ಅಣ್ಣ ಕಕ್ಕೆಗೆ ವಿಶ್ವಾಸ ಉಲ್ಪ ಗೆಲ್ಲುಡತ್ತು ಆಯ್ತ ರೆಂಕೆಡು ವಿಶ್ವಾಸ ನಮ್ಮಡ ಲಂಚನೆ ನಮ್ಮಡ ನಂಬಿಕೆ ವಿಶ್ವಾಸಗಳು ಬಲ ಇತ್ತಂಡ ಸಮಾಜ ಲಕ್ಕುಂತೆರೆಗೆ ಸಾಧ್ಯತೆ ಉಂಡು ಈ ಸಂದರ್ಭಡು ಪಂಡೊಂದು ಸೇರ್ನಂಚಿನ ಮಾತೆರಿಗಿಲ್ಲ ದೇವರೆಡ್ಡೆ ಪುದಿಪಾವಾಡು ಒಂಜಿ ಆತ ಇನೀತುನಾಗ ಎಂಕ್ ಉಡಲ್ದಿಂಜಿದ್ ಬೈದಿನಿ ಮಾತ ನಮ್ಮ ಬಂಟೆರೆ ಕೂಟ ತೂದಾನಾಗ ಎಂಕ್ಲು ಒಂಜಿ ಆತ್ಮವಿಶ್ವಾಸ ಹೆಚ್ಚಾತನು ನಾನು ಪಂಡೊಂದುಲ್ಲೆ ಅವು ಸಮಾಜವು ಅನುಕೂಲ ಆವಡೊಂದು ಈ ಸಂದರ್ಭಡು ಪಂಡೊಂದು ಇನಿ ಕಾರ್ಯಾಲಯ ಈತ ಜನ ಉಪ್ಪುನಾಗ ಎಲ್ಲ ಜಂಚೊಪ್ಪೇರು ಎಂತ ಆಲೋಚನೆ ಮನ್ಪುಣಂಚಿನ ವಿಷಯ ಎಲ್ಲ ಅಂದೊಂದು ಈ ಸಂದರ್ಭಡು ಪಂಡೊಂದು ಅವು ಮಾತ ಎಡ್ಡೆ ರೀತಿಯ ಸಾಕಾರ ಆವಡು ಪೊರ್ಲ ಕಂಟದೊಂದು ಸಂಕೀರ್ಣ ನಿರ್ಮಾಣ ಆದಿ ಸಮಾಜಕ್ಕೆ ಸಮರ್ಪಣೆ ಆವಡು ಐಕೆ ಎಡ್ಡೆ ಸಂದರ್ಭ ಒದಗದು ಬರಡು ನಮ್ಮ ಮಾತ ಒಟ್ಟಿಗಿತ್ತು ಉದಿಪಣ ಮನ್ಪುಣಂಚಿನ ಯೋಗಳ ಕೂಡುದು ಬರಡು ಈ ಸಂದರ್ಭಡು ಪಂಡೊಂದು ಎನ್ನ ರೆಡ್ಡ ಪಾತ್ರನುಂತಾವೆ ಅವಧೂತ ಚಿಂತನ್ ಗುರುದೇವದತ್ತ ಪರಮ ಪೂಜ್ಯ ಉರಿರು ಶ್ರೀಗಳಿಗೆ ಒಕ್ಕೂಟದ ಗುರ್ಕರ್ ಹರಿಶನ್ನೆ ಅಂಚನೆಯರ್ನ ಧರ್ಮಪತ್ನಿ ಶ್ರೀಮತಿ ಚಂದ್ರಿಕಾರಿ ಶೇಟ್ರ್ ಮಕ್ಕಳು ಬರ್ತದೆ ಪೂಜ್ಯ ಶ್ರೀಗಳಿಗೆ ಫಲಪುಷ್ಪ ಸಮರ್ಪಣೆ ಮಲ್ತದೆ ಅರ್ನ ಆಶೀರ್ವಾದವನ್ನು ತಗೊಂಡೊಲ್ಲೇರು ಸಮರ್ಪಣೆ ಅಂಚನೆ ಅರ್ನ ಆಶೀರ್ವಾದವನ್ನು ಹರಿಶೆಟ್ಟಿ ದಂಪತಿಗಳು ತಗೊಂಡೊಲ್ಲೇರು ಭಾರತದ ಮಾಜಿ ರಾಷ್ಟ್ರಪತಿಗಳಾದಂತಹ ಡಾಕ್ಟರ್ APJ ಅಬ್ದುಲ್ ಕಲಾಂ ರವರು ಒಂದು ಸುಂದರ ಮಾತನ್ನ ಹೇಳ್ತಾರೆ. ನಾವು ನಿದ್ದೆ ಮಾಡುವಾಗ ಕಾಣುವ ಕನಸು ನಿಜವಾದ ಕನಸಲ್ಲ, ಯಾವ ಕನಸು ನಮ್ಮನ್ನು ನಿದ್ದೆ ಮಾಡಲು ಬಿಡುವುದಿಲ್ಲವೋ ಅದು ನಿಜವಾದ ಕನಸು. ಈ ಮಾತು ನಮ್ಮ ಹರಿಶಣ್ಣನಿಗೆ ಖಂಡಿತವಾಗಿ ಅನ್ವಯವಾಗ್ತದೆ. ಹರಿಶಣ್ಣನ ಒಂಜಿ ಮಲ್ಲ ಕನ ಇತ್ತಂಡು ಒಕ್ಕೂಟ ಒಂಜಿ ಎಡ್ಡೆ ಒಂಜಿ ಸಂಕೀರ್ಣ ಆವಡು ಒಂಜಿ ಮಲ್ಲ ಕಟ್ಟೋಣ ಆವಡು ದೇವರನ ದಯಟು ಕನ್ಯಾನ ಸದಾಶಿವ ಶೆಟ್ಟರಿನ ಒಂಜಿ ಮಹಾ ತ್ಯಾಗೋಡು ಒಂಜಿ ಎಡ್ಡೆ ಸಂಕೀರ್ಣಗು ಜಾಗಲ ನೋಂದಾವಣೆ ಆತಂಡು ಇನಿ ಪ್ರವೀಣ್ ಭೋಜ ಶೆಟ್ಟರಿನ ಒಂಜಿ ಮಲ್ಲ ಕೊಡುಗೆ ಆಡಳಿತ ಕಚೇರಿದ ಉದೀಪನದ ಲೇಸ್ ಇನಿ ಮಾತೆನಲ ಸಮಕ್ಷ ಪೂಜ್ಯ ಶ್ರೀಲ್ನ ಕೈಟ್ ಆತಂಡು ಬತ್ತಿ ಪಿನ್ನೇರೇನು ಸೇರಿ ಬಂದಲೇನು ಆತ್ಮೀಯವಾದ ಎದುಕೊಂಡೊಂದಲ್ಲೇರು ಐಕಳ ಹರಿಶಣ್ಣಗೆ ಪ್ರತಿಯೊಂಜಿ ಕಾರ್ಯಕ್ರಮಡ್ಲ ಬಿರಿತಾಂಗ ಕೊರ್ಪು ನಂಚಿನ ಒಕ್ಕೂಟದ ಒತ್ತುಗುರ್ಕರ್ಲಾಯಂಚಿನ ಶ್ರೀ ಕರ್ನಿರೆ ವಿಶ್ವನಾಥ್ ಶೆಟ್ಟಿ ಬಂಟ್ವಾಳದ ಅಧ್ಯಕ್ಷರು ಚಂದ್ರರಾಜ್ ಶೆಟ್ಟಿ ನಮ್ಮ ಪ್ಯಾಟರ್ನ್ ಮೆಂಬರ್ ಯಾರು ವೇದಿಕೆ ಬೋರ್ಡ್ ಬಂದು ರಿಕ್ವೆಸ್ಟ್ ಮಾಡ್ತಿದ್ದಿಲ್ಲ. ಪ್ರೀತಿದ ನಮಸ್ಕಾರ. ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟದ ಆಡಳಿತ ಪ್ರವೀಣ್ ಭೋಜ ಶೆಟ್ಟಿ ಆಡಳಿತ ಕಚೇರಿದ ಉದ್ಘಾಟನಾ ಸಮಾರಂಭ
ಸ್ವಾಮಿಲು ಆಶೀರ್ವಚನ ಮಲ್ತದೆ ನಿರ್ಗಮನ ಮಲ್ತಿದೆ. ಇನ್ನಿತ ಈ ಸಮಾರಂಭದ ಅಧ್ಯಕ್ಷತೆ ವಹಿಸಿನಾರು ಜಾಗತಿಕ ಬಂಡ ಸಂಘದ ಅಧ್ಯಕ್ಷರಾಗಿಗಳ ಹರೀಶ್ ಶೆಟ್ಟರ್ ಬಗ್ಗೆ ಯಾಂದಾಲ ಪರಡುದುಜಿ ಒಂದೇ ಶಬ್ದೋಡು ಪನ್ಪೆ ನಾನು ಏಪಲ ಪನ್ಪೆ ತನ್ನ ಇಡೀ ಜೀವಮಾನವನ್ನು ತನ್ನ ಒಂಜಿ ಸಮಾಜವು ಸರ್ವಸ್ವನ್ನ ಒಂಜಿ ಒಪ್ಪಿಸಿದನಾರು ಪಂಡ ಕಂಪ್ಲೀಟ್ ನಿಸ್ವಾರ್ಥ ಸೇವೆ ಮಲ್ನಾರು ಪಂಡ ಈ ಕಡೆ ಹರೀಶ್ ಶೆಟ್ಟರ್ ಎಂಕುಲು ಎತ್ತೋ ಸರಿ ಈ ನೆಟ ಒಳ್ಳೆಯ ಫಂಕ್ಷನ್ ಪೋನಾಗ ಪತ್ತನಾಗ ಬೇತಗಲ ಬಂಟ ಸಂಘ ಬೇತ ಒಂಜಿ ಸಮಾಜದಗಲ ಸಂಘ ಪುರತನಾಗ ಹರೀಶ್ ಶೆಟ್ಟರ್ ನೂದು ಸರಿ ಬಂದುಪ್ಪು ವಿಶ್ವಾಸ ನಂಕೊಂಜಿ ಹೈವೇಡ್ ಒಲ್ಪಲ ಜಾಗತಿಕದಿಂದ ನಮ್ಮಲೊಂಜಿ ಮಲ್ಲ ಬಂಟೆನ ಒಂಜಿ ಒಲ್ಪಲ ಬೋರ್ಡ್ ಬೂರ್ದುಂಡ ಬಂದು ಏಪಲ ಹಿಂದಿನ ಪನ್ಪೇರು ಸುಪ್ ಸುಪ್ಪೋಲು ಬಂದು ಎಡ್ಡೆ ಪಾತ್ರ ಅವು ಖಂಡಿತ ನಾನು ಸಾಪಡು ಈತ ಮಲ್ಲ ಒಂಜಿ ಜಾಗ ನಮಗೆ ಎತ್ತೋ ಪಂಪಿನ ಒಂಜಿ ಕನ ನೆನೆಪುಲ ಮಲ್ತುಪ್ಪಯ ಐಕಳ ಹರೀಶ್ ಶೆಟ್ಟರ್ಗೆ ಆರು ಈ ಒಂಜಿ ವಿಷಯ ಎನ್ನುನಾಗ ಅವರಿಗೆ ಸಂಪೂರ್ಣವಾದ ಆರ ತರೀಕೆ ಐದಿದ ಆಶೀರ್ವಾದ ಮಲ್ಲಿನಾರು ಕನ್ಯಾನ ಸದಾಶಿವ ಶೆಟ್ಟರು ಇನ್ಯಾರ ಪುದರ್ದ ಈ ಸಂಕೀರ್ಣ ಐಕಳ ಹರೀಶ್ ಶೆಟ್ಟಿ ನಾನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತಂದಿಲ್ಲ. ಇಲ್ಲಿದ ಈ ಜಾಗ ಈತ್ ಮಲ್ಲ ಜಾಗ ಹೈವೇಡ್ ಈತ್ ಮಲ್ಲ ಜಾಗ ಪಂಡ ಖಂಡಿತ ಸುಲಭದ ಕೆಲಸ ನಮ್ಮ ನೂದು ಸರಿ ಎನ್ನೋಡವು ಈತ ಮಲ್ಲ ಜಾಗದಲ್ಲ ಇನ್ನೊಂಜಿ 7 ಕೋಟಿ ಬರ್ತದ ಜಾಗ ಒಂದು ಸಂಪೂರ್ಣ ಒಂಜಿ ವೆಚ್ಚನು ದೊಡ್ಡನು ಕೊಡ್ತಿನಾರು ಸದಾಶಿವಂಡೆ ಏತ್ ಮಲ್ಲ ಒಂಜಿ ಹೃದಯದಾನಿ ಬಂದ ನಮ್ಮ ಖಂಡಿತ ಇಡೀ ಸಮಾಜಕ್ಕೆ ಚಿರಋಣಿ ಅದು ಕೊಡಿದಿ ಅರೇನೆ ನಾನು ಪ್ರೀತಿ ಸ್ವಾಗತ ಮಲ್ತಂದಿಲ್ಲ. ಪ್ರವೀಣ್ ಭೋಜಿ ಶೆಟ್ಟಿ ಇಂಥ ಈ ಉದ್ಘಾಟನೆ ಮಲ್ತಿನಾರು ಪ್ರವೀಣ್ ಭೋಜಿ ಶೆಟ್ಟಿ ದಾಲ ಮಲ್ಲ ಇಂಡಸ್ಟ್ರಿಯಲಿಸ್ಟ್ ಅತ್ತು ಬಾರಿ ಮಲ್ಲ ಹೋಟೆಲಿಯರ್ ಅತ್ತು ಆರೊಂಜಿ CF ಫರ್ಮ್ ನಡಪುಂಡಾರು ಆರಡ ಕೋಟಿಗಟ್ಟಲೆ ಕೊರ್ಪಿನ ಆರಡ ಒಂಜಿ ಆರ್ತ ಮಲ್ಲ ಒಂಜಿ ಆರಡ ದುಡ್ಲ ಅಂಡ ಮನಸ್ಸು ಕೋಟಿಡ್ ಮಲ್ಲ ಉಂಡ ಅದು ಪ್ರತಿ ಸರಿ ಎದೋ ವರ್ಷದ್ದು ಪ್ರತಿ ಸರಿ ಬೊಂಬಾಡು ಹೂವೇ ಕಾರ್ಯಕ್ರಮ ಆಡು ಊರುಡಾಡು ಪ್ರತಿ ಒಂಜಕ್ಲ ಆರ್ನ ತಾಕತ್ತಿನ ಜಾಸ್ತಿ ಕೊರ್ಪೇರು ಇನಿ ನೆಕ್ ಬಾರಿ ಮಲ್ಲ ಒಂಜಿ ದೊಡ್ಡ ಕೊರ್ದು ಇನ್ನು ಆಡಳಿತ ಕಚೇರಿಗೆ ಯಾರ ಪಪ್ಪನ ಪುದರಿ ತರ ಪಪ್ಪ ಮಾಸ್ಟರ್ ಭೋಜ್ ಮಾಸ್ಟರ್ ಪಂಡ ಬಾರಿ ಫೇಮಸ್ ಮಾಸ್ಟರ್ ಅರೆ ಮಾತ್ರ ಕೆಲವರು ಭೋಜ ಪ್ರವೀಣನಿಗೆ ಗೊತ್ತುಜ್ಜಿ ಪ್ರವೀಣ್ ಭೋಜಿ ಶೆಟ್ಟಿಗೆ ನಮ್ಮ ಇಡೀ ಸಮಾಜದ ಪರವಾದ ಒಂಜಿ ಮಲ್ಲ ನಮಸ್ಕಾರ ಪ್ರೀತಿಪೂರ್ವಕ ಸ್ವಾಗತ. ಹರೀಶ್ ಶೆಟ್ಟಿ ಜಾಗತಿಕ ಬಂಡ ಸಂಘದ ಒಕ್ಕೂಟದ ಅಧ್ಯಕ್ಷತೆಗೆ ತೊಂಡೆ ಅದಾಗ ನೆಕ್ ಒಂಜಿ ಸ್ವಂತమైన ಆಫೀಸ್ ಇಜ್ಜಿ ₹1 ಬ್ಯಾಲೆನ್ಸ್ ಇಜ್ಜಿ ಒಲ್ಲ ಬ್ಯಾಂಕ್ ದಾಲಜ್ ಒಂಜಿ ಸಂಸ್ಥೆ ಇತ್ತದೆ ಐದು ನಾಲ್ಕು ಅಧ್ಯಕ್ಷರನ್ನ ಗುರುಪುರ ಇಟ್ಟಿತ್ತೇರು ಬೇಲೆ ಮಲ್ದೇರು ದಾಲ ₹1 ಆಸ್ತಿ ಗೀಸಿ ದಾಲತ್ ಆ ಪುಡ್ತುಡು ಹರೀಶ್ ಶೆಟ್ಟಿ ಆನಂದ್ ಶೆಟ್ಟಿ ಇದ್ದಿಕ್ಕೇರು ಆನಂದ್ ಶೆಟ್ಟಿ ಎಂಚಿನ ಒಂಜಿ ಮಿರಾಕಿಲ್ ಪಂಡ ಆನಂದ್ ಶೆಟ್ಟಿ ಹರೀಶ್ ಶೆಟ್ಟಿ ಪೊರಗೆ 25 ಲಕ್ಷದ ಚೆಕ್ ಮಲ್ತಿದ್ದಿತ್ತು ಇಡೀ ಈ ಒಂಜಿ ಸಂಸ್ಥೆಗೆ ಒಂಜಿ ಭದ್ರ ಬುನಾದಿ ಪಾಡಿದ ಆನಂದ್ ಶೆಟ್ಟಿ ನಲ್ಲ ಆರು ಮಲ್ಲ ಬೇಲೆಬೂರು ಮಲ್ಪರುಡಿಲವಿನ ಅಧ್ಯಕ್ಷರು ಬಕ್ಕಣಿಗಳಿಗೆ ಪನ್ವೇರ್ ಅರೆಗ್ಲ ಪ್ರೀತಿದ ಸ್ವಾಗತ. ಇನ್ನು ರಾಜೇಶ್ ಶೆಟ್ಟಿ ಬೈದ್ಯರು ಆರ್ಲ ನಮ್ಮ ಮಾದಾನಿ ವಿನಾಯಕರ್ಲ ಬರ್ಪೇತರು ಇನ್ನು ನಮ್ಮ ಮಾತೃ ಸಂಘದ ಅಧ್ಯಕ್ಷರನ್ನ ಅಜಿತ್ ಅನ್ನುಳ್ಳೇರು ಸಮಾಜಗೂ ಬೋಡ್ತಾದ ಬೇಲೆ ಮಲ್ತು ಮಲ್ಲ ಕೊಡುಗೆ ಮಲ್ತಿನಾರು ಯಥಾ ವರ್ಷ ನಮ್ಮ ಸಮಾಜದ ಹತ್ರ ಬೇಲೆ ಮಲ್ಪನ ಅಜಿತನ್ನ ನಾನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತಂದಿಲ್ಲ. ಬೊಕ್ಕ ಈಗೆಲ್ಲ ಆಫೀಸ್ ಬೇರರ್ಸ್ ಉಳ್ಳೇರು ಇಂದ್ರಲ್ಲಿ ಜಯಕಿರಣಿ ಬೋಡ್ತಾತ ಒಂಜಿ ಎಡ್ಡೆ ಸೆಕ್ರೆಟರಿ ಆದ ಬೇಲೆ ಮಲ್ತಂದಿಲ್ಲೇರು ಮೋಹನ್ ದಾಸ್ ಅಣ್ಣ ಉಳ್ಳೇರು ಸತೀಶ್ ಅಣ್ಣ ಉಳ್ಳೇರು ಅಗಲಿನ ಪ್ರೀತಿದ ಸ್ವಾಗತ ಮಲ್ತಂದಿಲ್ಲ. ಅಂಚನೆ ವೇದಿಕೆಯಡು ರಾಜೇಂದ್ರ ಶೆಟ್ಟಿ ಉಳ್ಳೇರು ನಮ್ಮ ಡೈರೆಕ್ಟರ್ ಪಂಜುರ್ಲಿ ಗ್ರೂಪ್ ಆಫ್ ಹೋಟೆಲ್ಸ್ ಹುಬ್ಳಿದ ಆರು ಓನರ್ ಅರೆನ್ನ ಪ್ರೀತಿದ ಸ್ವಾಗತ ಮಲ್ತಂದಿಲ್ಲ. ಸಾಧಾರಣನೇ ಇದು ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ಮಲ್ತದು ಶ್ರೀದೇವಿಗೆ ಎಜುಕೇಶನ್ ಟ್ರಸ್ಟ್ ಮಲ್ತದು ಬೋಡ್ತಾತ್ ಏರ್ಪೋಂಡಲ ಕೈ ಎರ್ದು ಕೊರ್ಪಿನಾರು ಏರೆನ್ನಾರು ಇದ ಮುಟ್ಟಾರ ಲೈಫ್ ಟೈಮ್ ಆಫೀಸ್ ಬೋದೊಂಜಿ ಏರ್ಲೊಂಜಿ ಡೊನೇಷನ್ ಕೇಂದ್ರ ಖಂಡಿತ ಆಗಲಿ ಬೆರಗಡೆ ಪುಡ್ದು ಅರೆ ನೀನು ಪ್ರೀತಿಪೂರ್ವಕ ಸ್ವಾಗತ ಮಲ್ತಂದಿಲ್ಲ ಅಂದು ನಮ್ಮಲ್ಲ ಆರು ಪ್ರೈಮ್ ಪ್ಯಾಟರ್ನ್ ಆಗ್ತಾರೆ ಅಲ್ದ ಪಕ್ಕ ಇನ್ನು ಪ್ರೈಮ್ ಪ್ಯಾಟರ್ನ್ ಸಸ್ಯ ಶೆಟ್ಟಿ ಇನ್ನೊಂಜೊಲ್ಲೇರು ಹೊಸ ನಾಲ್ ಸೂಪರ್ 2 ಬೋಡ್ತಾತ ಜನಗಳಿಗೆ ಬೇಲೆ ಮಲ್ತದೆ ಮಾತ್ರ ವಿಧ ಡೈರೆಕ್ಟರ್ ಅದು ಹರೀಶ್ ಶೆಟ್ಟಿಗೆ ಪೂರನ ಮುಂದೆಲ್ಲ ಒಂದು ಸಾಕಾರ ಮಲ್ಪನ ಸಸ್ಯಂಡಂಗ್ಲ ಸ್ವಾಗತ. ರತ್ನಾಕರ್ ಶೆಟ್ಟಿಲಿರುವ ಸಾಯಿ ಮಾಧಾನ್ಯಾರು ನಮ್ಮ ಧಾನ್ಯಾರು ಮಲ್ಲ ಹರಿನಾಯನ ಪ್ರೀತಿಪೂರ್ವಕ ಸ್ವಾಗತ ಮಲ್ತಂದಿಲ್ಲ.
ರಾಜೇಶ್ ಅಣ್ಣನ ರಾಕ್ಷಿ ಬಿಲ್ಡರ್ ರಾಜೇಶ್ ಅಣ್ಣನ ಅಮ್ಮ ಬರ್ತಾರೆ ಅರೇನ ಹರಿಶೆಟ್ರು ವೇದಿಕೆಯಲ್ಲಿ ಸಂಬಂಧ ನಮ್ಮ ಪ್ಯಾಟರ್ನ್ ಮೆಂಬರ್ ಉಳ್ಳೇರು ಮುಂಬೈ ಬಂಡ್ ಸಂಘದ ಉಪಾಧ್ಯಕ್ಷರಾದ ಮುಣಗೂರು ರತ್ನಾಕರ್ ಶೆಟ್ಟಿ ಅರೇನ ಸ್ವಾಗತ ಮಲ್ತಂದಿಲ್ಲ ಧಾರ್ಮಿಕ ಕ್ಷೇತ್ರ ಬಸ್ ಬೇಲೆ ಮಲ್ತ ಮಲ್ಲ ಒಂಜಿ ಡೋನರ್ನ ರವೀಂದ್ರನಾಥ್ ಭಂಡಾರಿ ಉಳ್ಳೇರು ಅರೇನ ಸ್ವಾಗತ ಮಲ್ತಂದಿಲ್ಲ ಬಜ್ಜೆ ಬಂಡ್ ಸಂಘದ ಅಧ್ಯಕ್ಷರಾದ ಬಾಬು ಶೆಟ್ಟಿ ಪೇರಾರ ಮೇರ್ಲ ಅರೇನ ಪ್ರೀತಿ ಸ್ವಾಗತ ಮಲ್ತಂದಿಲ್ಲ ಮೈಸೂರು ಬಂಡ್ ಸಂಘದ ಕಾರ್ಯದರ್ಶಿ ನಂಜಪ್ ಶೆಟ್ಟುಳ್ಳೇರು ಅರೇನ ಸ್ವಾಗತ ಮಲ್ತಂದಿಲ್ಲ ಬಂಟ್ವಾಳ ಬಂಡ್ ಸಂಘದ ಚಂದ್ರಸಂಡಲಿ ಅರೇನ ಸ್ವಾಗತ ಮಲ್ತಂದಿಲ್ಲ ಪಡುಬಿದ್ರಿ ನವೀನ್ ಚಂದ್ರ ಶೆಟ್ಟಿ ಪಡುಬಿದ್ರಿ ಬಂಡದ ಅಧ್ಯಕ್ಷ ಆದಿತ್ತಾರೆ ಅರೇನ ಸ್ವಾಗತ ಮಲ್ತಂದಿಲ್ಲ ಉತ್ತರಳ್ಳಿ ಸುಧಾಕರ್ ಶೆಟ್ಟಿ ಬೇರಿಂದ ಉಳ್ಳೇರು ಅರೇನ ಸ್ವಾಗತ ಮಲ್ತಂದಿಲ್ಲ ನಾಗೇಶ್ ಹೆಗಡೆ ಉಳ್ಳೇರು ನಮ್ಮ ಪ್ರೇಮಪೇಟೆನ ಅರೇನ ಸ್ವಾಗತ ಮಲ್ತಂದಿಲ್ಲ ಮೈರ್ಮಾಡಿ ಅಶೋಕ್ ಕುಮಾರ್ ಶೆಟ್ಟಿಲ ಶ್ರೀಧರ್ ಶೆಟ್ಟಿ ಗುಂಜಲ್ ಅಕುಲ್ಲ ನಮ್ಮ ಪ್ಯಾಟರ್ನ್ ಮೆಂಬರ್ಸ್ ಅಕುಲ್ಲ ವೇದಿಕೆ ಬೋರ್ಡ್ ಬಂದು ಕೇನೊಂದುಲ್ಲ ಮೂಲು ಮಸ್ತನ ಅಧ್ಯಕ್ಷ ನಕುಲು ಉಳ್ಳೇರು ನಿಜವಾದಂಡ ಅಕಲಿನ ವೇದಿಕೆ ಕುಲ್ಲಾಡುತ್ತುಂಡು ವೇದಿಕೆ ಜಾಕೆ ಅಂಬಿತ್ತುಂಡು ಅಕಲಿನಿಂದ ನಮ್ಮ ಕಾರ್ಯದರ್ಶಿ ಜಯಕರಣೆ ಸ್ವಾಗತ ಮಲ್ತೊಂದುಲ್ಲೇರು ಮಸ್ತ್ ಜನ ಮಹಿಳಾ ಕಾರ್ಯಾಧ್ಯಕ್ಷರ ನಕುಲು ಉಳ್ಳೇರು ನಮ್ಮ ಸಮಾಜದ ಗಣ್ಯ ವ್ಯಕ್ತಿಗಳು ಉಳ್ಳೇರು ಮೂಲು ಮಸ್ತ್ ಜನ ವಿದ್ಯಾರ್ಥಿಗಳು ಬರ ಸಹಾಯಕ ತೊಂದು ಬೈದೇರು ನಮ್ಮ ಸಮಾಜದ ಆರ್ಥಿಕವಾದ ಹಿಂದೂಗಳಿನ ಮಸ್ತ್ ಜನಕ್ಕೆ ಇಲ್ಲಾಗಿ ಆರೋಗ್ಯ ಪುರ ಒಂದು ಸಹಾಯಧನ ಕೂರ್ಕೊಂಡು ಅಕಲಿನ ಮಾತ್ರ ನಾನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ಪ್ರಶ್ನೆಗಳು ಉಳ್ಳೇರು ಬಾಕಿ ಬೈದನ ನಮ್ಮ ಸಮಾಜದ ಗಣ್ಯರನ್ನು ಮಾತ್ರ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ ಧನ್ಯವಾದ ಇನ್ನಿತ ಈ ಸಭಾ ಕಾರ್ಯಕ್ರಮಗಳು ಕೈ ಸೇರಿನ ಮಾತ ಮಾನದಿಗೆದ ಪಿನ್ನೆರೆಗೆ ಇಕಡ ಹರೀಶ್ ಶೆಟ್ಟಿ ಅಧ್ಯಕ್ಷರು ಅಂಚನೆ ಮಾತ ಪದಾಧಿಕಾರಿಗಳು ಶಾಲ್ದ ಮನದಿಗೆ ಮಲ್ತದ ಗೌರವ ಸಮರ್ಪಣೆ ಮಲ್ತೊಂದುಲ್ಲೇರು ಮಹಾದಾನಿ ಲೈನ್ ಅಂಚಿನ ಶ್ರೀ ಕನ್ಯಾನ ಸದಾಶಿವ ಶೆಟ್ಟಿಗೆ ಇನ್ನಿತ ಆಡಳಿತ ಕಚೇರಿದ ಕೊಡುಗೆಯನ್ನು ಕೊರನಂಚಿನ ಸನ್ಮಾನ್ಯ ಪ್ರವೀಣ್ ಬೋಸ್ ಶೆಟ್ಟಿಗೆ ಮಹಾನಿರ್ದೇಶಕರಾಯನಂಚಿನ ಪುಗರ್ತದ ಉದ್ಯಮಿಗಳು ಶ್ರೀ ತೋನ್ಸೆ ಆನಂದ್ ಶೆಟ್ಟಿಗೆ ರಾಶಿ ಬಿಲ್ಡರ್ಸ್ ಮಾಲಕರಾಯನಂಚಿನ ರಾಜೇಶ್ ಶೆಟ್ಟರ್ನ ಮಾತೃಶ್ರೀ ಶ್ರೀಮತಿ ಆಶಾಲತಾ ನಾರಾಯಣ್ ಶೆಟ್ಟಿಗೆ ಬಂಟರಾಯಣ ನಾಡವರ ಮಾತೃ ಸಂಘದ ಗುರುಕಾರನಂಚಿನ ಶ್ರೀ ಅಜಿತ್ ಕುಮಾರ್ ರೈ ಮಾಲಾಡಿ ಮೇರೆಗೆ ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಸೊಸೈಟಿ ಸಂಘದ ಸ್ಥಾಪಕ ಗುರುಕಾರನಂಚಿನ ಶ್ರೀ ಸದಾನಂದ ಶೆಟ್ಟಿಗೆ ಒಕ್ಕೂಟದ ನಿರ್ದೇಶಕರಾಯನಂಚಿನ ಪಂಜುರ್ಲಿ ಗ್ರೂಪದ ಮಾಲಕರಾಯನಂಚಿನ ಶ್ರೀ ರಾಜೇಂದ್ರ ಶೆಟ್ಟಿಗೆ ಮುಖ್ಯ ಅತಿಥಿಗಳಾಯನಂಚಿನ ಖ್ಯಾತ ಭಾಗವತರ ಪಟ್ಲ ಸತೀಶ್ ಶೆಟ್ಟಿಗೆ ಪ್ಯಾಟರ್ನ್ ಮೆಂಬರ್ ಶ್ರೀ ಉಡುಪಿ ನಾಗೇಶ್ ಹೆಗಡೆಗೆ ಶ್ರೀಯುತ ಮುಣ್ಕೂರ್ ರತ್ನಾಕರ್ ಶೆಟ್ಟಿ ನೇರ್ಲ ಪ್ಯಾಟರ್ನ್ ಮೆಂಬರ್ ಕುಡರಿ ಪ್ಯಾಟರ್ನ್ ಮೆಂಬರ್ ಶ್ರೀ ಶಶಿಧರ್ ಶೆಟ್ಟಿಗೆ ಪ್ಯಾಟರ್ನ್ ಮೆಂಬರ್ ಶ್ರೀ ರತ್ನಾಕರ್ ಶೆಟ್ಟಿಗೆ ಪ್ಯಾಟರ್ನ್ ಮೆಂಬರ್ ಅಂಚನೆ ಬಂಟರ ಸಂಘ ನಿರ್ದೇಶಕರಾಯನಂಚಿನ ಶ್ರೀ ಸುಧಾಕರ್ ಶೆಟ್ಟಿ ಬ್ರೈರಿನ್ ಮೇರೆಗೆ ಶ್ರೀಯುತ ರವೀಂದ್ರ ಭಂಡಾರ್ಲಿಗೆ ಪ್ಯಾಟರ್ನ್ ಮೆಂಬರ್ ಪ್ಯಾಟರ್ನ್ ಮೆಂಬರ್ ಶ್ರೀ ಸುಬ್ಬಯ್ಯ ಶೆಟ್ಟಿಗೆ ವೇದಿಕೆ ಡುಪ್ಪುನಂಚಿನ ನನ್ನೂರಿ ಪ್ಯಾಟರ್ನ್ ಮೆಂಬರ್ ಅಂಚನೆ ಪಶ್ಚಿಮ ಬಂಟರ ಸಂಘದ ಅಧ್ಯಕ್ಷರಾಯನಂಚಿನ ಶ್ರೀ ಬಾಬು ಶೆಟ್ಟರ್ ಪೇರ್ರ ಮೇರೆಗೆ ಒಕ್ಕೂಟದ ಪ್ಯಾಟರ್ನ್ ಮೆಂಬರ್ ಅಂಚನೆ ಪಡುಬಿದ್ರದ ಮಾಜಿ ಗುರುಕಾರಾಯನಂಚಿನ ಶ್ರೀ ನವೀನ್ ಚಂದ್ರ ಶೆಟ್ಟಿಗೆ
ಬಂಟರ ಸಂಘ ಬಂಟ್ವಾಳದ ಅಧ್ಯಕ್ಷರು ಅಂಚನೆ ಪ್ಯಾಟರ್ನ್ ಮೆಂಬರ್ ಶ್ರೀ ಚಂದ್ರ ಶೆಟ್ರಿಗೆ. ಬೇತೆ ಬೇತೆ ಜಾಗತಿಕ ಮಟ್ಟದ ಬಂಟರ ಸಂಘದ ಅಧ್ಯಕ್ಷರನ್ನಾಗಲಿ ಮುಟ್ಟುಳ್ಳರು ಮಹಾತ ಅಧ್ಯಕ್ಷರನ್ನ ವೇದಿಕೆ ಕುಳ್ಳೋಡಿಪ್ಪಿಡು ಒಂತೆ ಸ್ಥಳದ ಅಭಾವ ಇರ್ಬೋದು ಇನಿ ಐಕೆ ಅವಕಾಶ ಆಗಿದೆ ಇದು ಮಹತ್ವದ ಕ್ಷಮ ಕೊಡ್ದು ಅರ್ಪಣೆ ಸ್ವೀಕಾರ ಮಾಡ್ಕೊಡ್ಪಣಕ್ಕಿನಂದೆ ಸಂತೋಷ್ ಶೆಟ್ಟಿ ಗುರುಪುರ ಬಂಟರ ಸಂಘ ನತ ಗುರುಕಾರ್ಲು ಸಂತೋಷ್ ಶೆಟ್ರು ನಾರಾಯಣ್ ಶೆಟ್ರು ಬಂಟರ ಸಂಘ ಬೆಟ್ಟೆ ಮಲ್ಲಪ್ಪ ಸಾಗರ ಪುರುಷೋತ್ತಮ ಶೆಟ್ರು ಮೂಲ್ಕಿ ಬಂಟರ ಸಂಘದ ಗುರುಕಾರ್ ನಂದಪ್ಪ ಶೆಟ್ರು ಮೈಸೂರು ಬಂಟರ ಸಂಘದ ತೋಂಟೆ ಮನೋಹರ್ ಶೆಟ್ಟಿ ತೋಂಟೆ ಮನೆಯ ಬಂಟರ ಸಂಘದ ಗುರುಕಾರ್ ಸವಣೂರು ಸಿದ್ದರಾಮರೈಕಲು ವಿದ್ಯಾರಶ್ಮಿ ವಿದ್ಯಾಸಂಸ್ಥೆಗಳ ಮುಖ್ಯಸ್ಥರು ದೇವಪ್ಪ ಶೇಖ ಸಾಲೇಪುರ ಬಂಟರ ಸಂಘದ ಗುರುಕಾರ್ ಸುಬ್ಬಯ್ಯ ರೈ ಕಾಸರಗೋಡು ಬಂಟರ ಸಂಘದ ಗುರುಕಾರ್ಲು ಜಗದೀಶ್ ಶೆಟ್ಟಿ ಮೇಂಜ ಬಂಟರ ಸಂಘ ಕಾಸರಗೋಡು ದತ್ತ ಗುರುಕಾರ್ ಮಂಜೇಶ್ವರ ಪದ್ಮನಾಭ ರಾಯಕಲು ಜಯರಾಮ್ ರಾಯಕಲು ಬೆಳ್ತಂಗಡಿ ಬಂಟರ ಸಂಘದ ಗುರುಕಾರ್ ಆನಂದ್ ಶೆಟ್ಟಿ ಕಾವೂರು ಬಂಟರ ಸಂಘದ ಗುರುಕಾರ್ ಸುಧಾಕರ್ ಶೆಟ್ಟಿ ಮೈರ್ಮಾಡಿ ಬ್ರಹ್ಮಾವರ ಬಂಟರ ಸಂಘದ ಅಧ್ಯಕ್ಷರು ಅಶೋಕ್ ಶೆಟ್ಟಿ ಹಾವಂಜೆ ಬೆಳ್ಳಂಪಳ್ಳಿ ಬಂಟರ ಸಂಘದ ಅಧ್ಯಕ್ಷರು ವಾಸುದೇವ ಶೆಟ್ಟಿ ಕಾಪು ಬಂಟರ ಸಂಘದ ಅಧ್ಯಕ್ಷರು ದೇವಿ ಪ್ರಸಾದ್ ಶೆಟ್ಟಿ ಬೆಳಪು ಪಡುಬಿದ್ರೆ ಬಂಟರ ಸಂಘದ ಅಧ್ಯಕ್ಷರು ಸುಜಯ ಶೆಟ್ಟಿ ಕಾರ್ಕಳ ತಾಲೂಕು ಮಹಿಳಾ ಬಂಟರ ಸಂಘದ ಅಧ್ಯಕ್ಷರು ಪುತ್ತೂರು ಬಂಟರ ಸಂಘದ ಅಧ್ಯಕ್ಷರಾದ ಶಶಿಯಣ್ಣನವರು ಕುಂದಾಪುರ ಯುವ ಬಂಟರ ಸಂಘದ ಅಧ್ಯಕ್ಷರಾದ ನಿತ್ಯಾನಂದ ಶೆಟ್ಟಿ ಅವರು ಸುಬ್ಬಣ್ಣ ಶೆಟ್ಟಿ ಕಾಸರಗೋಡು ವಲಯ ಬಂಟರ ಸಂಘದ ಅಧ್ಯಕ್ಷರು ನಾಗೇಶ್ ಶೆಟ್ಟಿ ಕಂಕನಾಡು ಬಂಟರ ಸಂಘದ ಅಧ್ಯಕ್ಷರು ಮಹಾಬಲ ಶೆಟ್ಟಿ ಕೊಟ್ಟಾರ ಕೋಡಿಕಲ್ ಬಂಟರ ಸಂಘದ ಅಧ್ಯಕ್ಷರು ಉದಯಕೃಷ್ಣ ಶೆಟ್ಟಿ ಮುನಿಯಾಲು ಬಂಟರ ಸಂಘದ ಅಧ್ಯಕ್ಷರು ರವಿಚಂದ್ರ ಶೆಟ್ಟಿ ಅಶೋಕ್ ನಗರ ಬಂಟರ ಸಂಘದ ಅಧ್ಯಕ್ಷರು ಸುಧಾಕರ ಪೂಂಜಾ ಸುರತ್ಕರ್ ಬಂಟರ ಸಂಘದ ಅಧ್ಯಕ್ಷರು ಸತ್ಯಪ್ರಸಾದ್ ಶೆಟ್ಟಿ ತೆಪ್ಪಿನಮಗರ ಬಂಟರ ಸಂಘದ ಅಧ್ಯಕ್ಷರು ಮಿಥುನ್ ರೈ ಅವರು ದಯವಿಟ್ಟು ವೇದಿಕೆ ಬಂದು ಗೌರವ ಅರ್ಪಣೆ ತಗೊಳ್ಬೇಕು. ರಾಜ್ಕುಮಾರ್ ಶೆಟ್ಟಿ ಜಪ್ಪು ಬಂಟರ ಸಂಘದ ಅಧ್ಯಕ್ಷರು ಇಂಟರ್ನ್ಯಾಷನಲ್ ಬಂಟ್ ಅಸೋಸಿಯೇಷನ್ ಯುವ ವಿಭಾಗದ ಅಧ್ಯಕ್ಷರಾದ ದೇವಕಿರಣ್ ಶೆಟ್ಟರು, ಕುಕ್ಕುಂದೂರು ಕಾರ್ಕಳ ತಾಲೂಕು ಕುಕ್ಕುಂದೂರು ಬಂಟರ ಸಂಘದ ಅಧ್ಯಕ್ಷರಾದ ರವಿ ಶೆಟ್ಟಿ ಅವರು, ಬಂಟಯ್ಯನ ನಾಡವರ ಮಾತೃ ಸಂಘದ ಮಂಗಳೂರು ತಾಲೂಕು ಸಮಿತಿ ಸಂಚಾಲಕರಾದ ವಸಂತ್ ಶೆಟ್ಟಿ ಮುದ್ದರಂಗಡಿಯವರು,
ನಮ್ಮ ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟದ ಮಾಜಿ ಕಾರ್ಯದರ್ಶಿಯಾದ ವಿಜಯ ಪ್ರಸಾದ್ ಆಳ್ವಾರ್ ಅವರು, ಮೂಲ್ಕಿ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರು, ಪ್ರಸ್ತುತ ಗೌರವಾಧ್ಯಕ್ಷರು, ನಮಗೆ ಸಂಪೂರ್ಣ ಸಹಕಾರವನ್ನು ನಿರಂತರವಾಗಿ ನೀಡುತ್ತಿರುವ ಸಂತೋಷ್ ಕುಮಾರ್ ಹೆಗ್ಡೆಯವರು ದಯವಿಟ್ಟು ವೇದಿಕೆಗೆ ಬಂದು ಗೌರವಾರ್ಪಣೆ ಸ್ವೀಕರಿಸಬೇಕಾಗಿ ವಿನಂತಿ ಮಾಡ್ತಿದ್ದೇವೆ. ಸಂತೋಷ್ ಕುಮಾರ್ ಹೆಗ್ಡೆಯವರು. ಮಂಗಲ್ಪಾಡಿ ಬಂಟರ ಸಂಘದ ಅಧ್ಯಕ್ಷರಾದ ಶ್ರೀಧರ್ ಶೆಟ್ಟಿ ಅವರು, ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟದ ಮಾಜಿ ಕೋಶಾಧಿಕಾರಿ, ಪ್ರಸ್ತುತ ನಮ್ಮ ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟದ ನಿರಂತರವಾಗಿ ನಮ್ಮೊಂದಿಗೆ ಸಹಕಾರ ನೀಡಿದ ಕೊಲ್ಲಾಡಿ ಬಾಲಕೃಷ್ಣ ರೈ ಅವರು ದಯವಿಟ್ಟು ವೇದಿಕೆಗೆ ಬಂದು ಗೌರವಾರ್ಪಣೆ ಸ್ವೀಕರಿಸಬೇಕಾಗಿ ವಿನಂತಿ ಮಾಡ್ತಿದ್ದೇನೆ. ಉಪಸ್ಥಿತರಿರುವ ಬೇರೆ ಯಾರಾದರೂ ಬಂಟರ ಸಂಘದ ವಿವಿಧ ಬಂಟರ ಸಂಘಗಳ ಅಧ್ಯಕ್ಷರು ಇಲ್ಲಿ ಉಪಸ್ಥಿತರಿದ್ದ ದಯವಿಟ್ಟು ವೇದಿಕೆಗೆ ಬಂದು ಒಂದು ಗೌರವಾರ್ಪಣೆ ಸ್ವೀಕರಿಸಬೇಕಾಗಿ ವಿನಂತಿ ಮಾಡಿಕೊಳ್ತಾ ಇದ್ದೇವೆ. ಯಾರಾದರೂ ಹೆಸರು ಬಿಟ್ಟು ಹೋಗಿದರೆ ಉಳ್ಳಾಲ ಬಂಟರ ಸಂಘದ ಅಧ್ಯಕ್ಷರು ದಯವಿಟ್ಟು ವೇದಿಕೆ ಬರಬೇಕು. ಉಳ್ಳಾಲ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರಾದ ಚಂದ್ರಹಾಸ ಅಡ್ಡ್ಯಂತಾಯರವರು, ಉಳ್ಳಾಲ ಬಂಟರ ಸಂಘದ ಪರವಾಗಿ ಚಂದ್ರಹಾಸ ಅಡ್ಡ್ಯಂತಾಯರು ವೇದಿಕೆಗೆ ಬಂದು ಗೌರವಾರ್ಪಣೆ ಸ್ವೀಕರಿಸಬೇಕಾಗಿ ವಿನಂತಿ ಮಾಡಿಕೊಳ್ತಾ ಇದ್ದೇವೆ. ಅದೇ ರೀತಿಯಲ್ಲಿ ನಮ್ಮ ಪ್ಯಾಟ್ರನ್ ಮೆಂಬರ್ ಆದ ಕುಂಜಾರು ಶ್ರೀಧರ್ ಶೆಟ್ಟಿ ಅವರು, ಪ್ಯಾಟ್ರನ್ ಮೆಂಬರ್ ಆದ ಉಪ್ಪೂರು ಬಂಟರ ಸಂಘದ ಅಧ್ಯಕ್ಷರಾದ ಡಾಕ್ಟರ್ ಪ್ರಶಾಂತ್ ಶೆಟ್ಟಿ ಅವರು, ಮಧೂರು ಬಂಟರ ಸಂಘದ ಅಧ್ಯಕ್ಷರಾದ ರಾಮಕೃಷ್ಣ ಆಳ್ವಾರ್ ಅವರು ಇಲ್ಲಿ ಉಪಸ್ಥಿತರಿದ್ದರೆ ದಯವಿಟ್ಟು ವೇದಿಕೆ ಬರಬೇಕು. ಉಪ್ಪೂರು ಬಂಟರ ಸಂಘದ ಅಧ್ಯಕ್ಷರಾದ ಡಾಕ್ಟರ್ ಪ್ರಶಾಂತ್ ಶೆಟ್ಟಿ ಅವರು, ನಮ್ಮ ಪ್ಯಾಟ್ರನ್ ಮೆಂಬರ್ ಆದ ಮೈರ್ಮಾಡಿ ಅಶೋಕ್ ಕುಮಾರ್ ಶೆಟ್ಟಿ ಅವರು ಮತ್ತು ಪ್ಯಾಟ್ರನ್ ಮೆಂಬರ್ ಆದ ಕುಂಜಾಲು ಶ್ರೀಧರ್ ಶೆಟ್ಟಿ ಅವರು ವೇದಿಕೆಗೆ ಬಂದು, ಇಬ್ಬರು ಪ್ಯಾಟ್ರನ್ ಮೆಂಬರ್ ದೊಂಬಳಿ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರಾದ ಇಂದ್ರಾಳಿ ದಿವಾಕರ್ ಶೆಟ್ಟಿ ಅವರು ವೇದಿಕೆಗೆ ಬಂದು ಗೌರವಾರ್ಪಣೆ ಸ್ವೀಕರಿಸಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೇನೆ. ಸೌಂದರ್ಯ ಯಾವತ್ತೂ ಕಳೆಗುಂದುವುದಿಲ್ಲಂತೆ, ವಯಸ್ಸಾದಂತೆ ಅದು ಮುಖದಿಂದ ಹೃದಯಕ್ಕೆ ಚಲಿಸಿದಂತೆ ಅಂತ ಒಂದು ಸುಂದರ ಹೃದಯದ ಬಂದು ನಮ್ಮ ಬಂಟ ಇಂಟರ್ನ್ಯಾಷನಲ್ ಬಂಟ್ಸ್ ಅಸೋಸಿಯೇಷನ್ನ ಸ್ಥಾಪಕ ಅಧ್ಯಕ್ಷರಾದಂಥ ಸದನ್ ಶೆಟ್ಟಿ ಅವರು ನಮ್ಮ ಜೊತೆಗಿದ್ದಾರೆ. ಈಗ ಅವರಿಂದ 2 ಶುಭಾಶಯದ ನುಡಿಗಳು. ಫೆಡರೇಷನ್ ಆಫ್ ಬಂಟ್ಸ್ ವರ್ಲ್ಡ್ ಬಂಟ್ಸ್ ಅಸೋಸಿಯೇಷನ್ನ ಈ ಕಾರ್ಯಕ್ರಮವನ್ನು ತುನಗ ಭಾರಿ ಒಂಜಿ ಸಂತೋಷ ದಾಯಬಂಡ ಈ ಜಾಗತಿಕ ಬಂಟ ಸಂಘದ ಒಕ್ಕೂಟ ಜಯಪಾಲ್ ಶೆಟ್ಲ ಪಲ್ಲಿ ಜಯರಾಮ್ ಶೆಟ್ಲ ಸ್ಥಾಪನೆ ಮಲ್ತಿರು. ಸ್ಥಾಪನೆ ಮಲ್ತು ಮಸ್ತ್ ಬೆಂದಿರು, ಮಸ್ತ್ ಲೆಕ್ಕಾಚಾರ ಮಲ್ತಿರು, ಮಸ್ತ್ ಪಾಪದ ಕುಲಿಯರು ಅಕ್ಲಿ ಮಾತೊಂಜಿ ಮಾತು ಸರ್ವೆ ಮಲ್ತದ್ದು ಮಾತ ಲಿಸ್ಟ್ ಮಾತು ಅಕಲ್ನ ಜಾತಕವನ್ನು ಎತ್ತಿದ್ದೇರು. ಅಂಚೆನೆ 5 ಬೊಕ್ಕ ಅಧ್ಯಕ್ಷರ ನಕಲು ಇತ್ತರು ಬೇಲೆ ಮಲ್ತಿದ್ದರು. 5 ಬೊಕ್ಕ ಹರಿಶನ್ಯ ಬತ್ತಿ ಬೊಕ್ಕ ಅವು ವಾ ಲೆವೆಲ್ಗೆ ತಂದೆ ಬಂಡ ಸತೀಶ್ ಇನ್ನೀಗ ಹರಿಶಣ್ಣನ ಎಂಕುಲ್ ಕಾರ್ ಬತ್ತೋಡು ಪ್ರಾಯ ಎಂಕ್ಲಿಗಾದಪ್ಪು ಅಂಡ ಆರ್ನ ನಿತ್ತ ಕಾರ್ಬಾರ್ ಇನಿ ಮಲ್ಪುನ ಒಂಜಿ ಅಂಚನೆ ಆರ್ನ ಟೀಮ್ಲ ಕರ್ನೆರೆ ವಿಶ್ವನಾಥ್ ಶೆಟ್ರ್ ಅವಡು, ಅಂಚನೆ ಇಂದ್ರಲ್ಲಿ ಜಯಕರ್ ಶೆಟ್ರು, ಅಂಚನೆ ಉಲ್ತೂರು ಮೋಹನ್ದಾಸ್ ಶೆಟ್ರು, ಅಂಚನೆ ಪ್ರವೀಣ್ ಬೋಸ್ ಶೆಟ್ರು, ಅಂಚನೆ ಕನ್ಯಾನ ಸದಾಶಿವನ ಉದಾರ ಕೇಂದ್ರದ ಇದ್ದ ಸುಮಾರು ಹೆಂಗೆ ಬಾಯ್ಪಾಟ ಅದು ಹೋಗ್ತುಂಡು ಅದೇ ಟೀ ಬಟ್ಟೆ ಪಂಡನ್ ಸದಾಶಿವನ ಅಂದಂಡ ಅದಕ್ಕೆ ಆಶ್ಚರ್ಯ ಇದು ಶುರುವಾತ ದಿಕ್ಕುಡು ಹೆಂಗೆ ಅಂಚನೆ ಇನ್ನು ಬೈದಿನ ಮಾತ ಮೌಕ್ಯದಗಳಿಗೆ ಅವು ಬೇತೆ ಅಂಚನೆ ಉಲ್ತೂರು ಮೋಹನ್ದಾಸ್ ಶೆಟ್ರು, ಅಂಚನೆ ಪಟ್ಲರ್ನ ಸ್ವಾಗತ ಆರು ಮಲ್ತಾರೆ ಬೇತೆ ಮಾತೆಲ್ಲ ದೂರೋಡ್ ಬೈದಿನ ಮಸ್ತ್ ಜನ ಉಳ್ಳರು ಅಕ್ಲೆ ಪೂರ ಯಾನೆ ಉಡಲ್ಜಿಂದಿನ ಸೊಲ್ಮೆನ್ ತಂದದು ಪಣ್ಣ ದಾನ ಧರ್ಮ ಮಲ್ಪಟ್ಟಕ್ಕಳು ಮಸ್ತ್ ಜನ ಉಳ್ಳರು ದಾನಿಲು
ದಾನ ಧರ್ಮದ ಉಡಲ ಅವು ಅಮೃತದ ಫಲಪನ ಕಡಲ್ಗೆ ಅವು ಏಪಲ ಧರ್ಮ ಅಗ್ಲಿನ ಕಾಪಾಡು ಅವು ಅಕ್ಲೆ ಮಾತೆಲ್ಲ ಗೊತ್ತುಂಡು ದಾನ ಧರ್ಮ ಮಲ್ತದ್ದು ಏರ್ಲ ಹಾಲಾವುಜೇರು ಉದರ್ಗೆ ಕೂಡ ದಾನ ಧರ್ಮ ಮಲ್ತಂಡು ಹಾಲ ಇರಲೇ ಅವು ಒಂಜಿ ಹೃದಯಪೂರ್ವಕವಾದ ಏರು ದಾನ ಧರ್ಮ ಅಲ್ಪಿ ಆ ಏಪಲ ಹಾಲಾರ ಸಾಧ್ಯ ಐತಿ ಅಂಚ ಮಾತೆಲ್ಲ ಅಂಚನೆ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಹರೀಶಣ್ಣಗ ನನ್ನ ತರ ತಗ್ಗಾದ ನಮಸ್ಕಾರ ಮಾಡ್ತೀವಿ ಅಂಗಟ್ಟು ಪಾತ್ರ ಅಂತ ನಮಸ್ಕಾರ ಜಯಂತ್ ಭಾಗದ ಮುನ್ಸಿಪಲ್ ಮೆಂಬರ್ ಶ್ರೀ ಜಯಂತ್ ಕೋಟ್ಯನ್ ದಯಮಲ್ತಾರ ವೇದಿಕೆಗೆ ಬರ್ತದೆ ಯೋಗೇಶ್ ಕೋಟ್ಯನ್ ದಯಮಲ್ತ ವೇದಿಕೆಗೆ ಬರ್ತದೆ ಹರೀಶನ್ ನಡೆದು ಒಂಜಿ ಶಾಲದ ಮಾನದ್ಗೆಂದು ಎತ್ತ ನೋಡು ಅಂಚನೆ ಮೂಡಬಿದ್ರೆ ಯುವ ಬಣ್ ಸಂಘದ ವಿಭಾಗದ ಶ್ರೀ ಜಯಕುಮಾರ್ ಉಲ್ಲೇರು ಅರ್ಲ ವೇದಿಕೆಗೆ ಬರ್ತದೆ ಹರೀಶನ್ ನಡೆದು ಒಂಜಿ ಶಾಲದ ಗೌರವವನ್ನು ಸ್ವೀಕಾರ ಮಲ್ಪಡ್ದು ವಿನಂತಿ ಮಲ್ತಂದಲ್ಲ ಒಕ್ಕೂಟದ ವಕೀಲರಾಯನಂಚಿನ ನ್ಯಾಯವಾದಿ ಶ್ರೀ ಪೃಥ್ವಿರಾಜ್ ರೈಕುಲ್ಲೇರು ಅರ್ಲ ವೇದಿಕೆಗೆ ಬರ್ತದೆ ಒಂಜಿ ಶಾಲದ ಮಾನದಿಗೆ ಎತ್ತನ ಪಂಡದ ಭಿನ್ನ ಮಲ್ತಂದಲ್ಲ ಮುಂಬೈದ ಶ್ರೀ ಮೋಹನ್ ದಾಸ್ ಶೆಟ್ರ್ ನಮ್ಮೊಟ್ಟಿಗೆ ಅರೆಲ್ಲ ಆತ್ಮೀಯವಾದ ವೇದಿಕೆಗೆ ಬರಡು ವಿನಂತಿ ಮಲ್ತದೆ ಅನ್ನದ ಗೊತ್ತು ಆರ್ಲ ಹರೀಶನ್ ನಡೆದ ಶಾಲದ ಗೌರವನ ಸ್ವೀಕಾರ ಮಲ್ಪಡೋದು ವಿನಂತಿ ಮಲ್ತದಲ್ಲ ಅಧಿಕೃತವಾದ ಈ ಕಟ್ಟೋಣದ ಚಾವಿ ತರ್ಕೋಲ್ನು ಪ್ರವೀಣಣ್ಣೆ ಹರೀಶಣ್ಣೆ ಬೊಕ್ಕ ಕನ್ಯಾನ ಸದಾಶಿವಣ್ಣೆ ಅಂಚನೆ ತೋನ್ಸಿ ಆನಂದ್ ಶೆಟ್ರ್ ಮಾತ ಪದಾಧಿಕಾರಿಗಳಿಗೆ ಹಸ್ತಾಂತರ ಮಲ್ತೊಂದಲ್ಲಿ ನಮ್ಮ ಒಕ್ಕೂಟದ ಮಾತ ಕೆಲಸಗಳ ಬಿರಿತಾಂಗ ಕೊರ್ದು ಸಂಪೂರ್ಣ ಸಾಕಾರ ಮಲ್ಪನ ಜಗನ್ನಾಥ್ ಶೆಟ್ಟಿ ಅಂಚನೆ ಮುಲ್ಕಿವಿ ಪತ್ರಕರ್ತ ಸಂಘದ ಅಧ್ಯಕ್ಷರಾಯ್ತ ನಿಶಾಂತ್ ಶೆಟ್ಟಿ ಅರ್ಲ ವೇದಿಕೆಗೆ ಪಡ್ಪಡೋದು ವಿನಂತಿ ಮಲ್ತೊಂದಲ್ಲ ದಕ್ಷಿಣ ಕನ್ನಡ ಜಿಲ್ಲೆದ ರಾಜಕೀಯ ಸಮಗ್ರ ನೋಟ ಈ ಒಂಜಿ ಮಾತ ವಿಚಾರ ಈ ಬುಕ್ಕುಡುಂಡು ಈ ಪುಸ್ತಕನು ಇನಿ ಕಾಂಡ್ಯ ಹರೀಶನ್ನೇ ಬಿಡುಗಡೆ ಮಲ್ದೇರು ಐನಿತ್ಯ ಮಾತೆರೆಗಳ ಪಿ.ಬಿ. ಹರೀಶ್ ರೈಕಲು ಆ ಕೃತಿದ ಕರ್ತೃ ಆರು ವಿತರಣೆ ಮಲ್ತೊಂದಲ್ಲಿ ಈ ಕೃತಿನ ಬರೆತನಂಚಿನ ಪಿ.ಬಿ. ಹರೀಶ್ ರೈಕ್ಲೆಗ್ ಒಕ್ಕೂಟದ ಗುರುಕಾರ್ಯರಂಚಿನ ಹರೀಶನ್ನೇ ಶಾಲು ಪಾಡದೆ ಮನದಿಗೆ ಮಲ್ತೊಂದುಲ್ಲೇರು ನನಾತ್ ಕೃತಿಗಳು ಪಿ.ಬಿ. ಹರೀಶ್ ರೈ ಮೆರೆಡ್ದು ಮುರಿದು ಬರಡು ಅರ್ನ ದುಂಬುದ ಭವಿಷ್ಯ ಇಟ್ಟೆ ಹೊಡ್ಪಂಡದೆ ನಮ್ಮ ಮಾತೆಲ್ಲ ದೇವರ ಪ್ರಾರ್ಥನೆ ಮಲ್ಪುಗ ಶ್ರೀಯುತ ಜೇಕರ್ ಶೆಟ್ಟಿಯವರ ಪತ್ನಿ ಮತ್ತು ಮಕ್ಕಳು ಕೂಡ ವೇದಿಕೆಗೆ ಬರಬೇಕು. ಎಲ್ರಿಗೂ ನಮಸ್ಕಾರ. ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಅಧ್ಯಕ್ಷ ಸನ್ಮಾನ್ಯ ಐಕಳ ಹರೀಶ್ ಶೆಟ್ಟಿಯವರ ನೇತೃತ್ವದಲ್ಲಿ ಶ್ರೀ ದೇವದತ್ತ ಸಂಸ್ಥಾನದ ಶ್ರೀ ದತ್ತಾಂಜನೇಯ ದೇವಾನಂದ ಸ್ವಾಮೀಜಿ ಒಡಿಯೂರು ಇವರ ಆಶೀರ್ವಾದದೊಂದಿಗೆ ಶ್ರೀ ಕೂಳೂರು ಕನ್ಯಾನ ಸದಾಶಿವ ಶೆಟ್ಟಿ ಮಹಾದಾನಿ ಇವರ ಉಪಸ್ಥಿತಿಯೊಂದಿಗೆ ಸಹಕಾರಿ ರಂಗದ ಕಿರೀಟಿಯಾಗಿ, ಸಾಮಾಜಿಕ ರಂಗದ ಸವ್ಯ ಸಾಕ್ಷಿಯಾಗಿ, ಧಾರ್ಮಿಕ ಕ್ಷೇತ್ರದ ಧರ್ಮ ದುರಂಧರನಾಗಿ,
ಶೈಕ್ಷಣಿಕ ಕ್ಷೇತ್ರದ ಅಮಿತ ಸಾಧಕನಾಗಿ ಸರ್ವ ರಂಗದಲ್ಲೂ ರಂಗಿನ ಹೆಜ್ಜೆ ಗುರುತನ್ನು ಮೂಡಿಸಿದ ಸಾಧನೆಗಳ ಸರದಾರ ನಮ್ಮೂರ ಹಮ್ಮೀರ ಛಲದಂಕ ಮಲ್ಲ ಬಂಟರ ಕುಲದ ಮಿನುಗುತಾರೆ ಸಹಕಾರಿ ರಂಗದಲ್ಲಿ ನೀಡಿರುವ ಅತ್ಯುತ್ತಮ ಸೇವೆಗಾಗಿ ಪ್ರಸ್ತುತ ಒಲಿದು ಬಂದ ಸಹಕಾರಿ ರತ್ನ ಪ್ರಶಸ್ತಿ ಪುರಸ್ಕೃತ ಇಂದ್ರಾಳಿ ಶ್ರೀ ಜಯಕರ ಶೆಟ್ಟಿ ಇವರಿಗೆ ಸಮರ್ಪಿಸಿದ ಸನ್ನುಡಿಗಳ ಸನ್ಮಾನದೋಲೆ. ಮಾನ್ಯರೇ, ಪೊಡವಿಗೊಡೆಯ ಉಡುಪಿ ಶ್ರೀ ಕೃಷ್ಣ ಪರಮಾತ್ಮನ ನೆಲೆವೀಡು ಉಡುಪಿಯ ಇಂದ್ರಾಳಿಯಲ್ಲಿ ತುಳುನಾಡಿನಲ್ಲಿ ಹೆಗ್ಗಳಿಕೆಯ ಹೆಗ್ಗುರುತು ಹೊಂದಿದ ಪ್ರತಿಷ್ಠಿತ ಬಂಟಕುಲದ ಪರಮ ಸಾತ್ವಿಕ ಬಾರ್ಕೂರು ಬಡ್ತಿಬೈಲು ಶ್ರೀ ತೇಜಪ್ಪ ಶೆಟ್ಟಿ ಮತ್ತು ಬುಡ್ನಾರು ದೊಡ್ಮನೆ ಶ್ರೀಮತಿ ಜಲಜಾ ತೇಜಪ್ಪ ಶೆಟ್ಟಿ ದಂಪತಿಗಳ ಪುತ್ರರತ್ನವಾಗಿ 1961ರಲ್ಲಿ ಹೆತ್ತಬ್ಬೆಯ ಉಡಿಯಿಂದ ಭೂತಾಯಿಯ ಮಡಿಲಿಗೆ ಬಂದ ತಾವು ಮಡ್ನಾರು ಶಾಲೆಯಲ್ಲಿ ಪ್ರಾಥಮಿಕ, ಕಡಿಯಾಳಿ ಕಮಲಾಬಾಯಿ ಶಾಲೆಯಲ್ಲಿ ಹೈಸ್ಕೂಲ್ ಶಿಕ್ಷಣ, ನಂತರದ ಶಿಕ್ಷಣ ಮಣಿಪಾಲದ ಜೂನಿಯರ್ ಕಾಲೇಜ್ನಲ್ಲಿ, ಹೀಗೆ ಹಂತ ಹಂತವಾಗಿ ತಾಯಿ ಶಾರದೆಯ ಆರಾಧಕರಾಗಿ ವಿದ್ಯಾ ಸಂಪನ್ನರಾದಿರಿ. ಬಾನಂಗಳದಲ್ಲಿ ರಕ್ತವರ್ಣದಲ್ಲಿ ಜನಿಸಿದ ಸೂರ್ಯನಾರಾಯಣ ಹೊತ್ತು ಕಳೆದಂತೆ ಕಣ್ಣವರ ಕಣ್ಣು ಕುಕ್ಕುವಂತೆ ದೇದೀಪ್ಯಮಾನವಾಗಿ ಪ್ರಕಾಶಿಸಿ ಹೊಳೆವಂತೆ ತಮ್ಮಲ್ಲಿರುವ ಅಗಾಧವಾದ ಪ್ರತಿಭೆ, ಕ್ರಿಯಾಶೀಲತೆ, ಸಾಮಾಜಿಕ ತುಡಿತ, ಧರ್ಮದ ಸೆಳೆತ, ಶೈಕ್ಷಣಿಕ ಒಲವು, ಸಾಹಿತ್ಯದ ಪುಸ್ತಕದ ಪುಟಗಳನ್ನು ತೆರೆದಾಗ ಗೋಚರಿಸುವ ಸಂಪದ್ಭರಿತ ಸಾಹಿತ್ಯಾಮೃತದಂತೆ ಲೋಕಮುಖಕ್ಕೆ ತೆರೆಯಲಾರಂಭಿಸಿತು. ಸನ್ಮಾನ್ಯರೇ, ಆಡು ಮುಟ್ಟದ ಸೊಪ್ಪಿಲ್ಲ ಎಂಬಂತೆ ಜಯಕರ ಶುಭ ನಾಮಾಂಕಿತರಾದ ತಾವು ರಾಜ್ಯ ಸಹಕಾರಿ ಕ್ಷೇತ್ರದ ದಿಗ್ಗಜರಾಗಿ ಮೆರೆದಿರಿ. ರಾಜ್ಯ ಸಹಕಾರ ಮಹಾಮಂಡಲದ ನಿರ್ದೇಶಕರಾಗಿ, ಉಡುಪಿ ಜಿಲ್ಲಾ ಸಹಕಾರಿ ಯೂನಿಯನ್ನ ಅಧ್ಯಕ್ಷರಾಗಿ, ಉಡುಪಿ ಮತ್ತು ಉತ್ತರ ಕನ್ನಡ ಜಿಲ್ಲಾ ಕೋಆಪರೇಟಿವ್ ಅಸೋಸಿಯೇಷನ್ನ ಕಾರ್ಯದರ್ಶಿಯಾಗಿ 2 ಜಿಲ್ಲೆಗಳಲ್ಲಿ ಮಿಂಚಿನ ಸಂಚಾರ ಮಾಡಿ ಸಂಘಟನಾ ಚತುರರಾಗಿ ಸಹಕಾರ ಕ್ಷೇತ್ರದ ಯುವ ರಾಜರಾಗಿ ಮೆರೆದಾಡಿ ಅಪೂರ್ವ ಸಾಧಕರಾಗಿ ಮಿಂಚಿದಿರಿ. ಬಹುಮಾನ್ಯರೇ, ಕೆಲಸ ಮಾಡುವ ಹುಮ್ಮಸ್ಸು, ಅದಮ್ಯ ಉತ್ಸಾಹ, ಪಾದರಸದ ಚಲನಾಶೀಲ ವ್ಯಕ್ತಿತ್ವ, ಸಂಘಟನಾ ಶಕ್ತಿ ಜೊತೆಗಿರುವಾಗ ಮಣಭಾರದ ಹೊರೆ ಬೆನ್ನೇರಿದರೂ ಅದು ಹತ್ತಿಯಷ್ಟು ಹಗುರ ಸಲೀಸು ಎಂಬ ಮಾತು ನಿಮಗೆ ಸೊಗಸಾಗಿ ಒಪ್ಪುತ್ತದೆ. 2 ಬಾರಿ ರಾಷ್ಟ್ರ, 7 ಬಾರಿ ರಾಜ್ಯ ಪ್ರಶಸ್ತಿಗಳ ಗೌರವದ ಮಾಲೆಯನ್ನು ಧರಿಸಿದ ಸಹಕಾರ ಸಂಘಗಳ ಮುಕುಟಮಣಿ ಎನಿಸಿಕೊಂಡಿರುವ ಶ್ರೀ ಬಡಗಬೆಟ್ಟು ಕೋಆಪರೇಟಿವ್ ಸೊಸೈಟಿ ಲಿಮಿಟೆಡ್ನ ಪ್ರಧಾನ ವ್ಯವಸ್ಥಾಪಕರಾಗಿ 40 ವರ್ಷಗಳ ಸುದೀರ್ಘ ಸೇವೆ ನೀಡಿದ ತಮ್ಮ ಸೇವಾ ಸಾಧನೆ ಅಸಾಮಾನ್ಯವಾದುದು. ಮಾಣಿಕ್ಯ ಸದೃಶರೇ, ಕೊಟ್ಟಿದ್ದು ತನಗೆ ಬಚ್ಚಿಟ್ಟಿದ್ದು ಪರರಿಗೆ ಎಂಬ ನಾಣ್ಣುಡಿಯಂತೆ ನಡೆದು ಬಂದ ತಾವು ಶಿಕ್ಷಣ ಕ್ಷೇತ್ರಕ್ಕೆ, ಆರೋಗ್ಯ ಕ್ಷೇತ್ರಕ್ಕೆ ನೀಡಿದ ಕೊಡುಗೆ ಅಪಾರವಾದುದು. ಬಲಗೈಯಲ್ಲಿ ನೀಡಿದ ದಾನ ಎಡಗೈಗೆ ತಿಳಿಯದಿರಲಿ ಅನ್ನುವಂತೆ ದಾನದಲ್ಲೂ ಅಜ್ಞಾತ ದಾನಿಯಾಗಿ ಹೆಸರು, ಕೀರ್ತಿ, ಹೊಗಳಿಕೆಗಿಂತ ನೊಂದವರ ಮನದಾಳದ ಹಾರೈಕೆಯೇ ತನಗೆ ಶ್ರೀರಕ್ಷೆ ಎಂದು ನಂಬಿದ ತಮ್ಮ ಹೃದಯ ವೈಶಾಲ್ಯತೆ ಉಳಿದವರಿಗೆ ಮಾದರಿ. ಬಂಟರ ಕುಲದ ಮಿನುಗು ತಾರೆಯಾದ ತಾವು ಉಡುಪಿ ಬಂಟರ ಸಂಘದ ಗೌರವ ಅಧ್ಯಕ್ಷರಾಗಿ, ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟ ರಿಜಿಸ್ಟರ್ಡ್ ಮಂಗಳೂರು ಇದರ ಕಾರ್ಯದರ್ಶಿಯಾಗಿ, ತುಳುಕೂಟ ಉಡುಪಿ ಇದರ ಅಧ್ಯಕ್ಷರಾಗಿ, ಬುಡ್ಯಾರು ಶಾಲೆಯ ವ್ಯವಸ್ಥಾಪನಾ ಮಂಡಳಿಯ ಅಧ್ಯಕ್ಷರಾಗಿ ತಾವು ನೀಡಿರುವ ಸೇವೆ ಊಹೆಗೆ ನಿಲುಕದ್ದು ಎಂದರೆ ಖಂಡಿತ ಅತಿಶಯೋಕ್ತಿಯಲ್ಲ. ಸಾಧನೆಯ ಸರದಾರ ನೀವು. ನಿಮಗೆ ದೊರಕಿದ ಶ್ರೇಷ್ಠ ಗೌರವ, ರಾಜ್ಯೋತ್ಸವ ಪ್ರಶಸ್ತಿಯ ಮುಕುಟವನ್ನು ಮುಡಿಗೇರಿಸಿಕೊಳ್ಳುವಲ್ಲಿನ ಹಿಂದಿದ್ದ ಪ್ರೇರಕ ಶಕ್ತಿ ಅಪೂರ್ವ ಮಾಣಿಕ್ಯ ನೀವು. ಸಹಕಾರಿ ರತ್ನವೇ, ಸನ್ಮಾನ ತಮಗೆ ಹೊಸದಲ್ಲ. ಸನ್ಮಾನವನ್ನ ತಾವು ಬಯಸಿದವರೂ ಅಲ್ಲ. ಅರಳಿ ಸುಗಂಧ ಬೀರಿ ನಳನಳಿಸುವ ಮಧುರ ಕುಸುಮವನ್ನು ಹೊರಸೂಸುವ ಸುವಾಸನೆಯ ಜಾಡನ್ನು ಹಿಡಿದು ಧಾವಿಸಿ ಬರುವ ಭ್ರಮರದಂತೆ ಸಮ್ಮಾನವೆಂಬ ಕುಸುಮ ಮಾಲೆ ನಿಮ್ಮಂತಹ ಯೋಗ್ಯತಾವಂತರನ್ನು ಅರಸಿ ಬರುತ್ತದೆ ಅನ್ನುವುದಕ್ಕೆ ತಾವು ಸಹಕಾರಿ ಕ್ಷೇತ್ರದಲ್ಲಿ ತಮ್ಮನ್ನು ಪೂರ್ಣವಾಗಿ ತೊಡಗಿಸಿಕೊಂಡು ಗಂಧದ ಕೊರಡಿನಂತೆ ತೇದಷ್ಟು ಸುಗಂಧ ಹೊರಹೊಮ್ಮಿದ ತಮ್ಮ ಅನನ್ಯ ಸಾಧನೆಗೆ, ತಮ್ಮ ಶ್ರಮಕ್ಕೆ, ತಾವು ಕೈಗೊಂಡ ಸಹಕಾರಿ ತಪಸ್ಸಿಗೆ ಒಲಿದು ಬಂದ ಸಹಕಾರಿ ರತ್ನ ಪ್ರಶಸ್ತಿಯೇ ಸಾಕ್ಷಿ. ತಮ್ಮ ಅಪೂರ್ವವಾದ ಸಾಂಸಾರಿಕ ಜೀವನಕ್ಕೆ ಸಾಕ್ಷಿಯಾಗಿ ಬಾಳ ಸಂಗಾತಿ ಕಟಪಾಡಿ ಅಂಬಾಡಿ ಬೀಡು ಶ್ವೇತಾ ಶೆಟ್ಟಿ, ಮುಟ್ಟಿನಂತ ಮಕ್ಕಳಾದ ಡಾಕ್ಟರ್ ಶ್ರಾವ್ಯ ಶೆಟ್ಟಿ ಮತ್ತು ವೈದ್ಯಕೀಯ ಶಿಕ್ಷಣ ಪಡೆಯುತ್ತಿರುವ ಕುಮಾರಿ ಶ್ರಮ್ಯಾ ಶೆಟ್ಟಿ, ಚೊಕ್ಕ ಸಂಸಾರದ ಸುಂದರ ಬದುಕನ್ನು ಕಟ್ಟಿಕೊಂಡಿರುವ ನಿಮ್ಮಂತಹ ಅದಮ್ಯ ಚೇತನವನ್ನು ಗೌರವಿಸಿ ಸನ್ಮಾನಿಸುವ ಯೋಗ ಭಾಗ್ಯ
ನಮ್ಮದಾಯಿತೆಂಬ ಧನ್ಯತಾ ಭಾವದೊಂದಿಗೆ ಸಾಧನೆಯ ಮೇರು ಶಿಖರದಲ್ಲಿ ವಿರಾಜಮಾನರಾದ ತಮಗೆ ಭಗವಂತನು ಸಕಲ ಐಶ್ವರ್ಯವನ್ನು ಕರುಣಿಸಲಿ, ಇನ್ನಷ್ಟು ಸಾಧನೆಗಳನ್ನು ಮಾಡುವ ಶಕ್ತಿ ಚೈತನ್ಯವನ್ನು ನೀಡಿ ಹರಿಸಲಿ, ಆಯುರಾರೋಗ್ಯ ಭಾಗ್ಯವನ್ನು ಕೊಟ್ಟು ಕಣ್ಣನ್ನು ರೆಪ್ಪೆ ಕಾಯುವಂತೆ ಕಾಪಾಡಲಿ ಎಂಬ ಪ್ರಾರ್ಥನೆಯೊಂದಿಗೆ ನೆರೆದಿರುವ ಸಮಸ್ತ ಅಭಿಮಾನಿ ಗಣ್ಯ ಮಾನ್ಯರ ಸಮಕ್ಷಮದಲ್ಲಿ ತಮಗೆ ಗೌರವ ಅಭಿಮಾನ ಪ್ರೀತಿಪೂರ್ವಕವಾಗಿ ಅರ್ಪಿಸಿದ ಸಮ್ಮಾನ ಪತ್ರ ಶ್ರೀ ಐಕಳ ಹರೀಶ್ ಶೆಟ್ಟಿ, ಅಧ್ಯಕ್ಷರು, ಮಹಾದಾನಿ, ಮಹಾನಿರ್ದೇಶಕರು, ನಿರ್ದೇಶಕರು, ಮಹಾಪೋಷಕರು, ಪೋಷಕರು ಹಾಗೂ ಕಾರ್ಯಕಾರಿ ಸಮಿತಿಯ ಸರ್ವ ಸದಸ್ಯರು, ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟ ರಿಜಿಸ್ಟರ್ಡ್ ಮಂಗಳೂರು. ವಂದನೆಗಳು. ಇನ್ನಿತ ಕಾರ್ಯಕ್ರಮದ ಕೇಂದ್ರ ಬಿಂದು ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಆಡಳಿತ ಕಚೇರಿನ ಒಂಜಿ ಮಲ್ಲ ಉಡಲಿಡು ಕೊಡುಗೆಯಾದ ಕೊರ್ನಂಚಿನ ಗೌರವಾನ್ವಿತ ಪ್ರವೀಣ್ ಭೋಜಶೆಟ್ಟಿ ಮೇರಿನ ಆತ್ಮೀಯವಾದ ಮಾನಾದಿಗೆದ ಮನೆಕ್ ಹರೀಶನ್ಲೆ ತಂದು ಬರೋದಿಲ್ಲೇರು, ಮಾನಾದಿಗೆದ ಓಲಿನ ಎದುರುಡುದಿ ಒಂದಿಲ್ಲೇರು ಡಾಕ್ಟರ್ ಪ್ರಿಯಾ ಹರೀಶ್ ಮೇರೆ. ಅಸಾಧಾರಣ ಆರ್ಥಿಕ ತಜ್ಞರು, ಅಮೋಘ ಮಾತಿನ ಮಲ್ಲರು, ಅನನ್ಯ ಕೊಡುಗೈ ದಾನಿಗಳು, ಅನುಪಮ ಸಮಾಜ ಸೇವಕರು, ಅಪ್ರತಿಮ ಸೇವಾ ಚತುರರು, ನಮ್ಮ ಸಂಸ್ಥೆಯ ಮಹಾನಿರ್ದೇಶಕರಾದ ಶ್ರೀ ಪ್ರವೀಣ್ ಭೋಜಶೆಟ್ಟಿ ಇವರಿಗೆ ಸಮರ್ಪಿಸಿದ ಸನ್ನುಡಿಗಳ ಸನ್ಮಾನದೋಲೆ. ನುಡಿದರೆ ಮುತ್ತಿನ ಹಾರದಂತಿರಬೇಕು. ಬಸವಣ್ಣನವರ ವಚನದ ವಾಕ್ಯದಂತೆ ಒಮ್ಮೆ ಎಲ್ಲರನ್ನೂ ತಮ್ಮತ್ತ ಸೆಳೆಯುವ ಅಯಸ್ಕಾಂತೀಯ ಭೀಮಬಲವುಳ್ಳವಷ್ಟು ಮಾತಿನಲ್ಲೇ ಮಹಾಮಂಟಪ ಕಟ್ಟುವ ಮಾತಿನ ಮಲ್ಲರು ತಾವು. ಸಿರಿ ಬಂದ ಕಾಲಕ್ಕೆ ಕರೆದು ದಾನವ ಮಾಡು ಎಂಬ ಹಿರಿನುಡಿಗೆ ಶಿರಬಾಗಿದ ತಾವು ಎಲ್ಲಿ ನಾಳೆಯಾಗುತ್ತದೋ ಹಿಂದೆ ಕೊಟ್ಟು ಬಿಡೋಣ ಎಂಬ ಉಲ್ಲಾಸದ ಕ್ರಿಯೆಯೊಂದಿಗೆ ನೂರಾರು ಸಂಘ ಸಂಸ್ಥೆಗಳಿಗೆ, ಧಾರ್ಮಿಕ ಶ್ರದ್ಧಾ ಕೇಂದ್ರಗಳಿಗೆ, ಸಾಮಾಜಿಕ ಸೇವೆಗಳಿಗೆ ಹಾಗೂ ನಮ್ಮ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಬುನಾದಿಯ ಸುವರ್ಣ ಇಟ್ಟಿಗೆ ನಮ್ಮ ನಿರ್ದೇಶಕರು ಪ್ರವೀಣ್ ಭೋಜಶೆಟ್ಟಿ ಕೊಡುಗೈ ದಾನಿಗಳು ತಾವು. ನೇರ ನಡೆನುಡಿಯೊಂದಿಗೆ ಕರಾರುವಕ್ಕಾಗಿ ತರ್ಕಿಸಿ ತಾವು ಇಡುವ ದಿಟ್ಟ ಹೆಜ್ಜೆಯೇ ಅನುಪಮ. ಪ್ರಸ್ತುತ ಮಾತೃಭೂಮಿ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿಯ ಕಾರ್ಯದರ್ಶಿಯಾಗಿ, ನಮ್ಮ ಸಂಸ್ಥೆಯ ಜೊತೆ ಕಾರ್ಯದರ್ಶಿಯಾಗಿ ಹತ್ತಾರು ಸಂಘ ಸಂಸ್ಥೆಗಳೊಂದಿಗೆ ನಿಕಟವಾಗಿ ಬೆರೆದು ಬಾಳುವ ಅನುಪಮ ನೇತಾರರು ತಾವು. ಅಪ್ರತಿಮ ಸೇವಾ ಚತುರರೇ, ಸುಖಿ ಸಂಸಾರದ ಮಹಾನಿರ್ದೇಶಕರೇ, ತಮ್ಮ ಜನ್ಮದಾತ ಸದಾ ನಿಮ್ಮೊಂದಿಗೆ ಸಾಗಿ ಬರುತ್ತಿರುವುದೇ ನಿಮಗೆ ಶ್ರೀರಕ್ಷೆ. ಭೋಜ ಎಂಬ ನಾಮವೀಗ ಪ್ರಸಿದ್ಧಿಯ ಗಜವಾಗಿದೆ ಎನ್ನಲು ಅಭಿಮಾನ ತುಂಬಿ ಬರುತ್ತದೆ. ತಮ್ಮ ಜೀವನದ ಸರೋವರದಲ್ಲಿ ಸುಖ ಕಷ್ಟಗಳಲ್ಲಿ ಜೊತೆಯಾಗಿ ಈಜುವ ಜೀವನ ನೈದಿಲೆ ಶ್ರೀಮತಿ ನೈನಿತಾ, ತಮ್ಮ ಕೀರ್ತಿಗೆ ಆರತಿಯಾದ ಏಕೈಕ ಮುದ್ದಿನ ಮಗಳು ಶ್ರೀಮತಿ ಅಭೀಕ್ಷಾ, ಅಳಿಯ ಸಿದ್ಧಾಂತ್, ಮುದ್ದಿನ ಮೊಮ್ಮಗ ಶ್ರೀನಯ್, ಸುಖ ಸಂತೃಪ್ತಿಯಿಂದ ಕೂಡಿದ ಸಂಸಾರ ತಮ್ಮದು. ನಮ್ಮ ಸಂಸ್ಥೆಯ ಮಹಾನಿರ್ದೇಶಕರೇ, ನಮ್ಮ ಒಕ್ಕೂಟದ ಕೆಲಸ ಕಾರ್ಯಗಳನ್ನು ಕಂಡು ನಿದ್ದೆ ಬಿಟ್ಟು ಪ್ರಗತಿಗೆ ಪೂರಕವಾಗುವ ಕನಸಿನ ಅಲೆಯಲ್ಲಿ ತೇಲಾಡಿ ನಮ್ಮನ್ನು ಕರೆದು, ಬನ್ನಿ ನಿಮಗಾಗಿ ನನ್ನ ಅಳಿಲ ಸೇವೆ, ಹೋಗಿ ನೀವು ಸಾಗಿ, ನೀವು ಮುಂದೆ ಮುಂದೆ, ಸದಾ ನಾನು ನಿಮ್ಮ ಹಿಂದೆ ಎಂದು ಬೆಂಬಲದ ಮಾತನ್ನು ಹೇಳುತ್ತಾ ಇದೀಗ ಶ್ರೀ ಕನ್ಯಾಣ ಸದಾಶಿವ ಶೆಟ್ಟಿ ಸಂಕೀರ್ಣದಲ್ಲಿ ಸ್ಥಾಯಿಯಾಗಿ ಶೋಭಿಸಿ ಸಮಾಜ ಸೇವಾ ಕಾಮಧೇನುವಿನ ಹಣೆಯ ತಿಲಕನೆ ಇಂದು ಲೋಕಾರ್ಪಣೆಗೊಂಡ ಶ್ರೀ ಪ್ರವೀಣ್ ಭೋಜಶೆಟ್ಟಿ ಆಡಳಿತ ಕಚೇರಿ. ಧನ್ಯೋಸ್ಮಿ, ತಮಗಿದೋ ಸನ್ನುಡಿಗಳ ಸನ್ಮಾನದೋಲೆ. ನಾವು ನಂಬಿರುವ ಜಗನ್ಮಾತೆ ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಿ ತಮಗೆ ಅನವರತ ಸುಖ, ಶಾಂತಿ, ನೆಮ್ಮದಿ, ಆರೋಗ್ಯ ಭಾಗ್ಯ ನೀಡಲೆಂದು ಈ ಅಭಿಮಾನದ ಗೌರವವನ್ನು ತಮ್ಮ ಶಿರಕ್ಕೇರಿಸಿ ಮನಸಾರೆ ಹರ್ಷಿಸುತ್ತೇವೆ. ಭದ್ರಂ ಶುಭಂ ಮಂಗಳಂ. ಶ್ರೀ ಐಕಳ ಹರೀಶ್ ಶೆಟ್ಟಿ, ಅಧ್ಯಕ್ಷರು, ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟ, ಮಂಗಳೂರು. ಸೊಲ್ಮೆಲು ಡಾಕ್ಟರ್ ಪ್ರಿಯಾ ಶೆಟ್ಟಿ ಮೇರೆಗೆ ಅಂಚೆ ನಿಮ್ಮ ಮಾತಿರಲ್ಲ ಅವರ ಲಕ್ಕದುಂತದು ಅಕ್ಲೆಗೆ ಚಪ್ಪಾಳದ ಮೂಲಕ ಒಂಜಿ ಶುಭಾಶಯನ ಸಂದೈತೊಳಗ ಮಾತಿರಲ್ಲ ದಯಮಂತದ್ದು. ನಮಸ್ಕಾರ.
ಜಯಕರ್ ಶೆಟ್ರ್ ಮುಂಡಾಸ್ ಕಲೆಯರು ದೇಪನ್ ಆಡ ತರೆ ಉಂಟು ಎಂಡ ತರೆ ಇಜ್ಜಿ ಫೋಟೋ ಬರ್ಪುಜಿಲ್ಲ ಈ ಕಡೆ ಬೊಕ್ಕ ನೀತ್ ಮಲ್ಲ ಒಂಜಿ ಬಾರಿ ಶೋಕುಡು ಪಂಡೇರು ಎನ್ನ ಉಡಲ್ದ ಪಾತೆರ ಪನ್ನಿ ನೇಲ ಒಂದು ಕೊರಿಯರು ದಾರಿ ವಂಜನಾಯಕ ಸನ್ಮಾನ ಪತ್ರ ಆತ್ಮಲ್ಲ ಬಾಕಿಲ್ಲ ಅಜ್ಜಿ ಅವಳು ಆತ್ಮ ಇಂಕ ಉಲಾಯ್ ಕೊಂಪಿನ ಎಂಡ ಬಾಕಿಲ್ಲ ಆತ್ಮಲ್ಲ ಬಾಕಿಲ್ಲ ಅಜ್ಜಿ ಅನ್ನ ಇಲ್ಲದ ಅಜ್ಜಿ ಆತ್ಮಲ್ಲ ಕೊರಿಯರು ಇನಿ ಈ ಪೊರ್ಲುದ ಲೇಸು ಬೈ ದಿನ ನಮ್ಮ ಸ್ವಾಮಿಲು ಪೋಯರು ಎಂಕಲ್ಲ ಮಸ್ತ್ ಮೋಕೆದ ಸ್ವಾಮಿಲಾರು ಒಡಿಯೂರು ಸ್ವಾಮಿಲು ಅರೇಗ್ ಅರೇನ ಸ್ಮರಣೆ ಮಲ್ತೊಂದಿನಿ ಬೊಕ್ಕ ಇನಿ ವಿಶ್ವ ಬಂಟೆರ್ನ ನಮಗೆ ಗೊತ್ತುಂಡು ಇಡೀ ನಮ್ಮ ವಿಶ್ವ ಬಂಟೆರ್ನ ಸಾಮ್ರಾಜ್ಯ ಚಕ್ರವರ್ತಿ ಯಾರು ಏಪಲ ಪಂಪಿನಾರ ಚಕ್ರವರ್ತಿ ಬಂದು ಐಕಲ್ ಹರೀಶ್ ಶೆಟ್ರು ಬೊಕ್ಕ ದಾನಿಡು ರೆಕಾರ್ಡ್ ಬ್ರೇಕ್ ಮಲ್ದಿನ ಇನಿ ನಮ್ಮ ಬಂಟೆರೆಡು ರೆಕಾರ್ಡ್ ಬ್ರೇಕ್ ಮಲ್ದಿನ ಕನ್ಯಾಣ ಸದಾಶಿವ ಶೆಟ್ರು ಅಮೌಂಟ್ ವೈಸ್ ತೂಪುಂಡು ದಾಂಡ ನಂಗೆ ಪನೇರೇಜ್ ಯಾರಿಗೆ ಮಾತ್ರ ಬಟ್ ಆ ರೆಕಾರ್ಡ್ ಬ್ರೇಕ್ ಮಲ್ದೇರು ಇದ ಮಟ್ಟ ಆತ ದಾನ ಏರ್ಲ ಕೊಡ್ತಿಗೆರು ಬೊಕ್ಕ ಫೆಡರೇಷನ್ದ ಮಲ್ಲ ಒಂಜಿ ಸ್ಪಿರಿಟ್ ಆರು ಶಕ್ತಿ ಆನಂದ್ ಶೆಟ್ರು ಬಾರಿ ಈತ ಒಂಜೆ ರೆಡ್ಡೆ ಮಲ್ಪ್ಲೇನ್ ಬಂದು ದುಂಬೋಲೇನ್ ಬಂದು ಬೊಕ್ಕ ಶಶಿಧರ್ ಶೆಟ್ಟಿನ ಬೈಜೇರು ಬೊಕ್ಕ ರಾಜೇಶ್ ಶೆಟ್ನ ಅಮ್ಮಲ್ಲೇರು ಬೊಕ್ಕ ರಾಜೇಂದ್ರ ಶೆಟ್ರು ಆರು ಪಾತೆರ್ನೇ ಮೇಯ್ ಪುರಕ್ಕೂ ಮೇಯ್ತ ರೋಮ ಸರ್ತಾಪುಂಡು ಆರು ಬನ್ ಪೇರು ಸಮಾಜಗಾತ್ರನೇ ಅನ್ ಬೆನ್ಪಿನ ಬಂದು ಬೊಕ್ಕ ಮಾಲಾಡಿ ರತ್ನಾಕರ್ ಶೆಟ್ರು ಶಶಿಧರ್ ಶೆಟ್ರು ಬೊಕ್ಕ ಶಿಲ್ಪಿ ನಾಗೇಶ್ ಅನ್ನೆ ಮೋಹನ್ ದಾಸ್ ಶೆಟ್ರು ಜಯಕರ್ ಶೆಟ್ರು ಎನ್ನ ಮೋಕೆದ ಆರ್ ಕೆ ಶೆಟ್ರು ಕರ್ನೀರ ವಿಶ್ವನಾಥ್ ಶೆಟ್ರು ಬೊಕ್ಕ ಪೂರ ಕುಲ್ದಿನಗುಲು ಎನ್ನ ಮೋಕೆದಗುಲೆ ಮುಗಲ್ನ ನೆಟ್ ಇನಿ ಎಂಕ್ ಫೆಡರೇಷನ್ದ ಆಫೀಸ್ ಉದ್ಘಾಟನೆ ಮಲ್ತಿನ ಖುಷಿಟ್ಟು ನಿಜವಾದ ಎಂಕ್ ಪಾತೆರ ಬಾಯಿ ಮಗುರು ಎಂದಿಜ್ಜಿ ಎನ್ನ ನೆಟ್ ಪಂಡೇರು ಕಿ ಯಾರು ಪಾತೆರ್ವೇರು ಮಸ್ತ್ ಬಾರಿ ಕುಶಾಲ್ ಮಲ್ಪೇರು ಪಂಡು ಏತ್ ಖುಷಿ ಆತನ ಪನ್ನಾಗ ಇನಿ ಒಂಜಿ ಅಪ್ಪೆ ಬಾಲೆನು ಪೆದ್ದಿ ಬೊಕ್ಕ ಬಾಲೆ ಪೆದ್ದಿದ್ದು ಬುಲ್ಪುನಾಗ ಏತ್ ಖುಷಿ ಆಪುಂಡ ಆತ ಹೆಂಗ್ ಖುಷಿ ಆವೊಂದುಂಡಿನಿ ಒಂದು ಎಂಕ್ ತುಂಬರ ತೀರಂಜಿನ ಪುದೆ ಆಂಡಲ ಇನಿ ಎನ್ನ ಜೀವನ ಸಾರ್ಥಕ ಆನಂದ್ ಹೆಂಗ್ ತೋಜೊಂದುಂಡು ನೆಕ್ ಮುಖ್ಯ ಕಾರಣ ಏರ್ ಪನ್ನಗ ನಮ್ಮ ಆರ್ಗಾನಿಕ್ ಕೆಮಿಕಲ್ಗೆ ಆನಂದ್ ಶೆಟ್ರು ಅರೆ ಯಾನೊಂದು ಕ್ರೆಡಿಟ್ ಕೊರ್ಪೆ ದಯ ಪನ್ನಗ ಆನಂದ್ ಶೆಟ್ರಿಗೆ ಒಂದು ವರ ಪಂಡೆಕ್ ಇಂಕ ಬೊತ್ತಿಕಿಯ ಇಂಚ ಆನಂದ್ ಬಂದು ಮಂದಾನಿ ಪಂಡೇರು ಅವಂತೆ ಎಂಕ್ ಕಮ್ಮಿ ಆಪುಂಡು ಯಾನ್ ಎಂಕೊಂತೆ ಆರ್ನ ಮಲ್ಲ ಯೋಗ್ಯತೆ ಉಂಡು ಐಕ್ ತಕ್ಕ ಬೇತೆ ಹೆಂಗ್ ಕೊರ್ಲೇನ್ ಪನ್ನೆಕ್ ಐಕಲ್ ಹರೀಶನ್ನೆ ಪಂಡೇರು ಪ್ರವೀಣ್ ಅನ್ನ ಒಂದೇ ನೀರು ದೆತ್ತನವರ ಪನ್ನೆಕ್ ಯಾನ್ ಖುಷಿಟ್ ದೆತ್ತೊಂಜಿನ ಒಂಜಿ ಒಂದು ಎನ್ನ ಒಂಜಿ ಆಫೀಸ್ ಅಡ್ಮಿನಿಸ್ಟ್ರೇಟಿವ್ ಬ್ಲಾಕ್ ಅದ ಯಾನ್ ಬೊಕ್ಕ ಪಂಡೆ ಯಾನೊಂಜಿ ಕರ್ನಿರೆ ಪಂಡೇರು ಯಾನ್ ವಾ ಮಲ್ಲ ಜನಲ ಹತ್ತು ಕನ್ಯಾನ ಸದಾಶಿವ ಶೆಟ್ರು ಆನಂದ್ ಶೆಟ್ರು ರಾಜೇಶ್ ಶೆಟ್ರು ಶಶಿಧರ್ ಶೆಟ್ರು ಮೊಗಲ್ಪುರ 1000 ಕೋಟಿ ರೂಪಾಯಿ ಅಂಡ ಯಾನ್ ಖಾಲಿ 1000 ರೂಪಾಯಿ ಆತು ಫರಕ್ ಉಂಡು ಅಂಡ ಒರವರ ಎನ್ನುಂಡು ಎಂಕ್ ಒಂದು ಎಡ್ಮೆದ ಕಡ್ಲೆ ದೊಟ್ಟು ಎಡ್ಮೆಲ ಕರೆಂಟ್ನ ಪಣ್ಣದು ದೇವನ್ನಗ ಅಂಚ ಎನ್ನಿಂಡಲ ಯಾನ್ ಹರೀಶಣ್ಣನ ಕೆಲಸಡು ಜೊತೆಯಾದ ಉಲ್ಲೇಪನೊಂದು ದೇಪನ್ನಗ ನಮ್ಮ ಜೀವನ ಶಾಶ್ವತ ಆತು ನಮ್ಮ ಮಲ್ದಿನ ಸಮಾಜಕ್ಕೂ ಎಡ್ಡೆ ಕೆಲಸ ಮಾತ್ರ ಶಾಶ್ವತ ಆಪಣ್ಣೊಂದು ಪಂದು ಎನ್ನದು ಬೊಕ್ಕ ಪಂಡೇರು ಅರೇಗ್ ಮಸ್ತ್ ಒಂದು ಹೆಂಗ ಇಜಿನಲ್ ಅಮ್ಮಸರ ಮಾತೆಟ್ಲ ಯಾನ್ ಕಾಣೆ ಎನ್ನು ಬೇಜಾರು ಮಲ್ಪಡೆ ಕಾಣೆ ಎನ್ನು ಯಾನ್ ಬೈಯಡ್ ಸೈಪೆ ಪಂಡದು ದೇಪನ್ನಗ ಸೈಪಿನ ಮನುಷ್ಯನ ಒಂಜಿ ಸ್ಟೇಟ್ಮೆಂಟ್ ಸೈಪಿನ ಮನುಷ್ಯ ಸುಳ್ಳು ಬಂದ್ಪುಜೆ ಸುಪ್ರೀಂ ಕೋರ್ಟ್ಲ ಎಗ್ರಿ ಮಲ್ಪುಂಡವು ಸುಳ್ಳು ಬಂದ್ಪುಜೆ ಪಣ್ಣದು ಸುಳ್ಳು ಬಂದ್ಪುಜೆ ಸತ್ಯಡು ನಡಪುವೆ ಎಡ್ಡೆ ಕೆಲಸ ಮಲ್ಪುವೆ ಬಾರಿ ಮೋಕೆಡು ಪ್ರೀತಿಡು ಮಾತೆರಡಲ್ಲ ಉಪ್ಪುವೆ ಬಯ್ಯ ಮುಟ ಖುಷಿಟ್ಟು ಉಪ್ಪುವೆ ಒಂಜಿ ವೇಳೆ ಬಯ್ಯಡು ಸೈತಂಡಲ ಮಲ್ಲೆಜ್ಜಿ ಅನ್ ಸೈಟ್ ಅಂದ್ ಎಂತ ದಾಲಾಪುಜಿನ್ ಬಂದು ಖುಷಿಡು ಮಿತ್ವೋಪೆ ಅಂಚೆ ಅನ್ ಇನ್ನೊಂದುಲ್ಲೆ ಬೊಕ್ಕ ಇನಿ ಮಸ್ತ್ ಖುಷಿಟ್ಟು ಹೆಂಗ್ ಕಣ್ಣು ನೀರು ಬರೋದುಂಡು ಪನ್ನಗ ತುಲೆ ಯಾನು ಸುರುಡು ಪನ್ನೆಕನೆ ಕರ್ನೀರ ಪಂಡೇರು ವಾ ಮಲ್ಲ ಜನಲತ್ತು ಸುಮಾರು 42 ವರ್ಷ ಪಿರೌಡು ಒಂದೇ ವಿಜಯ ಕಾಲೇಜಿ ಬತ್ತದು ಆ ಮುಲ್ಕಿ ಸಿಂಡಿಕೇಟ್ ಬ್ಯಾಂಕ್ ಹಿಡ್ದು 541 ರೂಪಾಯಿ ಬೊಂಬೈ ಪೋತಿನೇ ಇನಿ ಇತ್ತು ಮಲ್ಲ ಜನಕುಲ್ನ ಎದುರು
ఇంకొంచి సన్మాన తిక్కుండు బన్నగ అవ్వన్న అప్పమ్మన భాగ్యనే పనోలి బొమ్మాయిల పంపిణీ బరే కొడుతుండల ప్రవీణ్ బోషెట్టి నిన్న పప్పన బుధరే పంపినారు బోషెట్టి పంపిణీ ప్రవీణ్ బుడిది ఉడిపారు ಬೊಕ್ಕೊಂಜಿ ಹರೀಶ್ ಅಣ್ಣ ಮನ್ಪೆ ಎಡ್ಡ ಕೆಲಸ ಮಲ್ಪರೆ ಪೋನಾಗ ಮಸ್ತ್ ಜನಕ್ಕುಲ್ಲ ಟೀಕ ಟಿಪ್ಪಣಿ ಮಸ್ತ್ ಬರ್ಪುಂಡು ಎಂಕಲ್ಲಿ ಲಾಸ್ಟ್ ಮಂತ್ ಅವ್ರ ಎಕ್ಸ್ಪೀರಿಯನ್ಸ್ ಅಂಡ್ ಆ ಎಡ್ಡೆ ಕೆಲಸ ಎದುರು ಓವು ಟೀಕೆ ಟಿಪ್ಪಿನ ಇಲ್ಲ ವಾ ಟೀಕೆ ಟಿಪ್ಪಣಿ ಇಲ್ಲ ಒರಿಯುಜಿ ಬೇಪನ್ನಾಗ ಹರೀಶ್ ಅಣ್ಣನ ಒಟ್ಟುಗು ಪಕ್ಷಿಗೆ ರೆಂಕೆ ಬಲ ಬಾವಾಗ ನನ್ಕೆ ಬಲ ಹರೀಶ್ ಅಣ್ಣಗ ನಮ್ಮ ಪೂರ ಬಲ ನಮ್ಮ ಕುರ್ನೇಡ ಹತ್ರ ನಾನಾತ ಆಯ್ತು ನಮ್ಮ ಮೋಕೆ ಹೆಚ್ಚಾಪುಂಡು ಮಕ್ಕ ಸುಮಾರು ಕುಟಂಜಿ ಕರೆಕ್ಟ್ 12 ಒಂಜಿ ಮಿನಿಟ್ ಹರೀಶಣ್ಣ ಸುಮಾರು ಜೋಕುಲೇನು ಬುಂಡ ನಮ್ಮ ಸುಮಾರು 2 ಲಕ್ಷದ ಒಂಜಿ ಸರ್ವೆ ಪ್ರಕಾರ 2,54,000 ಬಂಟೆರುಲ್ಲೇರು ಅಗುಲು ಪೂರ ಒಟ್ಟಾದ ನಮ್ಮ ಈ ಸಾಮ್ರಾಜ್ಯ ಚಕ್ರವರ್ತಿ ನಮ್ಮ ಐಕಲ್ ಹರೀಶಣ್ಣಗ ಅಗಲ್ನ ಐಷದ ಖಾಲಿ 30 ಮಿನಿಟ್ ಕೊಡ್ದು ಆರು ನನಮಿತ್ತಿಗೆ 5 ವರ್ಷ ಬದುಕೊಡು ಪಂಡ್ದು ಪನ್ನಗ 111 ವರ್ಷ ಬದುಕೊಡು ಆಶೆ ಮಲ್ತೊಂದು ಆರ್ನ ಇತ್ಯದ ಸಮಾಜ ದೇವದ ಸ್ಪಿರಿಟ್ ಬೊಕ್ಕ ಆರ್ನ ಪೊರ್ಲುದ ಕುರ್ಮಿಲ್ತಾರೆ ಆ 5 ವರ್ಷ ಮುಟ್ಟಲ್ಲ ಉಪ್ಪಡು ಒಂದು ಬಂದು ಆಶೆ ಮಲ್ತೊಂದು ಐಕ್ ಬೋಡುತ್ತಿನ ಆಶೀರ್ವಾದ ನಮ್ಮ ಸ್ವಾಮಿಲು ಆರು ಆನೆ ಕೊರ್ಪೇರು ನಂಗೆ ಆನೆ ಪನ್ನನಿಗಲ್ಲಿ ಆನೆ ಅವು ಆನೆ ಎತ್ತು ಆರೋಗ್ಯ ಎಲ್ಲ ನೆಮ್ಮದಿಲ್ಲ ಆಯ್ತ ಒಟ್ಟಿಗೂ ಕಟೀಲ್ ದಪ್ಪೆಲ್ಲ ಐಕ್ ಆಶೀರ್ವಾದ ಕೊರಡು ಪನಂದು ಎನ್ನ ಆಯುಷದ 30 ಮಿನಿಟ್ ಅರೆಗೆ ಇತ್ತೇನೆ ಕೊರಿಯಂದು ಪನಂದು ಬಾರಿ ಖುಷಿಟ್ಟು ಇನಿ ಬೈದಿನ ಪೂರ ಸಭೀಕರಣಗಳಿಗೆ ವಂದನೆ ಮಲ್ತಂದು ಕಡ್ಡು ಪಾತಿರ ಮುಗ್ಬೆ ಥ್ಯಾಂಕ್ ಯು ಸಮಾರಂಭಗೂ ಶುಭ ಹಾರೈಸಿನಂಚಿನ ಶ್ರೀ ಪ್ರವೀಣ್ ಬೋಶೆಟ್ಟಿ ಮೇರೆಗೆ ಸೊಲ್ಮೆ ಸಂದೇತ ಮಲ್ತೊಂದು ಪ್ರೀತಿಯನ್ನು ಹಂಚಲು ಗೊತ್ತಿರುವ ಹೃದಯ, ತಾಳ್ಮೆಯಿಂದ ಆಲಿಸಬಲ್ಲ ಕಿವಿ, ಸಹಾಯಕ್ಕೆ ಕೈಚಾಚುವ ಮನಸ್ಸಿದ್ದವರು ಜಗತ್ತಿನ ಎಲ್ಲ ಶ್ರೀಮಂತರಿಗಿಂತಲೂ ಶ್ರೇಷ್ಠ ಎಂಬ ಮಾತಿದೆ. ಈ ಪಾತಿರ ನಮ್ಮ ಕನ್ಯಾನ ಸದಾಶಿವನಾಗ ಖಂಡಿತವಾದ ಅನ್ವಯ ಪಂಡ ಖಂಡಿತವಾದ ತಪ್ಪ ಬಂದು ಈ ಸದಾಶಿವ ಶೆಟ್ಟಿ ಕನ್ಯಾನ ಸಂಕೀರ್ಣದ ಮೂಲಕವಾದ ಒಂಜಿ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಒಂಜಿ ಮಲ್ಲ ಕಟ್ಟಡದ ಒಂಜಿ ಕನ ನನಸಾಪುನಂಚಿನ ಒಂಜಿ ಕಾರ್ಯೋಡು ಸದಾಶಿವನ್ನೇ ಅರ್ನ ಮಲ್ಲ ತ್ಯಾಗವನ್ನು ಮಲ್ದೇರು ಈ ಸಂದರ್ಭಡು ಗೌರವಯುತ ಸದಾಶಿವ ಶೆಟ್ಟಿ ಹಿಡಿದು ರೆಡ್ ಭಿನ್ನಾದಿಗದ ಮದಿಪು ಇಂಚಿನ ಒಂಜಿ ವಿಶೇಷವಾಯಿನ ಒಂಜಿ ಭಾವನೆ ಎಂಕ್ಲು ಹಿಂದೆ ಇಡುವನ್ಪ ಇಂಚಿನ ಒಂಜಿ ಕುಚ್ ಹೋತಾ ಹೈ ಕುಚ್ ಹೋತಾ ಹೈ ಅಂಚಿನ ಒಂಜಿ ಭಾವನೆ ವಿಶೇಷವಾಯಿನ ಒಂಜಿ ಭಾವನೆ ಪ್ರವೀಣನ್ನೇ ಪಡ್ಲಕ್ಕ ಇನಿ ಒಂಜಿ ಭಾರಿ ಮಲ್ಲ ಒಂಜಿ ಆನಂದ ದೈನು ವರ್ಣನಾತೀತವಾಯಿನ ಒಂಜಿ ಭಾವನೆ ದಯಬಂಡ ಇಂಚಿನ ಒಂಜಿ ಇಡೀ ನಮ್ಮ ತುಳುನಾಡದ ಒಂಜಿ ಆಲ್ಮೋಸ್ಟ್ ಸೆಂಟರ್ ಇಂದೇ ಪನೊಳಿದು ಅಂಚಿದ ಸೈಡ್ ಎಂಕಲ್ನ ಕಾಸರಗೋಡು ಉಂಡು, ಚಂದ್ರಗಿರಿ ಹೊಳೆದ ಬತ್ತನ ಇಂಚಿ ಕುಂದಾಪುರ ಮಟ್ಟದ ವಿಶಾಲವಾಯಿನ ಈ ತುಳುನಾಡು ಬಂಟೆಯನ್ನ ಮೂಲ ಸ್ಥಾನ ಈ ತುಳುನಾಡು ಇತ್ತೆ ಮಾತಾದಿಗಳ ನಾವು ಪೋತ ದೇಶ ವಿದೇಶ ಒಡ್ಲಲ್ಲ ಆಂಡ ಮೂಲವಾದ ನಮ್ಮ ಇತ್ತನ ಈ ಕ್ಷೇತ್ರ ಯಾಪ ನಮ್ಮ ಲ್ಯಾಂಡ್ ಲಾರ್ಡ್ಸ್ ಆದಿತ್ತನ ಅಗ್ರಿಕಲ್ಚರಿಸ್ಟ್ ಆದಿತ್ತನ ಅಪ್ಪ ನಮ್ಮ ಕಲ್ಚರೇ ಅಗ್ರಿಕಲ್ಚರ್ ಆ ಟೈಮುಡು ದುಂಬುದಿಂಚಿ 5 ಬತ್ತದ ನಮ್ಮ ಏರೆ ಕಾಲದಿಂಚಿ ಬಂಟ್ರನ ಹಿಸ್ಟ್ರಿ ತುಂಡ ಮಹಾಪರಾಕ್ರಮಿಗಳು ದುಂಬು ಸೇನಾಪತಿಗಳು ಆದುಪೋಡು ಸೈನಿಕರು ಮಿಲಿಟರಿದಾಗಲಿ ನಮ್ಮ ಎಕ್ಸ್ ಸರ್ವಿಸ್ ಮೆನ್ 5 ಅಗ್ರಿಕಲ್ಚರಿಸ್ಟ್ ಆಯ 5 ಲ್ಯಾಂಡ್ ಲಾರ್ಡ್ಸ್ ಆಯ 5 ಟೆನೆಂಟ್ಸ್ ಲಾಯ ಮಾತಲ 5 ಆಧುನಿಕ ಈ ಸಂದರ್ಭಗಳು ಯಾಪ ಭೂಮ ಮಸೂದೆ ಕಾನೂನು ಆಂಡ ಮಸ್ತ್ ಜನ ಊರುಡೋರಿಯರು ಮಸ್ತ್ ಜನ ಹೊರ ಊರಿಗೆ ಮಾತ ಪೋಯರು ಹಲವಾರು ಕ್ಷೇತ್ರಕ್ಕೆ ನಾವು ಪೋಯ ಶುರು ಬೊಂಬೈಗೆ ಪೋಯ ಮಲ್ತದ್ದು ಬೊಂಬೈ ಹೋದು ಹೋಟೆಲ್ ಕೆಲಸ ಮಲ್ತದ್ದು 5 ಬುಕ್ಕ ತನ್ನ ಸ್ವಂತವಾಯಿನ ಆ ಹೋಟೆಲ್ನೇ ಎತ್ತೊಂದು ನಮ್ಮನೆ ಆಯ್ನ ಒಂಜಿ ಹೋಟೆಲ್ ಇತ್ತೆ 5 ಬುಕ್ಕ ಒಂಜಿ ಕಾಲಘಟ್ಟ ಇತ್ತಂದ್ರೆ ಇಡೀ ಬೊಂಬೈದ ಫಸ್ಟ್ಗೆ ನಮ್ಮ ಹೋಟೆಲಿಯರ್ಸ್ ಆಯ್ನೆ ಬೊಂಬೈ ಇಡೀ ಬೊಂಬೈದ ಹೋಟೆಲ್ ಪೂರ ನಮ್ಮ ಶೆಟ್ರ್ ನಕಲ್ನಾತನ ಶೆಟ್ಟಿ ಬಂಡ ಹೋಟೆಲಿಯರ್ಸ್ ಎಂಕಲ ಬಸ್ ಜನಕ್ಕೆ आप ये केमिकल में कैसा घुस गया? हाँ शेट्टी लोग तो होटलियर्स है
I am one of the odd man out कि सब होटेलियर्स है शेट्टी लोग हम एक इंडस्ट्री में गया अंड इत्तीचेगे इंचोगो ಹೋಟೆಲಿಯರ್ಸ್ನ ಜೋಕ್ಲು ಮಾತ ಕಲ್ತದೆ ಬೇತೆ ಬೇತೆ ಫೀಲ್ಡ್ಗೆ ಪೋಯ್ರಿ ಇನಿ ನಮ್ಮ ಶೆಟ್ರನಾಟ್ ಇಜ್ಜಂದನ ಒಂಜಿ ಉದ್ಯೋಗ ಇಜ್ಜಿ ಇಜ್ಜಂದನ ಕ್ಷೇತ್ರ ಇಜ್ಜಿ ಪ್ರತಿ ಇಲ್ಲ ನಮ್ಮಲ್ಲ ನಾ ಮಾತಾಡೋದು ಸ್ವಾಮಿ ಇಲ್ಲ ನಮ್ಮ ಶೆಟ್ರನಾಟ್ಲತ್ತೆ ಸ್ವಾಮಿದು ವತ್ತನ ಪೂರ ನಮ್ಮ ಶೆಟ್ರನಾಟ್ಲಿ ಸ್ವಾಮಿ ಇಲ್ಲ ಶೆಟ್ರನಾಟ್ಲಿ ಎರಡು ಮೂರು ಶೆಟ್ರನಾಟ್ಲು ಸ್ವಾಮಿಲು ಉಳ್ಳೇರು ನಾಂಡೆ ಅಂಡ್ ಆ ಗುರು ಪದ್ಧತಿ ನಮ್ಮಡೆ ಇಜ್ಜಿ ದುಂಬೆ ಇಜ್ಜಂದನದ್ದು ಅದು ಅಂಡ್ಲ ಆ ಗುರುಕುಲು ನಮ್ಮ ಸಮಾಜದ್ದಲ ಸ್ವಾಮೀಜಿಲ ಅದು ಆ ಯತಿ ಪರಂಪರೆ ಇಡ್ಲದ ಮೊಲ್ಲ ಹಲವಾರು ಕ್ಷೇತ್ರಗಳುಲ್ಲ ವೈಟ್ ಇಜ್ಜಾನೆ ಇತ್ತ ಹೋಟೆಲಿಯರ್ಸ್ ಮತ್ತು ಮಲ್ಲ ಮಲ್ಲ ಸ್ಟಾರ್ ಹೋಟೆಲ್ ಮಲ್ಪೆಪಾಯ ಹೋಟೆಲ್ದಾರ ನಮ್ಮ ಮೇರು ಸಾಯಿದಾರ ಬತ್ತಿರಂದು ಜನ ಮಲ್ಲ ಮಲ್ಲ ಸ್ಟಾರ್ ಹೋಟೆಲ್ ಮುಟ್ಟ ಮಲ್ಪೆರಪಾಯ ವಿದ್ಯಾಭ್ಯಾಸಡು ಡಾಕ್ಟರ್ಸ್ ಇಂಜಿನಿಯರ್ಸ್ ಇತೇ ಉಳ್ಳೇರಿಂದ ಲೆಕ್ಕ ಹಚ್ಚಿ ಅವಳ ಅಮೇರಿಕೋಡು ಯುರೋಪುಡು ಬೇತೆ ಬೇತೆ ನಾನಾ ದೇಶಗಳು ಮಲ್ಲ ಮಲ್ಲ ಡಾಕ್ಟರ್ಸ್ ನಮ್ಮ ಮಕ್ಕಳು ಉಳ್ಳೇರು ಗೂರುಡೆಂಚಲ ಉಳ್ಳೇರೆ ಬೊಂಬೈಡು ಉಳ್ಳೇರು ಐದಕ್ಕೆ ನಮ್ಮ ವ್ಯಾಪ್ತಿ ಕಾರವಾರದಂಚಿದಕ್ಕಳು ಜಾಸ್ತಿ ಬ್ಯಾಂಗ್ಳೂರು ಸೈಡ್ ಉಳ್ಳೇರು ಪ್ರತಿ ದಿಗಡ್ಲೈತೆ ಬಂಟ್ರನ ವ್ಯಾಪ್ತಿ ಭಾರಿ ಮಲ್ಲ ಉಂಡು ಕಾರಣ ಎಂಚಿನ ಉಂಡ ಬಂಟ್ರಡ ಆ ಒಂಜಿ ಲೀಡರ್ಶಿಪ್ ಕ್ವಾಲಿಟಿ ಉಂಡು ಆ ಒಂಜಿ ಅಂದು ಶಕ್ತಿ ಉಂಡು ಇಂಟೆಲಿಜೆನ್ಸ್ ಆ್ಯಂಡ್ ಲೀಡರ್ಶಿಪ್ ಕ್ವಾಲಿಟಿ ಮುಕ್ಕೊಂಜಿ ಡೈರಿಂಗ್ ಮಲ್ಪುನೊಂಜಿ ಕೆಪಾಸಿಟಿ ಉಂಡು ಮಹಾ ಡೈರಿಂಗ್ ಮಲ್ಪುನಾಗ್ಲಿ ನಮ್ಮ ಅಂಚಾದ ಮಾತಾ ಫೀಲ್ಡ್ ಇಲ್ಲ ನಾವು ಹೋದು ಶೈನ್ ಆತ ಇನಿ ಶೆಟ್ರನಾಗ್ಲ ಬಾರಿ ಒಂಜಿ ಈ ತುಳುನಾಡದ ಸಮುದಾಯಗಳು ಎಡ್ತುಂಡ ಬಂಡ್ಸ್ ಕಮ್ಯುನಿಟಿ ಬಂಡ ಅತ್ಯಂತ ಒಂಜಿ ಪ್ರಗತಿಶೀಲ ಇಂದುಲ ನಮ್ಮೊಂಜಿ ಜಾತಿ ಪ್ರಗತಿಶೀಲರು ಮಾತಾಡಿ ಕಡ್ಲ ಓಲ್ಡ್ ಪೋಂಡ್ಲ ನಮ್ಮ ಸಕ್ಸಸ್ ಅಂಚಾದ ಪುನಗ ರೈಟ್ ಈ ಜಾಗತಿಕ ಬಂಡ್ ಸಂಘದ ವಿಷಯ ಪಾತ್ರಿಂದ ನಮ್ಮ ಇಂಡಿವಿಜುವಲ್ ಅದು ವೈಯಕ್ತಿಕವಾದ ನಮ್ಮ ಈತ ಮತ್ತು ಸಾಧನೆ ಮಲ್ತಲ್ಲ ನಮ್ಮ ಅಂತ್ಯ ಕೊರತೆ ಪುನದೇಟ್ ಹೋಯ್ತು ಸಾಮೂಹಿಕವಾದ ಸಂಘ ಸಂಸ್ಥೆದ ಲೆಕ್ಕೊಡು ನಮ್ಮ ಒಂಜಿ ಕೆಲಸ ಮಲ್ಪೆರೆ ಆತೊಂಜಿ ದುಂಬು ಸಕ್ಸಸ್ಫುಲ್ ಇಜ್ಜಾಡು ಅಂಡ್ ಇತ್ತೀಚೆಗೆ ಅವನಿಲ್ಲ ಇತ್ತೀಚೆಗೆ ನಮ್ಮ ಬಂಟ್ರೆಗೆ ಇಂಡಿವಿಜುವಲಿ ಏತೋ ಕೆಪಾಸಿಟಿ ಉಂಡು ಮತ್ತೆ ಖಾಲಿ ಸದಾಶಿವ ಶೆಟ್ಟಿಯಿಂದ ತಂಚಿನ ಏತು ಸದಾಶಿವ ಶೆಟ್ಟಿ ನಕಲು ಉಳ್ಳೇರ ಅದೇ ಪ್ರವೀಣನ್ನ ಬಾಕಿದ ಏತೋ ಜನ ಬಂಟ್ರನಕ್ಲು ಏತೋ ಕೆಪಾಸಿಟಿ ಇತ್ತನಕ್ಲು ಕೋಟಿಗಟ್ಟಲೆ ಇತ್ತನಕ್ಲು ಉಳ್ಳೇರ ಆಂಡ ನಮ್ಮ ಒಂಜಿ ಸಾಮೂಹಿಕವಾಯಿನ ಒಂಜಿ ಕೆಲಸ ನಮ್ಮ ಒಟ್ಟಿಗೆ ಅದು ಮಲ್ತದ ಇಜ್ಜಾಣ ದುಮ್ಮಗು ನಾವು ಒಂಜಿ ಕೊರತೆ ಇತ್ತು ಆ ಕೊರತೆನ ನಮ್ಮ ಇತ್ತೆ ಬಂಟ್ ಸಮಾಜದ ಲೀಡರ್ಸ್ ಆಯ್ನಂಚಿನ ಐಕಲ ಹರೀಶ್ ಅಣ್ಣೆ ಅನ್ನ ಟೀಮು ಬೊಕ್ಕ ನಾನಾ ಪ್ರದೇಶದ ಬಂಟ್ರ ಸಂಘದ ಅಧ್ಯಕ್ಷರ ನಕಲು ಲೀಡರ್ಸ್ ಪದಾಧಿಕಾರಿ ನಕಲು ಇತ್ತೆ ಸಂತೋಷದ ಸುದ್ದಿ ಬಂಡ ಪ್ರತಿ ಏರಿಯಾಡ್ಲ ಮಾತೆ ಒಂಜಿ ಕಾಂಪಿಟಿಷನ್ ಮಲ್ದೊಂದು ಮಾತೆರೆಗ್ಲ ಭವನ ಕಟ್ಟ ಹೊಡೊಂದು ಭವನ ಕಟ್ಟಾರೆ ಜತ್ತದೆ ಪೂರ ಪ್ರತಿ ಏರಿಯಾಡ್ಲ ಅಂಡ್ ಡೊನೇಷನ್ ಪೋಪುನು ಒಂಜಿ ಕೆಲವೇ ವ್ಯಕ್ತಿಗಳು ಡೋನರ್ಸ್ ಉಪ್ಪುನು ಒಂತೆ ಕಮ್ಮಿ ಅಂಡದನ ಆ ಡೋನರ್ಸ್ನ ವ್ಯಾಪ್ತಿಲ ನನ್ನ ಮಲ್ಲೆ ಮಲ್ಪನ ಅಗತ್ಯ ಉಂಟು ഞാൻ പണ്ടേ ಇಂಡಿವಿಜುವಲಿ ವಿ ಆರ್ ಕೇಪಬಲ್ ಆಫ್ ಡೂಯಿಂಗ್ ಎನಿಥಿಂಗ್ ವೈಯಕ್ತಿಕವಾದ ನಮಕು ಎಂಚಿನೆಲ್ಲ ಸಾಧನೆ ಮಾಡ್ತಾರೆ ഒരു ಏರಿಯಾಗ ಕೆಪಾಸಿಟಿ ಉಂಟು ಮಲ್ಪನ ಆಂಡ ನಮ್ಮ ಸಾಮೂಹಿಕವಾದ ನಮ್ಮ ಸಮಾಜವು ನಮ್ಮ ಆತ ಮಲ್ತೊಂದು ನಿಜ ನಮ್ಮ ಒಂಜಿ ಆ ಕೊರತೆಯನ್ನು ನನ್ನ ನೀಗಿಸವಡು ಆ ಕೊರತೆಯನ್ನು ಸರಿ ಮಲ್ಪವಡು ಅನ್ಪುಣ ಎನ್ನೊಂಜಿ ಕಳಕಡಿ ಮಾತೆರೆಗಳ ದಯಪಂಡ ಡೋನರ್ಸ್ ನನ್ನ ಜಾಸ್ತಿ ಡೋನರ್ಸ್ ಆದು ಇಂಚಿನ ಸಂಘ ಸಂಸ್ಥೆಯನ್ನು ನಮ್ಮ ಬಲಿಷ್ಠವಾದ ಮಲ್ತದು ಇಂಚಿನ ಒಂದು ದೇಕ ದುಂಬೆ ಆವಡುತ್ತಾನೆ ಜಾಗತಿಕ ಬಂಟರ ಸಂಘ ಯಾಪದಿಂಚುಂಡು ಜಾಗತಿಕ ಬಂಟರ ಸಂಘ ಅದು ಎನ್ನ ಅಂದಾಜಿ ಒಂಜಿ 35 ವರ್ಷ ಅವು ಕತೆ 35 ಇಯರ್ಸ್ 35 ವರ್ಷದ್ದು ನಡತು ಬರ್ತನ ಸಾದಿಂದು ಜಾಗತಿಕ ಬಂಟರ ಸಂಘ ಅವು ಒಂಜಿ ನಿದ್ರಾವಸ್ಥೆ ಹಿಡಿತನ ಒಂಜಿ ಪರಿಸ್ಥಿತಿ ಈತ ವರ್ಷೋಡು 35 ವರ್ಷೋಡು
ಯಾನ್ ಏರೆಗಳದಲ್ಲ ಬೇಜಾರು ಯಾರೇ ಪನ್ಪನ ತನ್ನ ಏರ್ಲೈನ್ ಮಂಡೆಗೆ ತೊಂಡು ಚಾನ ದಾಯ ಪನ್ಪೆ ಮಂಡ ಫ್ಯಾಕ್ಟ್ ಈಸ್ ಫ್ಯಾಕ್ಟ್ ಸತ್ಯ ಸಂಗತಿ ಅವು ಸತ್ಯನೇ ಅವು ಕಹಿ ಆದು ಪಡು ಸಿಹಿ ಆದು ಪಡು ನಾವು ಮಲ್ತ ನಾವು ನಮ್ಮ ಸಾಮೂಹಿಕವಾದ ನಮ್ಮ ಸಮಾಜಗೂ ನಮ್ಮ ಮಲ್ತ ನಾವು ಯಾವ ಈ ತೋರ್ತು ಮಲ್ತ ನಾವು ಖಂಡಿತವಾದ ಯಾವ ದಯವಂಡ ನಮ್ಮ ಸಮಾಜ ಒಡ್ಲ ಅತೀ ಕಡು ಬಡವೇರುಳ್ಳೇರು ಕೋಡೆ ಎಂಜಿ ಎಂಕ್ಲಿಗೆ ಒಂಜಿ ಕೇಸ್ ಬರ್ತಾರೆ ಎಂಕ್ ಮೂಜಿ ಪೊಂಜೋಳು ಇನಿ ಎಂಕ್ಲ ನಿಂಜ ಬಂಟ ಸಂಘದ ಅಧ್ಯಕ್ಷರು ಉಳ್ಳೇರು ಯಾರು ಪನ್ವೇರು ಎಂಕ್ ಕಾಂಡೆನೆ ಒಂಜಿ ಮೆಸೇಜ್ ಕಾಡ ಪುಡಿದಿರ್ತಾರೆ ಮೂಜಿ ಪೊಂಜೋಳು ಮೂಜಿ ಸಿಸ್ಟರ್ಸ್ ಬೀಡಿ ಕಟ್ನಕ್ಲು ಇತ್ತ ಇಟ್ಟು ಒಂಜಿ ಪೊಂಜೋ ಬೀಡಿ ಕಟ್ನ ಐಟು 2 ಜನಕ್ಕೂ ಸೌ ಕೆಜಿ ಗುತ್ತದಾಗ್ಲು ಮೂಜಿ ಪೊಂಜೋಳು ಮೂಜೆಗೆಲ್ಲ ಗತಿಗೆ ಹೋಗ್ತಾರಜ್ಜಿ ಅರ್ನಿಂಗ್ ಇಜ್ಜಿ ಇತ್ತ ಒಂಜೇನು ಹಾಸ್ಪಿಟಲ್ ಅಡ್ಮಿಟ್ ಮಾಡ್ತಾನೆ ಅವಳು ಹಾಸ್ಪಿಟಲ್ಗೆ ಪೋಯರಾಕ್ಲೆ ಖರ್ಚಿಜ್ಜಿಂದು ಅರವಂಡಿರ ಹೆಂಗೆ ಜಗದೀಶ್ ಉಳ್ಳಾರ ಅವಳು ಎರಡಕ್ಕೇನ್ಲೆ ಅಕ್ಲೆಗೆ ಕಾಂಡೆ ಬಂಡಿರ ಅಕ್ಲೆಗೆ ಹಾಸ್ಪಿಟಲ್ ಪೋಯರೆ ಅಣ್ಣ ಅರೆಗಿಡ್ಡ ಅಕ್ಲಡ ಕಾಸಿಜ್ಜಿ ಅಲ್ಲೇ ಗುತ್ತದಾಗ್ಲಿ ಮೂಜಿ ಪೊಂಜೋಳು ಬೀಡಿ ಕಟ್ಟಿದ್ದು ದಿನದೆಪ್ಪು ಒಂಜೇക്ക് ಸೌಖ್ಯ ಜಂದ ಇನ್ನು ಹಾಸ್ಪಿಟಲ್ ಉಳ್ಳೇದು ಬೊಕ್ಕ ಹೆಂಗ್ ಕಾಂಡೆ ಫೋನ್ ಮಲ್ತಾರೆ ಅಣ್ಣ ದನ ಎಲ್ಲ ಮಲ್ಪೊಲಿ ಅಂದು ಕಾಂಡೆ 50,000 ಕಾಪಡು ದುಡಿಯ ಸೊ ಇಂಚಿನ ಈ ಕೇಸ್ ಹಲವಾರು ಕೇಸ್ ಹೆಂಗೆ ಬರೋದು ಇಂದು ಬೇತೆ ಎಲ್ಲಿಯ ಜಾತಿಡ್ ಅತ್ತನ SC ST ಅತ್ತನ ಬ್ಯಾಕ್ವರ್ಡ್ ಕ್ಲಾಸ್ ಹತ್ತು OBC ದಕ್ಲತ್ತು ಇಂದು ನಮ್ಮ ಸಮಾಜಡು ಬಂಟ್ರ ಸಮಾಜಡು ಇತ್ತನ ಪರಿಸ್ಥಿತಿ ಅಂಚನ ಏತೋ ಗತಿಗೋತ್ರ ಅಂದನ ಮಹಾ ಸಂಕಷ್ಟೋಡು ಇತ್ತನ ಫ್ಯಾಮಿಲೀಸ್ ನಮ್ಮವಳುಂಡು ಅವು ಐಕಲ್ ಹರೀಶನ್ನೇ ಮುಖ ಕರ್ಣಿರ ವಿಶ್ವನಾಥನ್ನೇ ಈ ಜಾಗತಿಕ ಬಂಟ ಸಂಘದ ಮುಖಂಡರು ಹಳ್ಳಿಗೆ ಬೋದು ಇಲ್ಲಿಗೆ ಬೋದು ತೆರಿದಿತ್ತನೊಂಜಿ ವಿಷಯ ನಾನು ಹೆಂಗೆ ಪಣ್ಪೇರು ಕೆಲವು ಸರ್ತಿ ಅಣ್ಣ ಅಂಚಿನ ಇಲ್ಲಡೆ ಪೋನ ನಮಗೂ ಬೇಜಾರ ಬತ್ತು ಬೋಪುಂಡು ಕಾಣ ನೀರು ಬರ್ಪುಂಡು ಅಂಚಿನ ಆ ಪರಿಸ್ಥಿತಿ ನಮ್ಮ ಸಮಾಜ ಒಪ್ಪುನಾಗ ನಮ್ಮ ಮಲ್ತನ ಯಾವ ಖಂಡಿತ ಯಾವಂದ ಅಂಡ ಇತ್ತೀಚೆಗೆ ಒಂಜೆಡ್ಡೆ ಒಂದು ಬಂಡ ಸುದ್ದಿ ಬಂಡ ನಮ್ಮ ಇತ್ತೆ ಒಂಚೂರು ಒಗ್ಗಟ್ಟ ಒಂದಿಲ್ಲ ಇತ್ತೆ ನಮಕ ಸಾಮಾಜಿಕ ಕಳಕಳಿ ಒಂಚೂರು ಬರೋದುಂಡು ಬರಂದನಗಲಿ ನನ್ನ ಬರೋಡು ಇತ್ತೆ ಪ್ರತ್ಯೇಕವಾಯಿನ ಪ್ರದೇಶಡು ಭವನ ಅದು ಒಂದಿಷ್ಟು ಇಂಚಿನಾಳ ಸಹಕಾರ ಮಲ್ತೊಂದುಲ್ಲೇರಾಗ್ಲಿ ಪ್ರತಿ ಏರಿಯಾಡ್ಲ ಕಾಂಪಿಟಿಷನ್ ದಾಯ ಬಂಡ ಒಂಜಿ ಬೇರೆ ಉದಾಹರಣೆ ಬಂಡ ಐಕಳ ಹರೀಶನ್ನ ತೂದು ಮಾತಾ ಸಂಘ ಸಂಸ್ಥೆದಾಗಲ್ಲ ಒಂಜಿ ಅಕ್ಲೆಗೆ ಅವೇ ಮಾಡೆಲ್ಡ್ ಸೊ ಅಂಚ ಮಲ್ಲ ಹೋಟೆಲಿಯರ್ಸ್ ಉಳ್ಳೇರು ತುಲೆ ಸಾಯಿ ಪ್ಯಾಲೇಸ್ ಎಂಕಲ್ನ ಬಾಂಬೆಡ್ ವೆರಿ ಫೇಮಸ್ ಕುಡ್ಲಡ್ಲ ದೇ ಒನ್ ಆಫ್ ದ ಬೆಸ್ಟ್ ಹೋಟೆಲ್ಸ್ ಈ ಸಾಯಿ ಪ್ಯಾಲೇಸ್ ರಾಧಾ ಮೆಡಿಕಲ್ ಸ್ಟೋರ್ಸ್ ಅಂಚಿನ ಮಹಾ ಮಲ್ಲ ಉದ್ಯೋಗಗಳು ನಮ್ಮ ಅತ್ಯಂತ ಯಶಸ್ವಿ ಆತ ಅಂಡ ನನದ ಟೈಮಡು ಇಂಚಿನ ನಮ್ಮ ಜಾಗತಿಕ ಬಂಟರ ಸಂಘ ಆಡು ನಮ್ಮ ಮಾತೃ ಸಂಘ ಆಡು ನಮ್ಮ ಬೊಂಬಾಯಿದ ಬಂಟ ಸಂಘ ಇಂಚೆಲ್ಲ ಎಡ್ಡೆ ಕೆಲಸ ಅಂತಂದುಂಡು ಬೊಂಬಾಯಿದ ಬಂಟ ಸಂಘ ಎಡ್ಡೆ ಕೆಲಸ ಅಂತಂದುಂಡು ನಾನು ನಿಜವಾದ ಬಂಪೆ ಐಕಲ ಒಂಜಿ ಕಾರಣ ಬೇರೆ ಐಕಲ ಹರೀಶನ್ನೇ ಕರ್ನೀರೆ ಮೆಕ್ಕಲ್ನ ಕಾಲಗಟ್ಟೊದ್ದು ಬೊಕ್ಕ ಬಾಂಬೆ ಬಂಟ ಸಂಘ ಒಂಚೂರು ಆಕ್ಟಿವ್ ಆಂಡ ಜಾಸ್ತಿ ಆಕ್ಟಿವ್ ಆಂಡ ಮಸ್ತ್ ಹಲವಾರು ಕೆಲಸ ಮಲ್ತಾರೆ ಕೈ ಚಪ್ಪಲಿ ಮಲ್ಪೊಲಿ ಹಾಕ್ಲಿ ದಯವಂಡ ಆರು ಮಲ್ತನ ಕೆಲಸದಲ್ಲ ಅಸಾಧಾರಣವಾಯಿನ ಕೆಲಸ ಮಲ್ತೇರು ಐಕಲ ಹರೀಶನ್ನೇ ಇಡೀ ಬಂಟೆರ್ನೆಟ್ ಮಲ್ಲ ಬಂಟೆ ಬಂಡಾರೆ ಮಹಾ ಬಂಟೆಯಾರು ಒಂದಿನ ಬೇರೆ ಕರ್ನಾಟಕದ CM ಬಂಡೇರು ಎಂಟೆದೆಯ ಬಂಟ ಬಂಡ ಬೇರೆ ಅಂಚಿನ ಆರು ಓಲೋಲು ಕೈ ಪಾಡ್ದೇರ ಅವು ಮುಂಬೈ ಬಂಡ್ ಸಂಘ ಆದಪ್ಪು ಬಾಂಬೆ ಬಂಡ್ ಸಂಘ ಆದಪ್ಪು ಅವು ಜಾಗತಿಕ ಬಂಡ್ ಸಂಘದ ವ್ಯಾಪಾರ ಬೈದೆರ ಆ ಟೈಮದು ಮೂಲೊಂಜಿ ನಮ್ಮಡ ಒಂಜಿ ಬಂಟ್ರೆ ಒಂಜಿ ಜಾಗತಿಕ ಬಂಟ್ರ ಸಂಘ ಒಂದೊಂದೊಂಜಿ ತೆರೆದು ಬತ್ತನ ಸಮಯ ಆರು ಬತ್ತಿವುಕ ಐನೊಂಜಿ ಪ್ರತ್ಯೇಕವಾಯಿನ ಒಂಜಿ ಲೆವೆಲ್ ಕೊನೆಯರಿ ಐನೊಂಜಿ ಅರ್ಥಪೂರ್ಣವಾಯಿನ ಒಂಜಿ ಸಂಘಟನೆ ಮಲ್ತೇರಿ ಒಂಜಿ ಕಡೆದು ದಾನಿನಡ್ಡ ಎತ್ತೊಂದು ಮುಖಂಜಿದೆ ಕಡೆ ಪಾಪದಕ್ಲೆಗೆ ಪಟ್ಟುನಂಚಿನ ಮಹಾ ಪುಣ್ಯ ಕಾರ್ಯ ಆರು ಮಲ್ತೊಂದುಲ್ಲೆ ಅಂಚಾದ ಐಕಲ ಹರೀಶಣ್ಣಾಗ ಅರೆ ಒಂಜಿ ಮಲ್ಲ ನೀ ನಮಸ್ಕಾರ ಅಲ್ಲ ಒಂಜಿ ಮಲ್ಲ ಚಪ್ಪಾಳೆಲ್ಲ ಅರೆಗಳು ಎಂಕ್ಲ ದಾನಿಲು ಸಹಕಾರ ಮಲ್ತ ಎಂಕ್ಲ ಆಂಡ ಐಕ್ ಕಾರಣಕರ್ತಿರ ಆರು ಎಂಕ್ಲು ವ್ಯಾಪಾರ ತುಂಬಿ ಪಾತ್ರ ಅಂದುತ್ತ ದಯಗೊಂಡ ಕುಡ್ಲಾಡು ಆಫೀಸ್ಡ್ ಪಟ್ಟೊಂದಿಲ್ಲ ನಮ್ಮ ದುಡ್ಡು ಜನಕ್ಲಿಗೆ ಸಹಕಾರ ಮಲ್ತೊಂದಿಲ್ಲ
ಕವರ್ ಪಟ್ಟೊಂದುಂಡು ಪ್ರತಿ ತಿಂಗಳು ಅಂಡೈಕ್ ಒಂಜಿ ಪರ್ಮನೆಂಟ್ ಆದ ಒಂಜಿ ನಮಕೊಂಜಿ ಆದಾಯ ಬರ್ಪುನಂಚಿನ ಇನ್ಕಮ್ ಬರ್ಪುನಂಚಿನ ಒಂಜಿ ಸಾಧಿ ನಮ್ಮ ತೂಡು ಬರ್ಪುನಂಜಿ ಮಹಾ ಉದ್ದೇಶಡು ಯಾನ್ಲ ಹರಿಶಣ್ಣೆಲ್ಲ ಮಸ್ತ್ ಆ ವಿಷಯ ಹರಿಶಣ್ಣೆ ಕರ್ನಿರೆ ಎಂಕಲ್ ಪೂರ ಪದಾಧಿಕಾರಿಗಳು ಆ ವಿಷಯ ವಿಮರ್ಶೆ ಮಲ್ತಿ ಬೊಕ್ಕ ಎಂಕ್ಲೆಗ್ ಆಂಡೆ ನಮಕೊಂಜಿ ಪರ್ಮನೆಂಟ್ ಒಂಜಿ ಇನ್ಕಮ್ ಆಪುನಂಚಿನ ನಮಕೊಂಜಿ ಜಾಗತಿಕ ಬಂಟರ ಸಂಘ ಒಂಜಿ ಅಸ್ತಿತ್ವ ತೋಜಾವನಂಚಿನ ಒಂಜಿ ಒಂದು ಸಂಘಟನೆದ ಒಂಜಿ ಅಸ್ತಿತ್ವ ಬೋಡು ಆ ಅಸ್ತಿತ್ವ ಬೋಡದು ಒಂಜಿ ನಮ್ಮನೆ ಒಂಜಿ ಜಾಗ ಎತ್ತೊಂದು ಆ ಜಾಗದ ಒಂಜಿ ಭವ್ಯವಾಯಿನ ಒಂಜಿ ಕಟ್ಟಡ ಅವು ಅರ್ಥಪೂರ್ಣವಾಯಿನ ಕಟ್ಟಡ ಅವಳು ಖಾಲಿ ಕಟ್ಟಡ ಶೋಗತ್ತು ಐಟ್ ಒಂಜಿ ಇನ್ಕಮ್ ಬರ್ತದೆ ಆ ಇನ್ಕಮ್ನು ನಮ್ಮ ಸಮಾಜ ಬಾಂಧವ್ಯರಿಗೆ ಏರೆಗೆ ಅಗತ್ಯ ಉಂಡ ಅಕ್ಲೆಗೈನು ಪಟ್ಟುನಂಚಿನ ಆ ಕಾರ್ಯ ನಿರಂತರವಾದ ನಡಪುಡು ಮನ್ಪುನ ಎಂಕಲ್ನ ಒಂಜಿ ಉದ್ದೇಶ ಆ ಉದ್ದೇಶ ಬೋಡದು ಎಂಕಲ್ ಈ ನೆನಮ ಅನ್ನು ಮಲ್ತ ಮುಖ ಮ್ಯಾಂಗ್ಳೂರು ಕುಡ್ಲಡ ಜಾಗೆ ಮತ್ತು ತುಯರ ಪೋಯರು ಭಾರಿ ಕಾಸ್ಟ್ಲಿ ಉಂಡು ಮುಖ ಮುಲ್ಕಿಡು ತಿಕ್ಕುಂಡು ಒಂಜಿ ಜಾಗೆ ಆಪುಂಡು ನಾನು ಲೈಕ್ ಎನ್ನ ಸಾಕಾರ ಎನ್ನದ ಆಪುನ ಮಲ್ತೆ ದುಂಬಲ ಮಲ್ತೆ ಈ ತೋರ್ತಲ ಮಲ್ತೆ ನನ ದುಂಬುಗಳ ಏನು ಮಲ್ಪೆ ಅವಧಿ ಗಂಟೆ ಯಾನು ಮಾತ್ರ ಎನ್ನ ಪೂರ ಎನ್ನ ಬಾಂಧವರಿಗೆ ಸಮಾಜ ಬಾಂಧವರಿಗೆ ಎನ್ನ ವಿನಂತಿ ಎಂಚಿನ ಮಂಡ ಏರೆಗೆ ಸಾಧ್ಯ ಉಂಡ ಅಕ್ಲಕ್ಲನ ಸಾಧ್ಯತೆ ಇತ್ತನಾತ್ ಕೈ ಮೀರ್ದು ಒಂಚೂರು ಒಂಜಿ ಪರ್ಸೆಂಟೇಜ್ ಒಂಜಿ 2%, 3%, 5% ಅಕ್ಲ ಇನ್ಕಮ್ ಒಂಚೂರು ಐಕ್ ಸಮಾಜ ಬಾಂಧವರಿಗೆ ಪಟ್ಟೋಡು ಆ ಉದ್ದೇಶ ಪಡೋದು ಮಲ್ತದ ಐಟ್ ನಮ್ಮ ಆನಂದನ್ನೆಲ್ಲ ಮಸ್ತ್ ಐಕ್ ಹೆಲ್ಪ್ ಮಲ್ತೇರು ಆನಂದನ್ನೇ ಒಳ್ಳೆಯರು ಪ್ರವೀಣನ್ನೇ ಒಳ್ಳೆಯರು ರಾಜೇಶನ್ನೇ ಒಳ್ಳೆಯರು ಪಂಜುರ್ಲಿ ಒಳ್ಳೆಯರು ಮಾತಾಡಲ ಮಲ್ಲ ಮಲ್ಲ ಪೂರ ಬಂಟ್ರನಾಕ್ಲು ಪೂರ ಸೇರ್ಂಡ ಆರ್.ಕೆ. ಶೆಟ್ರು ಒಳ್ಳೆಯರು ಬಂಟ್ರನಾಕ್ಲು ಪೂರ ಸೇರ್ಂಡ ರತ್ನಾಕರನ್ನ ಪೂರ ಮಾತೆಲ್ಲ ಸೇರ್ಂಡ ಮಹಮಲ್ಲ ಕೆಲಸ ಮಲ್ಪಳಿ ಇಂಚೊಗೊಂಜಿ ಮೂಲು ಶಶಿಧರನ್ನೇ ಒಳ್ಳೆ ಕುಳ್ದೇರು ಆರೊಂಜಿ ಸಂಘಟನೆ ಮಹಾ ಚತುರೆ ಅವಳು ನಲ್ಲ ಸಪಾರಡೊಂಜಿ ಇಂದು ಮಲ್ತೇರೆ ಒಂಜಿ ಪ್ರೋಗ್ರಾಮ್ ಮಲ್ತೇರೆ ಮಾರಿ ಉಂಟೆ ಐಕ್ಯಾನ್ ಬಂದ್ಬಿಟ್ಟು ಇಂಡಿವಿಜುವಲಿ ವೈಯಕ್ತಿಕವಾದ ನಮ್ಮ ಪ್ರತಿಯೊಬ್ಬರ ಮಹಾಶಕ್ತಿ ಉಂಟು ಎಡ್ಡೆ ಕೆಪಬಿಲಿಟಿ ಉಂಟು ಟಾಪ್ ಮೋಸ್ಟೆಡ್ ಹರೀಶಣ್ಣ ತೆರಂಡ ಇದು ನೆಕ್ಸ್ಟ್ ಲೆವೆಲ್ಡ್ ನಮ್ಮೆಟ್ಟು ಮಸ್ತ್ ಜನ ಒಳ್ಳೆಯದು ಬಂಟ ಸಮಾಜ ಅಂಚನ ಸಮಾಜ ಈ ಸಮಾಜ ಮಾತೆಲ್ಲ ಒಟ್ಟಾಣ ನಮಗೊಂಜಿ ಅರ್ಥಪೂರ್ಣವಾಯಿನ ಸಮಾಜಗೊಂಜಿ ಇನ್ನು ಮಲ್ತದ ಒಂಜಿ ಬ್ಯಾಲೆನ್ಸಿಂಗ್ ಆ್ಯಕ್ಟ್ ನಮಗೆ ಮಲ್ಪಡಿ ಪಾಪದಾಕ್ಲೆ ಮಸ್ತ್ ಪಾಪದಾಕ್ಲೆ ಒಳ್ಳೆಯರು ಅಕ್ಲೆಗೆ ಕೊರ್ಪುಣ್ಣ ಅಗತ್ಯ ಉಂಡು ಇನಿ ತೆಂಕಲ್ನೆಲ್ಲ ಲೈನ್ ತಗೊಂಡು ನಾನು ಬತ್ತನ ಖಾಲಿ ಬಂಟ್ರತ್ ಇವನ್ ಮುಸ್ಲಿಮ್ಸ್ ಎಲ್ಲ ಬರ್ತಾರೆ ಬ್ಯಾರ್ಲೋಣ ಕಾಣೆ ಹಾಜರ ಗಂಟೆಗೆ ಶುರುವಾಪುಣು ನಮಗೆ ಇಲ್ಲೇ ಅವಳು ಕಾಣೆ ಹಾಜರ ಗಂಟೆ ಎದ್ದು ರಾತ್ರಿ 10 ಗಂಟೆ ಉಂಟ ಬರಂದಿಪ್ಪು ದಯವಂಡ ಕೊರ್ನಾಕಲ್ ನಾಡೇನೆ ಬರ್ಪುಣು ಕೊರ್ನಾಕಲ್ ನಾಡೇನೆ ಬರ್ಪೇರು ಆಂಡ ಹೆಚ್ಚಿನ ಅಂಶ ನನಲ ಮಸ್ತ್ ದಾನಿಗಳು ನಮ್ಮನ್ನು ಕ್ರಿಯೇಟ್ ಮಲ್ಪಡು ದಾನಿಗಳು ಕ್ರಿಯೇಟ್ ಮಲ್ತದು ಈ ಬಂಡವಾಳ ಜಾಸ್ತಿ ಮಲ್ಪಡು ಒಂದು ನನ್ನಲ್ಲ ಮಲ್ಲ ಕೆಲಸ ಉಂಡು ಪ್ರವೀಣಣ್ಣ ಧನ್ಯವಾದ ಬರ್ಪೇನೆ ಪ್ರವೀಣಣ್ಣ ಈ ಸುಂದರವಾಯಿನ ಈ ಕಟ್ಟಡ ಈರ್ನ ಬುದರಡಾಂಡು ಇರಿಗೆ ಅಭಿನಂದನೆಲ್ಲ ಧನ್ಯವಾದಲ್ಲ ಈರ್ನ ಮಹಾಮಲ್ಲ ಕೆಲಸ ಯಾರು ಪಣ್ಣ ಸತ್ಯನೇ ಯಾರೊಂಜಿ ಚಾರ್ಟರ್ಡ್ ಅಕೌಂಟೆಂಟ್ ಆತ ಮಲ್ಲ ಕೋಟಿಗಟ್ಲೆದ ಇನ್ಕಮ್ನೆಲ್ಲ ರೆಡ್ ಒಪ್ಪಂದ ಆಂಡ ಮನಸ್ಸು ಮಲ್ಲ ಮಲ್ತಾರ ಒಕ್ಕ ಹರೀಶಣ್ಣನೊಂಜಿ ಅವು ಕೆಪಬಿಲಿಟಿ ಅವು ಅಂಚನೆ ನಮ್ಮ ಬೇರೆ ಒಳ್ಳೆಯರು ಮಾತಾ ಮಸ್ತ್ ಜನ ಒಳ್ಳೆಯರು ಹರೀಶಣ್ಣೊಂಜಿ ಕೆಪಾಸಿಟಿ ಅವು ಏರಡೆಲ್ಲ ಆರು ಏರಡ್ ನಾಡೆಲ್ಲ ಬೋದು ಒಂಜಿ ಇನ್ಕಮ್ದು ದಾನಿಗಳೇನು ಕ್ರಿಯೇಟ್ ಮಲ್ತದ್ದು ಅಕ್ಲೇನು ಪ್ಯಾಟ್ರಾನ್ ಮೆಂಬರ್ ಪ್ರೈಮ್ ಪ್ಯಾಟ್ರಾನ್ ಮೆಂಬರ್ ಲೀಡರ್ಸ್ ಅಕ್ಲೆ ಮಲ್ತದೆ ಅಕ್ಲೆನ ಜಾಗೇಡೆ ಕುಲ್ಲಾದು ಸೊ ಮಾತಾಡಿಲ್ಲ ಹರೀಶಣ್ಣ ಮಸ್ತ್ ಧನ್ಯವಾದ ದಯಬಂಡ ಎನ್ನ ಪುದರೆಲ್ಲ ಮೆತ್ತದಿತ್ತಾರೆ ಸೊ ಇಂಚಿನ ಈ ಹೈವೇಡ್ ಯಾಮಂಡೆ ಬಡ್ಸ್ ದುಂಬು ಮಲ್ತಿಜಿನ್ಲ ಇತ್ತೆ ನಮ್ಮ ಮಲ್ಪೆರೆ ಸುರು ಮಲ್ದ ವಿ ಆರ್ ಆನ್ ದ ಹೈವೇ ಆ್ಯಂಡ್ ವಿಲ್ ಸ್ಪೀಡ್ ಅಪ್ ನಮ್ಮ ಹೈವೇಗೆ ಆಲ್ರೆಡಿ ಎಂಟರ್ ಆದಾತನು ನನ್ನ ಮಾತ ನನ್ನ ಹೈವೇ ನಮ್ಮ ಒಂದು ಸಮಾಜ ಸೇವೆ ಅಂಚಾಡು ಮಾತೆಲ್ಲ ಸೇರ್ದು ವಿ ಶುಡ್ ಸ್ಪೀಡ್ ಅಪ್ ಆ್ಯಂಡ್ ಗೆಟ್ ಇನ್ ಟು ದ ಹೈವೇ ಮೋಡ್ ಅಂಚ ಭಾರಿ ಸುಂದರವಾದ ಜಾಗೆ ಈ ಹೈವೇದ ಈತ ಪುರ್ಲದ ಜಾಗೆ ಈತ ಒಂದು ಸುರುಟುವಂತೆ ಅರ್ಧ ಮಲ್ತ 5 ಕಂದು ತಿಕ್ಕೊಂಡು ನಾಂಡು ಅಪ್ಪಗೇನು ಹರಿಶಣ್ಣ ಬಂಡೆ ಏರೆಣ್ಣ ಕೈಕಾರ ಬರ್ತದ ಅನ್ಲ ನಮಕದೇನು ಈ ಜಾಗ ಎತ್ತ ನೋಡು ಬಂಡೇನು ದಾಯ ಬಂಡ ಜಾಗೆ ಫಸ್ಟ್ ನಾವು ಬೋಡು ಆತೆಲ್ಲ ಜಾಗಡಿ ಯಾವಂದು ಒಂದು ಆತನ ಇನ್ನು ಹೆಂಗೆ ಕೆಬಿಟ್ಟು ಬಂಡೇರಾರು ನಾನೆಲ್ಲ ಜಾಗೆ ತಿಕ್ಕೊಂಡು
ಅವು ಮಾತೆರೆಗಳ ನಿಕ್ಲೆಗವು ನಲ್ಲ ಜಾಗತಿಗೆ ಒಂದುಂಡು ಜಾಗೇನೊಂಚೂರು ವಿಸ್ತಾರ ಮಲ್ತದೆ ಎಡ್ಡಂಜಿ ಸುಂದರವಾದ ಒಂಜಿ ಪೊರ್ಲದ ಒಂಜಿ ಕಟ್ಟಡ ಮಲ್ತದೆ ಐಟ್ ಒಂಜಿ ಕಮರ್ಷಿಯಲ್ ಮಲ್ತದೆ ಇನ್ಕಮ್ ಆಪ್ಲೆಕ್ ಒಂಜಿ ಮಲ್ಪನ ಒಂಜಿ ನೆಟ್ ನಾವು ಮಾತೆರ್ಲ ಕೈ ಜೋಡಿಸಾಗ ಬೊಕ್ಕ ಜಾಗತಿಕ ಬಂಡ್ ಸಂಘ ಈತ್ ಹೆಸರುವಾಸಿ ಮಲ್ತದೆ ಪುದರ್ ಮಲ್ಪಾದು ಐನು ಈತ ಮತ ಕಾರ್ಯಕಲಾಪ ಮಲ್ಪನಂಚಿನ ಧೀಮಂತ ನೇತೃತ್ವ ಮಲ್ಪನಂಚಿನ ಐಕಳ ಹರೀಶಣ್ಣಗ ಬೊಕ್ಕ ಮೇರೆಗ್ ಐ ಮಾತೆರೆಗಳ ಪೂರ ಪದಾಧಿಕಾರಿಗಳಿಗೆಲ್ಲ ಎನ್ನ ಮಸ್ತ್ ಧನ್ಯವಾದ. ಥ್ಯಾಂಕ್ ಯು ವೆರಿ ಮಚ್. ಜೈ ಬಂಡ್ಸ್, ಜೈ ಕರ್ನಾಟಕ. ಉಡಲಿಂಚಿನ ಮದಿಪುಡು ಲೇಸಿಗೆ ಶುಭ ಹಾರೈಸಿನಂಚಿನ ಆದರಣೀಯ ಕನ್ಯಾನ ಸದಸ್ಯರಿಗೆ ಸೊನ್ನ ಸಂದೇತ ಮಲ್ತೊಂದುಂಡು ಬೊಂದುಲೆ ಇನಿತ ಈ ಲೇಸಿಡ್ ಸುಮಾರು 20 ಲಕ್ಷ ಮಿತ್ತು ದುಡ್ಡುನು ಬೇತೆ ಬೇತೆ ಫಲಾನುಭವಿಗಳಿಗೆ ನಮ್ಮ ವಿತರಣೆ ಮಲ್ತದ ಐತೆ ಚಕ್ಕನ ಇತ್ತಾತನೆ ಹಸ್ತಾಂತರ ಮಲ್ತದಂಡು. ನಮ್ಮೊಟ್ಟಿಗೆ ಮಲ್ಲ ಪಿನ್ನಿರಾದ ಒಕ್ಕೂಟದ ಮಹಾನಿರ್ದೇಶಕರಾಯನಂಚಿನ ದ್ರಾಕ್ಷಿ ಬಿಲ್ಲದ ಮಾಲಕೆರನಂಚ ಶ್ರೀಯುತ ರಾಜೇಶ್ ಶೆಟ್ಟಿ ನಮ್ಮೊಟ್ಟಿಗೆ ಜೊತೆ ಸೇರೊಂದಿರು ಅರಿನ ಆತ್ಮೀಯವಾದ ಎದುಗೊಂಡು ಹರೀಶಣ್ಣರಿಗೆ ಶಾಲು ಪಾಡ್ದು ಮಾನದಿಗೆ ಮಲ್ತೊಂದುಲ್ಲೇರು. ರಾಜೇಶ್ ಅಣ್ಣನ ಮಾತೃಶ್ರೀ ನಮ್ಮೊಟ್ಟಿಗೆ ವೇದಿಕೆಯಲ್ಲಿರು ದ್ರಾಕ್ಷಿ ಬಿಲ್ಡರ್ಸ್ದ ಮಾಲಕಿಯರು ಅಂಚನೆ ನಮ್ಮ ಒಕ್ಕೂಟದ ಮಹಾನಿರ್ದೇಶಕರು ಅಂಚನೆ ನಮ್ಮೊಟ್ಟಿಗೆ ಒಕ್ಕೂಟದ ಪ್ಯಾಟರ್ನ್ ಮೆಂಬರ್ ಸಾಯಿರಾಧದ ಮಾಲಕರನಂಚಿನ ಆದರಣೀಯ ಮನೋಹರ್ ಶೇಟರ್ಲಿರು ಅರಿನ ಆತ್ಮೀಯವಾದ ಎದುಕೊಂಡೊಂದು ಹರೀಶನ್ನೆ ಅರೆಗಳ ಶಾಲು ಪಾಡ್ದು ಮಾನತಿಗೆ ಮಲ್ತೊಂದಲ್ಲೇರು. ಪ್ರಾಮಾಣಿಕವಾದ ಬರೀ ಶ್ರದ್ಧೆಡ್ ಸೇವೆ ಮಲ್ಪನಂಚಿನ ಶ್ರೀ ನಿತಿನ್ ಶೆಟ್ಟಿ ಕಾವೂರು ಅಂಚನೆ ಅಡ್ಮಿನಿಸ್ಟ್ರೇಷನ್ ಆಫೀಸರ್ ಶ್ರೀ ಸಚ್ಚಿದಾನಂದ ಶೆಟ್ಟಿ, ಶ್ರೀ ರವಿ ಶೆಟ್ಟಿ ಜತ್ತೊಟ್ಟು ಕೊಲ್ಲಾಡಿ ಬಾಲಕೃಷ್ಣ ರೈಕಲು ಮುಕ್ಲೇನ ಬೊಕ್ಕ ಸಿಬ್ಬಂದಿಲನಂಚಿನ ಸಿಂಧ್ಯಾ ಬೊಕ್ಕ ರೇಷ್ಮಾ ಮಗಳು ವೇದಿಕೆಗೆ ಬರ್ತದೆ ಹರೀಶನ್ ನಡ್ದಂಜೆ ಅಂಚನೆ ಆಲ್ವಿನ್ ಶ್ರೀ ರವಿ ಶೆಟ್ಟಿ ವೇದಿಕೆಗೆ ಬರ್ತದೆ ಒಂದು ಮಾನದಿಗೆಯನ್ನು ಸ್ವೀಕಾರ ಮಲ್ಪಡು ಫಲಾನುಭವಿನಕ್ಲೆಗೆ ಇತ್ಯಾದಿ ಚೆಕ್ ವಿತರಣೆ ಆವೊಂದುಂಡು. ನಮ್ಮೊಟ್ಟಿಗೆ ರಾಮಕೃಷ್ಣ ವಿದ್ಯಾಸಂಸ್ಥೆದ ಪ್ರಾಂಶುಪಾಲರ ನೆಂಚಿನ ಗೌರವಾನ್ವಿತ ಬಾಲಕೃಷ್ಣ ಶೆಟ್ಟಿ ಆರ್ಲ ವೇದಿಕೆಗೆ ಬರ್ತದೆ ಎಂಗಳ ಗೌರವನ ಸ್ವೀಕಾರ ಮಲ್ಪಡು ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ನ್ಯಾಯವಾದ್ಯಲ ನೆಂಚಿನ ಬಿಪಿನ್ ಶೆಟ್ಟಿ ಉಡುಪಿ ತಾಲೂಕು ನಮ್ಮೂರ ಆಟಕೂಟದ ಸುಂದರಂ ಶೆಟ್ಟಿ ಹೋರಾಟ ಸಮಿತಿ ಅಧ್ಯಕ್ಷರ ಕರುಣಾಕರ್ ಶೆಟ್ಟಿ ಅದೆಲ್ಲ ಆತ್ಮೀಯವಾದ ವೇದಿಕೆಗೆ ಎತ್ಕೊಂಡಲ್ಲೇ ಹರೀಶನ್ ನೆಕ್ಲೆಗೆ ಪುಷ್ಪಗುಚ್ಛ ಕುರಿತು ಗೌರವ ಸಂದಾಯ ಮಲ್ತೊಂದಲ್ಲೇ ನಿತಿನ್ ಕನ್ಸ್ಟ್ರಕ್ಷನ್ದ ಮಾಲಕರ ನಿತೀಶ್ ಶೆಟ್ಟಿ ಆಲ್ವಿನ್ ಶ್ರೀಯುತ ವಾಲ್ವಿನ್ ಈತ ದಯಮಲ್ತ ವೇದಿಕೆಗೆ ಬಲ್ಲಿ ಶ್ರೀಯುತ ಹಮೀದ್ ಇನಿ ಮೊನ್ನೆ నుంచి ಈ ಒಂದು ಕಾರ್ಯಕ್ರಮಕ್ಕೆ ಬಿಡೋದು ಬಾರಿ ಶ್ರದ್ಧೆದಾರ ಕೆಲಸ ಮಲ್ದೇರೆ ಹಮೀದ್ ಇತ್ತಂದ್ರೆ ಮತ್ತು ಅರ್ಲ ವೇದಿಕೆ ಬರೋದು. ಬೆಲೆ ಬಾಳುವ ವಸ್ತುಗಳು ತುಂಬ ಜನರ ಇರಬಹುದು, ಆದರೆ ಬೆಲೆ ಕಟ್ಟಲಾಗದ ಗುಣ ಕೆಲವು ವ್ಯಕ್ತಿಗಳಲ್ಲಿ ಇರುತ್ತವಂತೆ. ಅವರು ಹೃದಯವಂತರು, ಗುಣವಂತರು ಅಂತ ಮಾನವಂತರಾದ ಮುಂಬಯಿಯ ಪ್ರಸಿದ್ಧ ಕೈಗಾರಿಕೋದ್ಯಮಿ ಗೌರವಾನ್ವಿತ ತೋನ್ಸೆ ಆನಂದ್ ಶೆಟ್ಟಿ ಈ ಒಂಜಿ ಒಕ್ಕೂಟದ ಮಲ್ಲ ಆಧಾರ ಸ್ತಂಭ
ಈ ಒಕ್ಕೂಟಗೆ ಕಡಲೆ ವಿಶ್ವನಾಥನ್ನೇ ಪಂಡಿಲೆಕ್ಕನೆ ಸದಾಶಣ್ಣೆ ಹರೀಶನ್ನೇ ಪಂಡಿಲೆಕ್ಕನೆ ಮಲ್ಲ ಸಹಕಾರ ಕೊರದು ಒಕ್ಕೂಟದ ಪುಳೆಚಿಲೆಗೆ ಪ್ರಾಮಾಣಿಕವೈನ ಪ್ರಯತ್ನ ಮಲ್ತೊಂದುಲ್ಲೇರು ಇತ್ತ ಗೌರವಾನ್ವಿತ ತೊನ್ಸೆ ಆನಂದ ಶೆಟ್ಟಿ ಹಿಡಿದು ಭಿನ್ನಾತಿಗೆದ ಮದಿಪು ಬಾಂಧವರಿಗೆ ಸಾಷ್ಟಾಂಗ ನಮಸ್ಕಾರ. ಬಂಟ ಬಂಡ ಡೇರಿಂಗ್ ಆ್ಯಂಡ್ ಎಫರ್ಟ್, ಧೈರ್ಯ ಬೊಕ್ಕ ಸಾಧನೆ ಐದ ಮೀನಿಂಗ್. ಸೊ ನಮ್ಮ ಪೂರ ಸಾಧನೆಗಾರರು ಧರ್ಮಿಷ್ಠರು ಬೊಕ್ಕ ನಮ್ಮ ಜನಕುಲು ಆಗಲು ಪರಿಸ್ಥಿತಿ ಹಿಡಿಪಾಡು ಆಗಲ್ನ ಒಂಜಿ ಭಾವನೆ ಆಗಲು ಓಪನ್ ಅದು ಪನ್ಪುಜರು ಅವು ಇಂಚಪ್ಪ ನಂಗೆ ಗೊತ್ತಾಯಿನಿ. ಆ್ಯಕ್ಚುಲಿ ಎಂಕಲೆ ಇದು ಗೊತ್ತಿತ್ತು ಈತು ಜನ ಈತು ನಮ್ಮ ಜಾತಿ ಇಲ್ಲ ಉಳ್ಳರು ಪಾಪದಗಲು ಬಂಗದಗಲು ಬಡವರದು ನಮ್ಮ ಇನ್ನದ ಪ್ರತಿ ಒಳ್ಳ ಒಂಜಿ ವ್ಯವಸಾಯ ಎಪ್ಪು ಒಂಜಿ 10 ಕೊಯ್ಲು ಖಂಡ ಎಪ್ಪು ತೋಟ ಎಪ್ಪು ಬಟ್ ಬೀಡಿ ಕಟ್ಟು ಭಾರಿ ಒಂಜಿ ಬೇಜಾದ ಸಂಗತಿ ಜಾಗಲ್ಲ. ಹರೀಶಣ್ಣೆ ಪ್ರತಿ ಒಂಜಿ ಇಲ್ಲಗಬಹುದು ಅಗಳನ್ನ ಪಾತಿರದು ಅಗಲು ಮೇರೆ ಅಗಳನ್ನ ಸ್ವಂತ ಬಾಲನ ಪನ್ಬೇರಾತ ಮುಟ್ಟ ಅಗಲು ನಂಬುದೇ ಅಗಲ್ನ ಕಣ್ಣೀರು ಹೊಸ ಭಾರಿ ಒಂಜಿ ಮಂದಿನ ಪುಣ್ಯದ ಕೆಲಸ. ಅದಕ್ಕೆ ಮಸ್ತ್ ಜನ ಸಹಕಾರ ಕೊರಿಯರು ದೇಗನ್ನಾಗ ಒಂಜಿ ಕೆಲಸ ಒಂಜಿ ಸಂಸ್ಥೆ ಆಗ್ಬಿಡು ಒಂಜಿ ಸಂಘಟನೆ ಉದ್ಯಮ ಒರಿಯ ಮಲ್ಪರೆ ಸಾಧ್ಯ ಒಂಜಿ 2 ಜನ 3 ಜನ ಕೊಟ್ಟನು ದೆಲ್ವಿಲ್ಬೆ ಎನರ್ಜಿ ಒಂಜಿ 10-20 ಜನ ಕೂಡ ದೆಲ್ವಿಲ್ ಸಿನರ್ಜಿ ಸಂಘಟನೆ ಏನು ಮಲ್ಪರೆ ಸಾಧ್ಯ ಉಂಟು. ಐಟು ಮಸ್ತ್ ಜನಕ್ಕೆಲ್ಲ ಐಡಿಯಾಸ್ ಮಸ್ತ್ ಜನಕ್ಕೆಲ್ಲ ತಿಳುವಳಿಕೆ ದೊಡ್ಡ ಶ್ರಮ ಒಂದು ಪೂರ ಒಟ್ಟಾಗ್ಬಿಟ್ಟು ಅತ್ತಂದ್ರೆ ಅಗಲಿಗೆ ಕೊಂಚ ಮೋರಲ್ ಸಪೋರ್ಟ್ ತಗೊಂಡು ದ ಪೀಪಲ್ ಅಂಡರ್ ದ ಪವರ್ಟಿ ಲೈನ್ ಬಿಲೋ ದ ಪವರ್ಟಿ ಲೈನ್ ಅಗಲಿಗೆ ಕೊಂಚ ಮೋರಲ್ ತಗೊಂಡು ಏನಕ್ಕೆಲ್ಲ ಎಲ್ಲ ಬಂತ ಕೇನ್ ನಗುಲಿಲ್ಲರು ತೂಪಿ ನಗುಲಿಲ್ಲರು ಅಂದು ರಿಮಾರ್ಕೇಬಲ್ ಅಚೀವ್ಮೆಂಟ್ ಆರ್ ಮಲ್ತದ ಹಾಡು ನನ್ನೆಲ್ಲ ಮಲ್ತದಿಲ್ಲರು ಈತ ನಂಗೆ ಗೌರ್ಮೆಂಟದ್ದು ಅನುದಾನ ಅವಡು ನಿಗಮ ಅವಡು ಅಥವಾ ಟು ಬಿ ಪೂರ ಈಸ್ ವರ್ಕಿಂಗ್ ವೆರಿ ವೆರಿ ಹಾರ್ಡ್. ಹೇಗೆ ನಮ್ಮ ಮನುಷ್ಯ 100% ಇಫರ್ಟ್ ಕೊರಿ ಅನ್ನಾಡು 100%. ಅವು ನಮ್ಮ ಮನುಷ್ಯ ಕೊರ್ಪುಜ ಪ್ರಾಣಿಲು ಪಕ್ಷಿಲು ಕೊರ್ಪ ಮರಕುಲು ಕೊರ್ಪ ನಮ್ಮ ಕೊರ್ಪುಜ ನಮ್ಮ ಕೊರೋನಾಡ ಎವರಿ ಬಡಿ ವಿಲ್ ಬಿ ಸಕ್ಸಸ್ಫುಲ್. ದೇಗನ್ನಾಗ ಪ್ರತಿ ಒಂಜಿ ಮನುಷ್ಯಗಳ ಆಜು ಉದ್ದ ಆಗೆಲ್ಲ ಕಣ್ಣು ಗಾಯಿ ಮೋನೆ ಬ್ರೈನ್ ಗೀನ್ ದೇವರ ಪೂರ ಕೊಡ್ತೇವೆ ಅವೇ ನಾವು ಯುಟಿಲೈಸ್ ಮಾಡ್ಬೋದು. ಕೆಲವರು ಯುಟಿಲೈಸ್ ಮಾಡ್ಪೂಜರು ಅಗಲು ಪಿನ ಅಂತುವೇರು ಇತ್ತ ಶಾಲೆ ಜೋಕಲ್ಲ ಒಂಜಿ ಸಾವಿರ ಜೋಕಲಿ ಪುವ ಆಯ್ತು ರ್ಯಾಂಕ್ ಹೋಲ್ಡರ್ ಆಪಿನಿ 5 ಜೋಕಲ್ ರ್ಯಾಂಕ್ ಹೋಲ್ಡರ್ ಆಪಾರ ದೇಗ ಆಗಲು ಕಾಂಡೆ ಬಯ್ಯ ಮಟ್ಟ ಕೆಲಸ ಮಲ್ಪೇರು ಓದುವೇರು ಟ್ಯೂಷನ್ ಗತ್ತಮೇರು ಎಡ್ಡೆ ಜೋಕಲ್ನ ದೋಸ್ತಿ ಮಲ್ಪರು ಸಂಘಟನೆ ಏರು ಜನ ಉಳ್ಳೇರ ಅಗುಲು ಇಂಪಾರ್ಟೆಂಟ್ ಏತು ಎಡ್ಡೆ ಪ್ರೀಚಿಂಗ್ ಆ್ಯಂಡ್ ಟೀಚಿಂಗ್ ಇದು ಕೊಡ್ಪೇರ ಅವು ಇಂಪಾರ್ಟೆಂಟ್ ಮನುಷ್ಯಗೆ. ಒಂದು ಇಂಚತ್ತಿಗೆ ಒಂಜಿ ನಮ್ಮ ಸಪೋಸ್ ಒಂಜಿ ನಮ್ಮ ಉದ್ಯಮ ಉಂಡು ಇಂಥ ಎಂಕಲ್ಲ ಉದ್ಯಮ ಉಂಡು ಎಂಕಲ್ 1000 ಜನಗಳ ಕೆಲಸ ಕೊರ್ಪ ಅವು ಓಕೆ ಕೆಲಸ ಕೊರ್ಪಾಗಲು ಸಂಬಳ ಗೆದ್ದ ಬೇರೆ ಕೆಲಸ ಮಾಡ್ಬಾರು. ಬಟ್ ಒಂಜಿ ಫ್ಯಾಮಿಲಿನ ತೂಪಿನ ಒಂಜಿ ಇಡೀ ಫ್ಯಾಮಿಲಿನ ಮಿತ್ತ ಮಾಡ್ಬೇಡ ಅವು ಭಾರಿ ಮಂಜ ಪುಣ್ಯದ ಕೆಲಸ. ಅವು ಹರೀಶಣ್ಣೆ ಮಲ್ತಂದಿಲ್ಲ ಬಕ್ಕ ಒಂದು ಜಾಗ ಭಾರಿ ಪವಿತ್ರ ಜಾಗ ಮುಲ್ಕಿ ಬಂಡ ಎಲ್ಲ ಕೊಟ್ಟಿಂದ ಮೂಲು ಕೀ ಚಾವಿ ಒಂಜಿ ಚಾವಿ ಓಪನ್ ಮಾಡ್ತಾರೆ ಸುಂದರಾಮ್ ಶೆಟ್ರು ಒಂಜಿ ಚಾವಿ ಓಪನ್ ಮಾಡ್ತಾರೆ ಹರೀಶಣ್ಣೆ. ದುರ್ಗಾ ಪರಮೇಶ್ವರನ ಆಶೆಪ್ಪು ಫೆಡರೇಷನ್ ಆಫ್ ವರ್ಲ್ಡ್ ಬಂಡ್ ಸಂಘ ಅರ್ಣ ಕಾರಮುದಲ್ಡೆ ಆವಡು ಬಂಡದು ಬಪ್ಪನಾದ ದೇವರನ್ನ ಆರು ನಂಬುದ್ರೆ ಕಟೀಲಪ್ಪನ ಆಶೀರ್ವಾದಗಳು ಭಾರಿ ಜಾಗ ತಗೊಂಡು ಭಾರಿ ಪೀನಟ್ಸ್ ಈ ಜಾಗದ ಕರೆ ಪೀನಟ್ಸ್ ಇದಕ್ಕೆ ವ್ಯಾಲ್ಯೂ ಎಲ್ಲ ಕೊಡಿ ನಂಗೆ ತೆಗೆದ್ರೆ ಪ್ರೈಸ್ ಉಂಡತ್ತೆ ಭಾರಿ ಕಡಿಮೆ ಪ್ರೈಸ್. ಈತ ಹೈವೇದ ಜಾಗ ರೆಡಿಮೇಡ್ ಇಲ್ಲು ತುಲಿಗೆ ಈತ ಶೋಕ ನಂಗೆ ಇಮಿಡಿಯೇಟ್ ಒಂಜಿ ಇಲ್ಲು ಕಟ್ಟ ಒಂಜಿ ವರ್ಷ ಓಡಾಪುಂಡು ಒಂಜಿ ಈ ಇಲ್ಲು ಕಡೆ ಮಾಡಲೇ ಎಲ್ಲ ಕೊಡಿ ಇಲ್ಲ ಒಂಜಿ ಇತ್ತ ಕಟ್ಟುಂಡು 50 ಲಕ್ಷ ಹೆಚ್ಚ ಬೋಡಾವು ನಂಗೆ ರೆಡಿಮೇಡ್ ತಿಗಡವು ಫ್ರೀ ಅಂಚ. ಸೊ ಮೋಸ್ಟ್ ಇಂಪಾರ್ಟೆಂಟ್ ಇನಿಕ್ವಾಲಿಟಿ ಜನ ಒಟ್ಟಾಪ ಸಂಘಟನೆ ಮಲ್ತದು ಒರಿಯಾಗ ಸ್ಪಂದನೆ ಕೊರ್ಪ ಅವು ಭಾರಿ ಒಂಜಿ ರಿಮಾರ್ಕೇಬಲ್ ಅಚೀವ್ಮೆಂಟ್. ಬಂಟೆರಡ ಡೇರಿಂಗ್ ಎಲ್ಲ ಉಂಡು ಬೊಕ್ಕ ಕೆಲವೇ ಜನಕ್ಕೆಲ್ಲ ಕಾಸು ಉಂಡು ಕಾಸು ಇತ್ತಲ್ಲ ಕೆಲವು ಕೊರ್ಪುಜೆ ಇತ ಕೆಲವು ಜನ ಉಳ್ಳರು ಅಟ್ಲೀಸ್ಟ್ ಲಕ್ಷ ಕಟ್ಲೆ 1000 ಕಟ್ಲೆ ಎಲ್ಲ ಕೊರಲೆ ವರ್ಷಕ್ಕೆ ಅವು ದೇಗನ್ನಾಗ ಅವು ಕೊರಲೆ ಎಡ್ಡೆಗಲೆ ದೇಬಂಡ ಒಂಜಿ ಗಾರ್ಡನ್ ವಾಟ್ ಯು ಥ್ರೋ ವಿಲ್ ಕಮ್ ಬ್ಯಾಕ್ ಟು ಯು. ನಮ್ಮ ಒಂಜಿ ಈಗ ದಾನ ಧರ್ಮ ಮಲ್ತಾರ ಒಂಜಿ ರೀತಿ ದೇವರ ನಂಗೆ ಕೊರ್ಪೆ ಪಿರ ಒಂಜಿ ದೇವರಿಗೆ ನಮ್ಮ ಭಜನೆ ಪಂಡ ದೇವರಿಗೆ ಖುಷಿ ಆಗ್ಬಿಟ್ಟು ಅಂಚ ಪೂಜೆ ಮಲ್ತಾರೆ ದೇವರ ಖುಷಿ ದೇವರಿಂದ ವರ್ಮ ರೀತಿ ನಂಗೆ ಪೂಜೆ ಮಲ್ಪೋಲಿಗೆ ವರ್ಮ ರೀತಿ ದೇವರಿಗೆ ಸ್ಯಾಟಿಸ್ಫೈ ಮಲ್ಪ ಸಾಧ್ಯ ಉಂಟು. ಆಯ್ತು ವರ್ಮ ಹೂವಾನ್ಲ ಒಂಜೇಡು ದೇವರಿಂದ ನಂಗೆ ಕೃಪೆ ಅನ್ನ ಬೂರ ಸಾಧ್ಯ ಉಂಟು. ಬಂಡ ಸಮಾಜಕ್ಕೆಲ್ಲ ಒಂಜಿ ದೇವರನ್ನ ಕೃಪೆ ಬರ್ತದೆ
ನಮ್ಮ ಜೋಕಲ್ಲಿ ಎಡ್ಡೆ ರಾಜಕೀಯ ಅವಾರ್ಡು ಅಥವಾ ಉದ್ಯಮ ಅವಾರ್ಡು ಸೈಂಟಿಸ್ಟ್ ಅವಾರ್ಡು ಎಡ್ಡೆ ಪೊಸಿಷನ್ ಇರ್ಬೋದು ಅಥವಾ ಮಲ್ಲ ಮಲ್ಲ ಬ್ಯೂರೋಕ್ರಾಟ್ ನಡ ಇಡೀ ದೇಗನಾಗ ನಂಗೆ ನಮ್ಮನ್ನು ರಿಪ್ರೆಸೆಂಟ್ ಮಾಡ್ಕೊಂಡು ಜನಗಳು ಇದ ಒಟ್ಟು ಏನಾದ್ರು ಇರ್ತಾರೆ ಕೆಲವು ಜನ ಮಿನಿಸ್ಟರ್ ಇರ್ತಾರೆ ಹಾಗೆ ಪವರ್ ಇರ್ತೀವಿ ದೇಗನಾಗ ಕರ್ನಾಟಕದ ಪವರ್ ಇಪ್ಪ ಅಂಚಿದಾಗೆ ಲಿಂಗಾಯತಗೆ ನಮ್ಮ ಜನ ಕುತ್ಕೊಳ್ಳ ಅನ್ಪೇರಗಳು ಏತ್ತು ಮಲ್ಲ ಮೂಲ ಬಂಟೆ ಹೊಡೆ ಏತ್ತು ಮಲ್ಲ ನಡು ಹೆಂಗೊತ್ತುಡು ಆ ಲಿಂಗಾಯತ ಗೌಡ ಮುಲ್ತ ಜನಕ್ಕೆ ಲಕ್ಷ ಕುತ್ಕೊಳ್ಳ ಅನ್ಪೇರು ಐಕ್ ನಮ್ಮಡ ಒಂದು ಪವರ್ಫುಲ್ ಜನಕ್ಕೆಲ್ಲ ಪಾಲಿಟಿಕ್ಸ್ ಬೋರ್ಡ್ ಹಾಕೊಂಡು ದಟ್ ಇಸ್ ವೆರಿ ಇಂಪಾರ್ಟೆಂಟ್ ನಾನು ಹೆಚ್ಚ ಪಾತ್ರ ಹೋಗಿ ಈತೆ ಬಂದು ಏನು ಶಬ್ದ ಮಲ್ಪ ನಮ್ಮ ಪೂರ ಹರೀಶ್ ಅಣ್ಣಗೆ ಸಪೋರ್ಟ್ ಮಲ್ಪಗ ವರ್ಲ್ಡ್ ಬಂಡ್ಸ್ ಒಂದು ಫೇಮಸ್ ಆದ ಬೋರ್ಡ್ ಇಡೀ ವರ್ಲ್ಡ್ನೇ ಒಂದು ಪೂರ ಆಪಿಲ್ ಹಾಕೋಡು ಅತ್ತಂದ್ರೆ ಇಡೀ ವರ್ಲ್ಡ್ಲ ಒಂದು ಬ್ರಾಂಚ್ ಆಪಿಲ್ ಹಾಕೋಡು ಆ ಜಾಗಡು ಇತ್ತ ಪಿದಾವಟ್ಟು ಜನಕ್ಕಲು ಉಳ್ಳೇರು ಆಗಲ್ಲ ಆಗಲ್ಲ ಕಾಸು ಇಜ್ಜಿ ಆಕ್ಚುಲಿ ಪಿದಾವತ್ತು ಜನಕ್ಕಲು ಹೋದ್ರೆ ಕಾಸು ಇದೆ ಅಮೆರಿಕ ಹೋದ್ರೆ ದಿನದ ಬೆಳಗ್ಗೆ ಬಂಗ ಅದು ಬರ್ಪುಜರು ಅವೆಡ್ದು ಮಣ್ಣು ತುಂಬೆರೆಗೆ ಕಲ್ಲು ತುಂಬೆರೆಗೆ ವಿಡ ಹೋಗಿ ಸೌದಿಗೆ ದುಬೈಗೆ ಅಗಲು ಮತ್ತೆ ಬಂಗ್ಲಾ ಕಟ್ಟುವರು ಇಲ್ಲಿ ಕಟ್ಟುವರು ಅಪ್ಪೆ ಮಂತು ಪೇರು ಅಗಲು ಅಮೆರಿಕದಾಗ ಅಪ್ಪೆ ಮಂತು ಖಾಲಿ ಆಗಲು ಇಂಗ್ಲೀಷ್ ಪೊಣ್ಣ ಮದ್ಮೇರು ಹುಡಿಯರು ಇಡೀ ಅಪ್ಪೆ ಮನೆ ಗುಣಜಿ ಬ್ಯಾಂಗ್ಳೂರ್ ಒಂಜಿ ಐಟಿದ ನಿಗಲ ಗೊತ್ತೇ ಪುತ್ತು ಅಪ್ಪೆನ ಸ್ಟೇಷನ್ ತಂಬೋದು ನೂಕು ಪಾಡಿ ದಾಯ ನೂಕು ಪಾಡಿ ಆಗ ತೂರ ಸಂತಿ ಯಾರು ಬುಡಿದೆ ಪಂಡಲ್ಗೆ ಶೀಸ ಬರ್ಡನ್ ಟು ಮೀನ್ ಲಂಚ ಆಯ್ ಬಕ್ಕ ಪೊಲೀಸ್ ತಗಲು ತೂಯರು ನಾಡಿಯರು ಅಲ್ಲಿಗೆ ವೀಲ್ ಚಾರ್ಡ್ ಎಲ್ಲ ಹೆಚ್ಚು ಟೆರಸ್ಗೆ ಅನ್ವಲ್ತಾರೆ ದಟ್ ಇಸ್ ದ ಇಡೀ ಕಡೆ ಹೆಚ್ಚು ಜೋಗ ಧರ್ಮ ಬಕ್ಕ ಸಂಸ್ಕೃತಿ ವೆರಿ ಇಂಪಾರ್ಟೆಂಟ್ ಅವು ಇಲ್ಲಡೆ ಬರೋಡು ದೊಡ್ಡ ಕಸರದ ಮನುಷ್ಯ ಎಂಜಿಲಾರ ಬಲ್ಲಿ ದೊಡ್ಡ ಬೋಡ ಓಕೆ ದೊಡ್ಡ ಬರ್ಪೋಡು ಕೆಲಸ ಮಾಡ್ಬೋಡು ಸತ್ಯ ಮಾರ್ಗೋಡು ಬೋಡ ದೊಡ್ಡ ಬರ್ಪೋಡು ಅವು ದೊಡ್ಡ ಆಯ್ತಾ ಬಾಲ್ಯಕ್ಕೆ ಹೆಚ್ಚ ಒಂದು ಟೆಂಪರರಿ ದೊಡ್ಡ ಬರ್ಪುಡು ಹೋಗ್ಬಿಡು ಬರ್ಪುಡು ಫಸ್ಟ್ ಜನ ನಮ್ಮ ತೂತ ಅಥವಾ ಬಾಬೆಲ್ಲ ಬಲ್ಪುಡು ಅಲ್ಪ ಸ್ವಲ್ಪ ಪ್ರತಿ ಆಗಲ್ಲ ದುಬಾಯ್ ಅಲ್ಪ ಅವು ಹಾಕೋದು ಇಲ್ಲದ ಕಲ್ಚರ್ ಧರ್ಮ ಸಂಸ್ಕೃತಿ ನಮ್ಮ ಜೋಗಲೆ ಕಲ್ಪಬೋಡು ಇದಕ್ಕೆ ನಾಲೆಜ್ ಇದಕ್ಕೆ ಜೋಕಲು ಮೊಬೈಲ್ ಪತ್ತಂಡ ಬಲ್ತು ಪೋಯ್ ಅಜ್ಜಿ ಅಪ್ಪೆಮ್ಮನಗರೆ ಜೋಕಲಿಗೆ ಸಂಸ್ಕೃತಿ ಧರ್ಮ ಸಂಸ್ಕಾರ ಇಲ್ಲ ಕಲ್ಪಬೋಡು ವೆರಿ ವೆರಿ ಇಂಪಾರ್ಟೆಂಟ್ ಅವು ನಮ್ಮ ಬಂಟೆ ಆವಡು ಯಾಕಂದಾಗ ಇದು ನಿಗುತ್ತಿದ್ದಾರೆ ಹೆಚ್ಚಾದ ಈ ಬ್ರ್ಯಾಂಡ್ ಜೋಕಲಿಗೆ ಮಾತ್ರ ಸಂಸ್ಕೃತಿ ಗೊತ್ತುಂಟು ನಂಗೆ ಸಂಸ್ಕೃತಿ ಗೊತ್ತಜ್ಜಿ ಮುದ್ದೂರು ಪೊಂಡ ಮುದ್ದೂರು ಪ್ರತಿ ಇಲ್ಲ ಸಂಸ್ಕೃತ ಪಾತ್ರರಿಗೆ 20 ದಿನ ಪೂರ ಸಂಸ್ಕೃತ ಕಲ್ಪವರಿಗೆ ಸೊ ಎಜುಕೇಷನ್ಗೆ ಇಂಪಾರ್ಟೆನ್ಸ್ ಕೊಡು ಅತ್ತಂದ್ರೆ ಎಜುಕೇಷನ್ ವಿದೌಟ್ ಸಂಸ್ಕಾರ ಆ್ಯಂಡ್ ಧರ್ಮ ಅವು ಝೀರೋ ನಾಲ್ ಇಂಗ್ಲೀಷ್ ಟಕ್ ಟಕ್ ಪಾಠ ಜೋಕಲ್ ಕನ್ವರ್ಟ್ ಆಗಿದ್ರೆ ನಾಲ್ಕು ಗೊತ್ತು ನಾವು ಅಫ್ಕೋರ್ಸ್ ನಮ್ಮ ಇದು ಮುಟ್ಟದ ಇತ್ತ ಎಜುಕೇಷನ್ ಸಿಸ್ಟಮ್ ಚೇಂಜ್ ಆಡು ಮನ ಚೇಂಜ್ ಮಲ್ತರಿಗೆ ಬರ ಎಡ್ಡೆಡ್ಡ ನಮ್ಮನೆ ಸಂಸ್ಕೃತಿ ಬರ ನಮ್ಮನೆ ದುಮ್ಮದ ರಾಜನಾಗಿ ಬರ ದುಮ್ಮು ಬರ ಇತರ ಬಂಡ ದಟ್ಸ್ ಆಫ್ ನೋ ಯೂಸ್ ಅವು ಡಿಸ್ಕಸ್ ಮಾಡಿ ಬಿಡ್ತಿರಮ್ಮ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಗುಡ್ ನೈಟ್ ಎವರಿಬಡಿ ಎಡ್ಡೆ ವಾಗ್ಮಿ ಅಂಡ ಈ ಸಮಯದ ಅಭವೈತು ನೀಡಿದವರ ಬಾರಿ ಪೊರ್ಲುಡು ಅರ್ನ ಶುಭಾಶಯದ ಮದಿಪು ನಂಗೆ ಕೊರಿಯರು ಸೊಲ್ಮೇಲಣ್ಣ ಬಂದುಲಿ ನೀತ ಕಾರ್ಯಕ್ರಮನು ಅಭಿಮತ ಚಾನೆಲ್ ದಕ್ಕಲು ಬಾರಿ ಪೊರ್ಲುಡು ಚಿತ್ರೀಕರಣ ಮಲ್ತೇರು ಆಯ್ತಾ ಮಮತಾ ಶೆಟ್ಟಿ ಮೇರು ಬರ್ತದೆ ಹರೀಶ್ ಅನ್ನರ್ದು ಮಾನದಿಗೆ ಸ್ವೀಕಾರ ಮಾಡ್ಕೊಂಡು ವಿನಂತಿ ಮಲ್ತಂದಿಲ್ಲ ಇಕಡೆ ಪಂಡಿಲೆಕ್ಕನೆ ಸುಮಾರು 20 ಲಕ್ಷ ಮುಟ್ಟದ ಮೊತ್ತನು ಬೇತೆ ಬೇತೆ ಫಲಾನುಭವಿನಕ್ಲಿಗೆ ನಾವು ವಿತರಣೆ ಮಲ್ತಂದಿಲ್ಲ ಸಾಂಕೇತಿಕವಾದ ಇತ್ತೆ ಫಲಾನುಭವಿನಕ್ಲಿನ ವೇದಿಕೆಗಳಿಪ್ಪುವ ಈ ಕಾರ್ಯಕ್ರಮನು ಒಕ್ಕೂಟದ ಪ್ರಧಾನ ಕಾರ್ಯದರ್ಶಿ ನೆಂಚಿನ ಇಂದ್ರಳಿ ಜೇಕರ್ ಶೆಟ್ ನಡ್ಪುತ್ಕೊಂಡು ಬಂದು ಭಿನ್ನಾಯ ಮಲ್ತಂದಿಲ್ಲ ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟದ ಮುಖಾಂತರ ಐಕಳ ಹರಿಶೆಟ್ಟರ ನೇತೃತ್ವದ ಜವಾಬ್ದಾರಿಯನ್ನು ವಹಿಸಿಕೊಂಡ ನಂತರ ಸರಿಸುಮಾರು 19,70,00,000 ರೂಪಾಯಿ ಇವತ್ತು ದಾನಿಗಳಿಂದ ಪೋಷಕರಿಂದ ಮಹಾಪೋಷಕರಿಂದ ಹಾಗೂ ಬೇರೆ ಬೇರೆ ನಮ್ಮ ಸಮಾಜದ ದಾನಿಗಳಿಂದ ಸಂಗ್ರಹಿಸಿ ಈಗಾಗಲೇ 13,43,00,000 ರೂಪಾಯಿ ಈಗಾಗಲೇ ಮನೆ ನಿರ್ಮಾಣಕ್ಕೆ, ವೈದ್ಯಕೀಯ, ಹೆಣ್ಣು ಮಕ್ಕಳ ಮದುವೆಗೆ, ವಿದ್ಯಾಭ್ಯಾಸಕ್ಕೆ, ಕೆಲವು ಮಕ್ಕಳನ್ನು ದತ್ತು ತೆಗೊಳ್ಳುವ ಈ ಎಲ್ಲ ಸಾಮಾಜಿಕ ಕಳಕಳಿಯ ಚಿಂತನೆಯ ಪೂರಕವಾದ ನಮ್ಮ ಸಮಾಜದ ಮತ್ತು ಬೇರೆ ಸಮಾಜದ ಬಾಂಧವರಿಗೆ ಈಗಾಗಲೇ ವಿತರಣೆ ಮಾಡಲಾಗಿದೆ. ಅದಲ್ಲದೆ ಇವತ್ತು ಈ ಸ್ಥಳ ನಿವೇಶನ ಸುಮಾರು 7 ರಿಂದ 8 ಕೋಟಿ ರೂಪಾಯಿ ಸ್ಥಳ ನಿವೇಶನವನ್ನು ಎಲ್ಲ ದಾನಿಗಳ ಸಹಕಾರದಿಂದ, ವಿಶೇಷವಾಗಿ ನಮ್ಮ ಕನ್ಯಾನ ಸದಾಶಿವ ಶೆಟ್ಟರು ಮತ್ತು ಪ್ರವೀಣ್ ಶೆಟ್ಟರು ಹಾಗೂ ಇತರ ಎಲ್ಲ ದಾನಿಗಳ ಸಹಕಾರದಿಂದ ಇವತ್ತು ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟ ಸ್ವಂತ ನೆಲೆಯನ್ನು ಕಂಡುವಂತಾಗಿದೆ. ಇವತ್ತು ಕಾರ್ಯಕ್ರಮದಲ್ಲಿ ಸರಿಸುಮಾರು 19,70,000 ರೂಪಾಯಿ ನಮ್ಮ ಸಮಾಜದ ಮತ್ತು ಇತರ ಸಮಾಜದ ಆರ್ಥಿಕವಾಗಿ ಅಗತ್ಯತೆ ಉಳ್ಳವರಿಗೆ ಇವತ್ತು ವಿತರಣೆ ಮಾಡುವ ಕಾರ್ಯಕ್ರಮ ಹಮ್ಮಿಕೊಂಡಿದ್ದೇವೆ. ಸಾಂಕೇತಿಕವಾಗಿ ಒಂದು 5-6 ಜನರನ್ನು ಫಲಾನುಭವಿಗಳನ್ನು ವೇದಿಕೆ ಕರೀತಾ ಇದ್ದೇವೆ. ಲೋಲಾಕ್ಷಿ
ಮನೆ ರಿಪೇರಿ ಬಗ್ಗೆ ದಯವಿಟ್ಟು ಬೇಗ ಬೇಗ ಬರಬೇಕು. ಶಾಂಭವಿ ಬಾಲಕೃಷ್ಣ ಕುಂದರ್, ಶಾಂಭವಿ ಬಳ್ಕುಂಜೆ, ನೋಲಾಕ್ಷಿ ಹಳೆಯಂಗಡಿ, ಬಾಲಕೃಷ್ಣ ಕುಂದರ್ ಮೂಲ್ಕಿ, ಕೃತಿನ್ಜಿ ಕಟೀಲ್, ವಿಮಲಾ ಕಿನ್ನಿಗೋಳಿ, ಆಶಲತಾ ಮಂಗಳೂರು, ವೀರನಾರಾಯಣ ಸೇವಾ ಟ್ರಸ್ಟ್, ಶ್ರೀ ವೀರನಾರಾಯಣ ಸೇವಾ ಟ್ರಸ್ಟ್, ಉಳಿದ ಎಲ್ಲ ಫಲಾನುಭವಿಗಳು ಈಗಾಗಲೇ ನಮ್ಮ ಕಚೇರಿಯ ಸಿಬ್ಬಂದಿಯವರು ಆರ್ಥಿಕ ಸಹಾಯವನ್ನು ನೀಡ್ತಾ ಇದ್ದಾರೆ. ಅದನ್ನು ಪಡ್ಕೊಂಡು ನಡತ್ತೊಂದು ಬೈದಿನ ಸಾಧಿಂದು ಗುರುಕುಲ್ ಬಂಡೇರು ಸದಾಶಿವನ್ಯ ಬಂಡೇರು ಸಂಘಟನೆದ ನಮ್ಮ ಒಂಜಿ ಅಭಾವ ಬಂಟೇರು ಒಟ್ಟಾಂಡ ಎಂಚಿನಲ ಮಲ್ಪೊಲಿ ಬಂಪಿನ ಇಡೀ ಕ್ವಶನ್ ಉಪ್ಪುನ ಐತಿ 115 ವರ್ಷ ತುಂಬು ಇಂದು ಒಯ್ಕಲ್ ಇಜ್ಜಾಂಡು, ಮೊಬೈಲ್ ಇಜ್ಜಾಂಡು, ಕಾರ್ ಇಜ್ಜಾಂಡು, ಲಾರಿ ಇಜ್ಜಾಂಡು, ಬಸ್ ಇಜ್ಜಾಂಡು, ಸಂಕ ಇಜ್ಜಾಂಡು ಬಂಟ ಸಮುದಾಯ ಹಲ್ಲಿಡುತ್ತನು ವಿದ್ಯೆ ಕಲ್ತನ್ನ ಮಾತೆ ಸಮುದಾಯ ಎಡ್ಡಾಪನು ಪರಿವರ್ತನೆ ಜಗದ ನಿಯಮ ಪರಿವರ್ತನೆ ನಿತ್ಯ ನಿರಂತರ ಪರಿವರ್ತನೆ ಪ್ರತಿಯೊಂದು ಅಣುಟ್ಲ ಪ್ರತಿಯೊಂದು ಕ್ಷಣಟ್ಲ ಆಪನೊಂದು ತೆರಿಯೊಂದು ನಮ್ಮ ಹಲ್ಲಿ ಧೈರ್ಯಗಳು ಕುಂದ್ನಾಪುರ ಹೊಡೆದು ಇಡೆ ಮುಟ್ಟ ಸುಳ್ಯ ಮುಟ್ಟ ಅಲ್ತಿರ್ದು ಕಾಸರಗೋಡು ಮುಟ್ಟ 23 ಸುದೇನು ಓಡಾಡು ಕಡತದು ಬೋರ್ದ ಗಾಡಿ ಪ್ರಯಾಣ ಮಾಡ್ತದೆ ಅಕಲ್ನ ಬಡಿದಿ ಬಾಲ್ಲು ದಿನ್ಪಿನ ದುಡ್ಡನು ಒಟ್ಟು ಮಾಡ್ತದೆ ಸುರುಟು ಬಾಡಿಗೆದ ಇಲ್ಲಿಡ ಅಕಲು ಹಾಸ್ಟೆಲ್ ಸ್ಟಾರ್ಟ್ ಮಾಡ್ತಾರೆ ವಿದ್ಯಾರ್ಥಿ ಬಡ ವಿದ್ಯಾರ್ಥಿ ನಿಧಿನ ಮಾಡ್ತಾರೆ ಪಂಡ ಸಮಾಜ ನಮ್ಮ ಸಮಾಜ ಮಾತ್ರ ಬೇತೆ ಸಮಾಜಲ ಆತೋರ್ತು ಸಂಘಕ್ಕೂ ಜಾಗ ದೇಜಿ ಸಂಘ ರಿಜಿಸ್ಟರ್ ಆತಜಿ ಸೊಸೈಟೀಸ್ ರಿಜಿಸ್ಟ್ರೇಷನ್ ಆ್ಯಕ್ಟ್ ಪ್ರಕಾರ ಸುರು ರಿಜಿಸ್ಟರ್ ಆತಿನ ಸಂಘವು ಬಂಡ ಬಂಟರೆಯಾಣೆ ನಾಡವರ ಮಾತೃ ಸಂಘ 1980 ಮಲ್ತದಿನ ಉದ್ದೇಶ ಎಂಚಿನ ನಮ್ಮ ಸಮಾಜ ಒಟ್ಟಾವಡು ನಮ್ಮ ಸಮಾಜ ದುಂಬರುಡು ನಮ್ಮ ಸಮಾಜದ ಜೋಕ್ಲಿಗೆ ವಿದ್ಯೆ ಕಲ್ಪರೆ ಅವಕಾಶ ಪ್ರತಿ ತಾಲೂಕು ಭೂಮಿಯಿಂದ ಎತ್ತದು ಅವಳು ಹಾಸ್ಟೆಲ್ ಕಟ್ಟದು ವಿದ್ಯೆ ಕಲ್ಪರೆ ಅವಕಾಶ ಮಲ್ತಿ ಕೊರ್ನಿಟ್ಟಾತ್ರ ನಮ್ಮ ಸಮುದಾಯ ಇನಿ ಒಂಜಿ ವಿದ್ಯಾವಂತ ಸುಸಂಸ್ಕೃತ ಸಮಾಜ ಆತನು ಸದಾಶಿವಣ್ಣ ಬಾಯಿಡೆ ಅನ್ಪಾತರಕ್ಕೆ ಅಂದೆ ಇನಿ ಸದಾಶಿವಣ್ಣಿ ಇಡೀ ಊರು ಇಡೀ ಜಗತ್ತು ಕೊರ್ಪಿನ ಆರಾಧ ಗೊತ್ತೇರು ಒಂಜಿ ಕಾಲೋಡಿ ಆಂಡ್ ಬಂಡ್ ಸಂಘ ಬತ್ತದು ಸ್ಕಾಲರ್ಶಿಪ್ ಗಾತ್ರ ದುಡ್ಡಿಗೆ ನಂಜಿನ ದಿನ ಬತ್ತನಿ ಹೆಂಗೆ ಸ್ಕಾಲರ್ಶಿಪ್ ಕೊಡ್ತೇರು ಹೆಂಗೆ ಅವು ಕಲ್ಪರೆ ಭಾರಿ ಸಹಾಯ ಆತನ 6ನ ಕಾಲೋಡು ಕಾಲೇಜಿಗೆ ಹೋಪಿನ ಅಂಚನ್ನ ಆ ಕಾಲೋಡ ಹಿರಿಯರ್ನ ಚಿಂತನೆ ಎತ್ತಿನ ಮಧ್ಯದ ಕ್ಷಣಕುಲಿಡು ಅವು ತಟಸ್ಥಾನ ಎಣ್ಪಣ ಇಸವಿ ಮುಟ್ಟಲ್ಲ ಒಂಜಿ ನಮನೆ ನೇಟಿತ್ತನು ಎಣ್ಪಣೆ ವಿಷಯಡು ನಮ್ಮ ಸಮಾಜದ ಮಿತ್ತು ಭಾರಿ ಮಲ್ಲ ದಬ್ಬಾಳಿಕೆಯಲ್ಲಿ ಸುರುವ ನಗಂದತೆ ಎದುರು ಆವಟ್ಟು ಬಂದು ಮೂಜಿ ಜಿಲ್ಲೆಯಲ್ಲೇ ಎಂಕುಲ್ನ ಒಂಜಿ ತಂಡೋಳು ಯೋಜನೆಕಲ್ನ ತಂಡೋಳು 10-30 ಕಾರು ಒಟ್ಟಾವಲು ತಂದು ಪ್ರತಿ ಕೋಟಿ ಸಂಘಡು ತಿಂದು 127 ಮೆಂಬರ್ ನೀವು ಲಿಸ್ಟ್ 2 ಪಂಪ ಐಟ್ಲ ಅರ್ಧ ಭಾಷೆ ಜನ ತೈದೇರು ಒಂಜಿ 14,000 ಜನನ ಮೆಂಬರ್ ಮಲ್ತದೆ 5 ಪಕ್ಕ ನಮ್ಮ ಇಡೀ ಆಕ್ಟಿವಿಟೀಸ್ ಜುವಾನಾಗ ಇಂಡಿಯಾದತ್ತು ಒಲ್ತಲ ಸಂಘೋಲು ಅಪಗೊಂಜಿ ಜೀವಂತ ಅದಿಜ್ಜಾಂಡ್ ಬಲೋಟು ಇಜ್ಜಾಂಡೆ ಜಗತ್ತಿಡಿತನು ಆ ಸಂಘಲ್ಲ ಮಾತೃ ಸಂಘಲ್ಲ ಅದೋಟು ಅನ್ನ ಮಾತೃ ಸಂಘ ಇನಿ ಪ್ರತಿ ಇನಿಯತ್ತು ದುಮ್ಮುರ್ದಿಂಚಲ್ಲ ಏರ್ನ ಒಂಜಿ ಅಪ್ಲಿಕೇಶನ್ ಬತ್ತುಂಡಲ್ಲ ಐನ್ ಪಿರಗಡ ಪೊಡ್ಜಿ ಮೆಡಿಕಲ್ ಆವಡು ಎಜುಕೇಷನ್ ಆವಡು ಅತ್ತನ ಇಲ್ಲ ಬೇತೆ ಒಂಜಿ ಸಹಾಯಕ್ಕೆ ಏನೊಂದು ಬತ್ತಿನ ಪ್ರತಿ ಒಂಜೆಕ್ಲ ಎತೋ ಪೊಂಜೋಕುಲು ಅಂಜೋಕುಲು ಧರ್ಮಾರ್ಥವಾದ ನಮ್ಮ ಹಾಸ್ಟೆಲ್ ಉಳ್ಳೇರು ನೇನು ನಮ್ಮ ಪನ್ಪುಜ ಪ್ರಚಾರ ಮಲ್ತಿನ ನಮ್ಮ ಕೊರಿಯರ್ ಆತ ದುಡ್ಡುಜ್ಜಿ ಪಂಡ ಸಾರಗಟ್ಲೆ ಜನ ಕೂಡ ಬರ್ಪಿರು ಒಲ್ತು ಕೊರ್ಪಿನಿ ಇತ್ತಿನ ರಿಸೋರ್ಸ್ ಒಂಜಿ ಕೆಲವು ಕೋಟಿ ರೂಪಾಯಿನ ವರ್ಷಗೂ ಕೊರೊಂದೇ ಉಂಡು ನಿರಂತರವಾದ ಕೊರೊಂದುಂಡು ಒಂಜಿ ಸಿಂಗಲ್ ಅಪ್ಲಿಕೇಶನ್ ರಿಜೆಕ್ಟ್ ಆಪೋಜಿ ಪ್ರತಿಯವರಿಗೂ ಕೊರೊಂದುಂಡು ಅವು ಒಂಜಿ ಸಂಗತಿ ಮಾತ್ರ ಸಂಘದ ಅನ್ನಗ ಇಡೇಟ್ ಯಾನೊಂಜಿ ಬರ್ಪೆ ಫೆಡರೇಷನ್ದ ಯಾನ್ ಅಧ್ಯಕ್ಷ ಆದಿತ್ತೆ ಏನಾರು ತುಂಬ ಭಾರಿ ಮಲ್ಲ ಮೇಧಾವಿಲ ಅಧ್ಯಕ್ಷ ಯಾನ್ ಅಧ್ಯಕ್ಷ ಆದಿದ್ರಮ್ಮ ಈ ಪುಂಡಿದಂದೇನು ಬನ್ಪಿನಿ ನಮ್ಮ ಒಂಜಿ ಮರಂತುಪ ಎಂಚ
ಆಯ್ತ ಪೇರ್ ಮುಟ್ಟುಂಡ ನಂಗೆ ನಂಜಿ ಹಾಕೊಂಡು ಪೊಡುಕೆ ಪೊಕ್ಕೆ ಹರ್ಪು ಗಂಧದ ಮರಕ್ಕೆ ಹೊಟ್ಟೆ ಮಲ್ತನ ಪರಿಮಳ ಹರ್ಪುಂಡು ಐಟ್ ನಂಗೆ ಪೊಕ್ಕೆ ಬರ್ಪುಂಡು ನಂಜಿದ ಪಾತೆರ ನಕುಲು ಪಾತೆರದ ಹೋಪೇರು ಅಕುಲು ಸಂಘಟನೆ ಬರ್ಪುಜೇರು ಗಂಧದ ಮರ ಪರಿಮಳ ಬೀರೊಂದು ಏಪ ಮುಟ್ಲ ಪರಿಮಳ ಕೊರೊಂದೇ ಉಪ್ಪುಂಡು ಆ ಮರತಳಕಾದು ನಮ್ಮ ಸಮಾಜ ಉಪ್ಪೋಡು ಅಂಚಾದು ಉಪ್ಪೋಡು ನನ್ನೆಂಚಿನ ಎಡ್ಡೆ ಹೃದಯ ಬೋಡು ಯಾನ್ ಒಕ್ಕೂಟದ ಅಧ್ಯಕ್ಷೆ 27 ಕೇಸಿನ ಬಾಡಿಯ ಸದಾಶಿವಣ್ಣ ನಮ್ಮ ಮೂಲ ಎತ್ತಿತ್ತಿನಕುಲ ಅಕಲೊಟ್ಟಿಗೆ ಸೋರಿಂದ 27 ಕೇಸ್ ಬಾರ್ದು ಒಕ್ಕೂಟ ಫಂಕ್ಷನ್ ಮಲ್ಪಂದಿಲ್ಲ ಕಾಂಡು ಅವೇ ಸಂದರ್ಭ ಯಾನು ಅಧ್ಯಕ್ಷ ಅನ್ನಗ ಒಂದು ಯೋಗ್ಯ ಮನುಷ್ಯ ಉಪಾಧ್ಯಕ್ಷೆ ಬೋರ್ಡ್ ಒಂದು ಸಿರೂಟುಲೆತ್ತಿನಿ ಹರೀಶ್ ಶೆಟ್ರೇನ್ ಸಂಘದ ಉಪಾಧ್ಯಕ್ಷೆಯಲ್ಲಿ ಎಂಡು ಸಂತೋಷ ತೊಂಡೇರು ಒಂದು 2 ವರ್ಷ ಎಂಕಲ ಒಕ್ಕೂಟ ಪೊರ್ಲುಡು ಕಾರ್ಯನಿರ್ವಹಣೆ ಮಲ್ತಂಡು 5 ಒಕ್ಕದೊಂದು ಅಜ್ಜಿ ನೆಕ್ಸ್ಟ್ಗೆ ಯಾನು ಪಂಡಾರೆಲ್ಲೆತ್ತದು ಎಂಕ ಮಾತೃ ಸಂಘದ ಜವಾಬ್ದಾರಿ ಹೆಚ್ಚಾಪುಂಡು ಈರ ಅಧ್ಯಕ್ಷರ ಅವಡು ಆವು ಬಂಡೆ ಅಂಡ ಈ ಕೋರ್ಟ್ ಕೇಸುಲ್ ನಿರ್ದಾತ್ರ ಅವು ಪಿರಪುಂಡು ಬೊಕ್ಕ ಆಂಡ ಒಂಜಿ ಸಂತೋಷ ಈರ್ಲೊಂಜಿ ಪಾತೆರ ಬಂಡಾರು ಎನ್ನ ತಿಗಲೆ ದಿಂಜಿ ಉಡಲ್ ದಿಂಜಿದು ಬೈದನ್ನು ಪ್ರವೀಣ್ ನೆಲ ಬಂಡೇರು ಉಡಲ್ ದಿಂಜಿದು ಬೈದನ್ನದು ಎಂಕ್ಲ ಉಡಲ್ ದಿಂಜಿದು ಬೈದನ್ ದಯಪನೋಡ ಒಂಜಿ ತಾರೆ ನಡ್ಡ ಅವಳು ಆ ನುಂಗುದಿರ ದಾರಿಲ್ಲ ಆ ತಾರೆ ಇತ್ತಿನ ದಾರಿಲ್ಲ ನಂಗೆ ತೂಣ ಗೊತ್ತಾಗ್ಪುಂಡು ಆ ತಾರೆ ಎಡ್ಡೆ ಫಲವತ್ತನ ನಡ್ನಾಗ ಬಂಜಿ ದಿಂಜಿದು ಬರ್ಪುಂಡು ಯಾನೀನು ಏರೇನು ಲೆತ್ತದು ಪ್ರೆಸಿಡೆಂಟ್ ಆತರ ಅರೇರ್ದಾತ್ರ ಇನಿ ಈತೊಂಜಿ ಪೊರ್ಲುದ ಕಾರ್ಯಕ್ರಮ ಅದು ಜನ ಮೆಚ್ಚು ಲೆಕ್ಕ ಆತನು ಎನ್ನ ಉಡಲ್ಲ ದಿಂಜಿದು ಬೈದೇನು ಹರೀಶ್ ಶೆಟ್ರೆ ಸದಾಶಿವಣ್ಣ ನನಾತ್ ಪ್ರಾಡೆ ಅಂತ ಮಲ್ಲೆ ಅಂಚಾದ ತರೇಕೆ ಕೈದೀದು ಬಂಪೆ ನನಾತ್ ಎಡ್ಡಂತಿನ ಕೆಲಸ ಈರ್ನ ಕೈಟ್ ಆವಡು ಒಂದು ನಮ್ಮ ಇತ್ತ ಎನ್ನೆನಗ ಇತ್ತ ಪಂಡೇರು ನಮ್ಮ ಬಡತನದ ಬಗ್ಗೆ ಬಂಟರಯಾಣೆ ನಾಡೋರ ಮಾತೃ ಸಂಘ ವಿಶ್ವ ಬಂಟರ ಮಾಹಿತಿ ಕೋಶ ಪನ್ಪಿನ ಒಂಜಿ ನೇನು ತಯಾರು ಮಲ್ತದು ಐತ ಸರ್ವೆಗೂ ಆಲ್ರೆಡಿ ತಯಾರಾದ ಇತ್ತ ಕಂಪ್ಯೂಟರ್ ಒಂಜಿ ಮಲ್ಲ ಕಂಪೆನಿ ದಕುಲು ಐತ ಅಂದೇನು ಫೀಡ್ ಮಲ್ತೊಂದುಲ್ಲೇರಿ ಪ್ರತಿ ಒಂಜಿ ಇಲ್ಲಡೆ ಬೋದು ಆ ಇಲ್ಲದ ಯಜಮಾನ್ಯನ ಆಯನ ಜೋಕುಲ್ನ ಆಯನ ಕುಟುಂಬದ ಆಯನ ಸಂತಾನದ ಪ್ರತಿ ಒಂಜಿ ಸಾಗೋಲಿ ಮಲ್ತೊಂದುಲ್ಲೇನ ಸೀಕುಡುಲ್ಲೆರ ವಿದ್ಯೆ ಕಲ್ಪರ ಬಂಗೊಂಡ ಪ್ರತಿ ಒಂಜಿ ವಿವರನ್ನು ಮಲ್ತದು ನಮ್ಮ ಆ ಒಂಜಿ ವಿಶ್ವ ಬಂಟರ ಮಾಹಿತಿ ಕೋಶನ ತಯಾರು ಮಲ್ತೊಂದುಲ್ಲ ಐಕ ಹರೀಶ್ ಶೆಟ್ ನಂಚಿನಕ್ಲ ಸಹಕಾರ ನಿಕ್ಲನ ಪೂರ್ವಲ ಪ್ರತಿಯೊರ್ನ ಸಹಕಾರ ಬೋರ್ಡು ಐತೊಟ್ಟಿಗೆ ಮಾತೃ ಸಂಘ ಒಂಜಿ ಭಾರಿ ಮಲ್ಲ ಕೆಲಸ ಜೈದನು ಇನಿ ಮಾತೃ ಸಂಘ ಎಂಕುಲೇರ್ಲ ಮಲ್ತಿದಿನತ್ತು 100 ವರ್ಷದ ಹಿರಿಯಾಕಳು ಮಲ್ತಿದಿನ ಆ ಭೂಮಿಡು 21 ಮಾಳಿಗೆದ ಬಿಲ್ಡಿಂಗ್ ಬರೊಂದುಂಡು 7,95,000 ಸ್ಕ್ವೇರ್ ಫೀಟಿಗೆ ಕಟ್ಟರೆ ಮೂಡದ ಪರ್ಮಿಷನ್ ಆತಂಡು 8 ಲಕ್ಷ ರೂಪಾಯಿ ಫೈರ್ ಸರ್ವಿಸ್ ಕಟ್ಟದಾತನು ಎನ್ವೈರ್ಮೆಂಟ್ ಡಿಪಾರ್ಟ್ಮೆಂಟ್ ಪರ್ಮಿಷನ್ ಆತಂಡು ಪೊಲ್ಯೂಷನ್ ಡಿಪಾರ್ಟ್ಮೆಂಟ್ ಪರ್ಮಿಷನ್ ಆತಂಡು ಇತ್ತ ಕಾರ್ಪೊರೇಷನ್ ಲೈಸೆನ್ಸ್ ಪೋತುಂಡು 8 ಕೋಟಿ ಕಟ್ಟೋಡು ಬಣೊಂದುಲ್ಲೇರು ಸುರುಟು 4 ಕೋಟಿ ಪಟ್ಟಾರವಂತೇರಿ ಇತ್ತ ಹೊರನೆ 8 ಕೋಟಿ ಕಟ್ಟಾರೆ ಬಣೊಂದುಲ್ಲೆ 250 ಕೋಟಿದ ಯೋಜನೆ ಒಂದು ಎಂಚ ಮಲ್ಪೊಂಡು ಯಾನು ಹರೀಶ್ ಶೆಟ್ಟ ಈರ ಅಧ್ಯಕ್ಷ ಆಲೆ ಬಣ್ಣಾಗ ಒಂಜಿ ಪಾತೆರೆ ಬಂತೆ ಯಾನ್ ಬಾತ ದಾಲ ಕೇನುಜಿ ಈರೊಂಜಿ ಆರ್ಟಿಸ್ಟ್ ಬಂಡ ಮೇರ್ನಂಚಿನ ಒಂಜಿ ದುಡ್ಡು ಕಲೆಕ್ಷನ್ ಮಲ್ಪುನೆಟ್ಟು ಆರ್ಟಿಸ್ಟ್ ಕೊಡೋರಿ ನಂಗೆ ಕೇರ್ಲ ತಿಕ್ಕುಜೇರು ಕಾಂತಾರ ಸಿನವಂತೋಪ ಅವು ಒಂಜಿ ಆರ್ಟಿಸ್ಟ್ ಚಿತ್ರ ಬೊಡ್ಪೇರು ಕೊಡೊಂಜಿ ಆರ್ಟಿಸ್ಟ್ ದುಡ್ಡುಗೆ ಎಣ್ಣೆಟ್ಟು ದುಡ್ಡು ತಿನ್ನೆಟ್ಟು ಆರ್ನ ಆರ್ಟ್ ಎಂಕೆ ಪಲವರ್ಜಿ ಪಂಡ ಎಂಕ ದುಡ್ಡುಗೆ ಎಂದೇ ಗೊತ್ತುಜ್ಜಿ ಎಂಕೊಂಜಿ ಅವು ಬೂಟ ಅಹಂಕಾರ ಅಂದು ಗೊತ್ತುಜ್ಜಿ ಅಹಂಕಾರ ಏನಡ ಇಜ್ಜಿ ಎಂಕಿತ್ತ ನಿರ್ಣಯಗಳ ಬಿರಾವುಡಿ ಅನ್ನು ನೇರ್ಪುಜಿ ನಿರ್ದು ದಿನ ನೇರ್ಪೆ ಬಚ್ಚಿನೇಟ ನೇರ್ಪೆ ಒಂದು ಅನ್ ಮಣಿ ಪಂದಕೊಳ್ವೆ ಅನ್ಯಾಯ ಮಲ್ತೇಡ ಪ್ರತಿಕ್ರಿಯೆ ಅಪಾಗ ಗೊತ್ತಪೆ ಕೂಡ ಮಲ್ಪುಜಿ ಅಂಡ ಈ ಆರ್ಡತ್ತಿನ ಆರ್ಟ್ ಏನಡಜ್ಜಿ ಹಾರ್ಟ್ ಉಂಡು ಆರ್ಟ್ ಇಜ್ಜಿ ಐಕಾತ್ರ ಆರ್ಡ ಪಂತೆ ಅಪಗಲ ಬಂತೆ ದುಂಬಲ ಬಂತೆ ಯೋಜನೆ ಮಲ್ಲ ಪಾರ್ಟಿ ಇರ್ನ ಬೋರ್ಡು ಮೋಹನ್ ಆಲ್ವೇರಿತ್ತೆ ಅಧ್ಯಕ್ಷರಾತೇರು ಕಟ್ಟಡ ನಿರ್ಮಾಣ ಸಮಿತಿಗೆ నేను ಇಡೀ ಜಗತ್ತು ಜನಕ್ಕಲೇನು ಸೇರ ಒಂದು ಕಾರ್ಯಕ್ರಮ ಮಲ್ಪೊಂಡು ಐತೊಟ್ಟಿಗೆ ನಮ್ಮ ಈ ಸಮೀಕ್ಷೆಗಳ ಪೋಪ ಮುಖ್ಯವಾದ ಬಂದುಲೆ ನಮ್ಮ ಒಂಜಿ ಆಲೋಚನೆ ಮಲ್ತು ತೂಲಿ ನಮ್ಮ ಸಮಾಜದ ಮಿತ್ತು ಇನ್ನಿ ಭಾರಿ ಮಲ್ಲ ತರತ ಒಂಜಿ ಒತ್ತಡ ಬೂರೊಂದುಂಡು ನಮ್ಮನ್ನು ಐಸೋಲೇಟ್ ಮಲ್ತದೆ ನಂಗೆ ಓಲಾ ತಿಕ್ಕಂದಿನಂಚಿನ ಮಲ್ಪುನ ಒಂಜಿ ಯೋಜನೆ ಎಲ್ಲ ಒಂದುಂಡು ನಮ್ಮ ಒಟ್ಟಾಯಡ ನಮ್ಮ ಸೊರಕೆಯಿಂದ ಮಾತ್ರ ಇನಿ ಕಾಂಡೆ ಒಡಿಯೂರ್ದ ಸ್ವಾಮಿಲ ಎಲ್ಲ ಒಟ್ಟಿಗೆ ಎತ್ತ ಓಲು ರಾಮೇಗೌಡ ಸ್ಮಾರಕ ಅಂದೊಂದು ಒಂಜಿ ಸುಳ್ಯದ ಅಮರ ಸುಳ್ಯ ಕ್ರಾಂತಿಯಿಂದ ಒಂದು ಆತಂಡು
ಬಾವುಟ ಗುಡ್ಡೆ ಪನ್ಪಿನ ಜಾಗೆಡ್ ಅಕುಲ್ ಬತ್ತು ಬಾವುಟ ಬಾರ್ದು ಬ್ರಿಟಿಷರಿನ ಗಿಡತಿದೇರೆ ಪನ್ಪಿನಂದೇಟು ಒಂಜಿ ಕಂಚಿದ ಮೂರ್ತಿನ ಭಾರಿ ಮಲ್ಲ ಮೂರ್ತಿನ ಒಂತೆ ಸಮಯಡೆ ಅಕುಲ್ನ ಒಂಜಿ ಎಲ್ಲಿಯ ಕೂಟ ಸೇರಿದ ಅಕುಲ ನಿರಂತರ ಪ್ರಯತ್ನ ಒಗ್ಗಟ್ಟು ಭಾರಿ ಬೋರ್ಲದ ಪ್ರಯತ್ನ ಅದು ಪೊಯ್ ಸರ್ತಿ ಉದ್ಘಾಟನೆ ಆತಂಡು ಈ ಸರ್ತಿ ಇನಿ ಆ ಕಾರ್ಯಕ್ರಮ ಆತಂಡು ಅಕ್ಲಿಗೆ ಒಂಜಿ ಒಂಜಿ ಎಲ್ಲಿಯ ಸಮುದಾಯಕ್ಕೆ ಮೂಲ ಅಂಚಿನ ಒಂಜಿ ಕೆಲಸ ಮಲ್ಪೆರ ಅಂಡ ಈತ ಬಲವತ್ತಾದಿತ್ತನ ಜನಕುಲು ನಮ್ಮೆಟ್ಟುಳ್ಳು 40% ಜನಕುಲಿಗಡ ರಡ್ಡು ಪೊರ್ತು ಗುಣಿಯರೆಜ್ಜಿ ಕುಂಟೆರೆ ತುತ್ತೆರೆ ಕುಂಟುಜ್ಜಿ ಅಕಡೆ ಸದಾಶಿವಣ್ಣಿ ಬಲ್ಲೆ ಕಣಿ ಮರ್ದುಗು ದುಡ್ಡುಜ್ಜಿ ನಿತ್ಯ ಕಣ್ಣೀರು ದಿನದೆಪ್ಪುನ ಆಕಲ್ನ ಕಣ್ಣೀರು వచ్చిನ ಈ ಸಂಘ ಸಂಸ್ಥೆಯ ಕರ್ತವ್ಯ ಸಂಗುಲ ಆತಿನೇ ಐಕಾತ್ರ ಏರೆಗೆ ಇತ್ತಿನ ಕೇನೊಂದು ಇಜ್ಜಂಜಿನೆಯ ಕೊರಿಪಿನ ಅಂಜಿನ ಕೇನುನಂಜಿನೆಯನೇ ಕೇನೋಡು ಬಂದ್ಬಿನ ಒಂಜಿ ಪಾತೆರಂಡು ಆ ಕೇನುನಂಚಿನ ಕೇನೊಡ್ಡ ಹರಿಶೇಟ್ರೇನಿ ಅಲ್ಲೇ ತಂದುಬೋಪೆ ಮಾತು ಕೊಟ್ಟಿಗಿಲ್ಲ ಸದಾಶಿವಣ್ಣಿಯಲ್ಲ ಎಂಕುಲೊಟ್ಟಿಗೆ ಬರಿಯರಂಡು ಸಮಾಜದ ನಮ್ಮ ಕಟ್ಟೆ ಕಡಸ ಜನಕ್ಳಿಗೆಲ್ಲ ಸಮಾಜದ್ದು ನಮ್ಮ ಸಾಯಿ ಎತ್ತೋಡು ಕುಡೊಂಜಿ ವಿಷಯ ಬಂದ್ಪಿ ವಿಭಜನೆ ಮಲ್ಪುಣಂಚಿನ ಭಾರಿ ಕೋಡಿ ಇರೋದು ಭಾರಿ ಜನಗಳು ಮೂಲ ಇತ್ತಿನಕ್ಲೇಡೆ ಹರಿಶೆಟ್ರೆಗ್ಲೇರೆಗ್ಲೆ ದಾದ ಅಂದ್ಕೇಳಿ ಅಂಕ್ಲೆ ದಾದ ಹೆಂಗೆ ಗೊತ್ತಜ್ಜಿ ಹತ್ತು ಒಂಚೂರು ಪೂರ ಸುದ್ದಿಗೆ ಬೇರೊಂದುಂಡು ಅಂಚಂಡು ಈರೆಗೆ ಅಂಚ ಬನ್ಪೆ ಈರಾರೆಗೆ ಯಾನ್ ಬನ್ಪೆ ಯಾರು ತುಯರ್ಲ ಪೊರ್ಲುಳ್ಳೇರಿ ಜೋಡ್ಲ ಗಟ್ಟಿಳ್ಳೇರಿ ಎಡ್ಡೆ ಕೆಲಸ ಮಲ್ತೊಂದುಳ್ಳೇರಿ ಬೇತದಾಲ ಇನಿ ಮುಟ್ಟಾರ್ನ ಒಟ್ಟಿಗೆ ಪಂತಜಿ ಎಂಕ್ ಸಂತೋಷ ಉಂಡು ಯಾನ್ ಏರೇ ಬುರ್ದು ಕೊಡ್ತೇನೆ ಎಡ್ಡೆ ಜಯ ಬೇಲೆ ಏನು ಮಲ್ತೊಂದು ಬನ್ಪೆ ಆತ್ಮತೃಪ್ತಿ ಎಂಕುಂಡು ಅಂತ ಅನ್ಪಂಡೆ ಆರ್ಬೇಕ ಇಂಕ ಎಂಕ್ ದಾಲ ಬಂತಿನ ಎಂಕು ಗೊತ್ತುಜ್ಜಿ ಯಾನಾರೇ ಬಂತಿನಲ್ಲಿ ಗೊತ್ತುಜ್ಜಿ ಈ ನಮ್ಮನೆ ಮಲ್ತದು ಈ ನಮ್ಮಲ್ಲ ಇದ್ದ ಬಿರುಕುನು ಮಲ್ಪುನಂಚಿನ ಜನಕುಲುಳ್ಳೇರು ಇಂದೇಕು ನಮ್ಮ ಕೆರಿಗೊಂಡೆ ಡೈರೆಕ್ಟ್ ಆದ ಏರಾನ್ಲ ಏರಗಳ ದಾಳ ಬಂಡೆರಡ ಬರಿಕಿಳೆತ್ತದು ಹರೀಶ್ ಅಂದ ಎಂಕಿ ಈರಿಂಚ ಪಂತರಟ ಕೆಂಡ ನಮ್ಮ ನಮ್ಮನೆದಲು ಒಂಜಿ ಒರಿಯನವರೆಮ್ನ ಮಿತ್ತ ಅಪನಂಬಿಕೆ ಅಜ್ಜಿ ಎಂಕ್ಲಿಗೆ ಆತಜಿ ಅಂಚ ಇನಿ ಮುಟ್ಲ ಆತಜಿ ಈ ತೋರ್ತಲ್ಲ ಅಜ್ಜಿ ನಲ್ಲ ಆಪುಜಿ ದೇ ಪಂಡ ಜೀವನ ಶಾಶ್ವತ ನಮ್ಮ ಕಣ್ಣೆದುರು ತೋಂದುಲ್ಲ ಇನಿ ಕಾಣೆ ನಮ್ಮ ಕಂಡನಿ ಬರಿ ಒಟ್ಟಿಗೆ ಮನದನಿ ಕಾಣೆ ಏರಾನ್ಲ ಒಂಜಿ ಐತುಂಡ ಐಟಿತ್ತಿನ ಕೋಡನ್ನೊಟ್ಟಿ ತೆರಿ ಇನಿ ಎಲ್ಲೆಜ್ಜಿ ಅತ್ತ ಅಂದ್ ನಂಗೆ ಪೂರ ಏತ ಕಾಲದ ಆಯುಷ್ಯ ಉಂಡು ನಮ್ಮ ಏರ್ನ ಅಶ್ವತ್ಥಾಮಲಕ ಮರಣಜ್ಜಂದಿನ ಕುಲತ್ತು ಹನುಮಂತ ಲೆಕ್ಕ ಮರಣಜ್ಜಂದಿನ ಕುಲತ್ತು ನಂಗೆ ಮರಣ ವಾ ಕಾಲೋಡು ವಾ ಶಣಟು ಎಂಚ ಬರ್ಪುಣೊಂದು ಏರೆಗ್ಲ ಗೊತ್ತುಜ್ಜಿ ಅಂಚಾನಾಗ ನಮ್ಮ ಇತ್ತಿನ ಪೊರ್ತುಡು ನಮ್ಮ ದಾದಾನ್ಲ ಎಡ್ಡೆ ಸೇವೆ ಮಾಡ್ತಂಡು ಅವು ಸಾರ್ಥಕ ಹಾಕೊಂಡು ಸಾರ್ಥಕ ಕೆಲಸವನ್ನು ಮಲ್ತೊಂದು ಭೋಜನ್ನ ಈರ್ನ ಅಮ್ಮೇರು ಎಡ್ಡೆ ಗಲಿಗೆ ತೋದು ಈರೇನು ಪುಟ್ಟಾದೇರು ಈರೆಗೆ ಈ ಭಾಗ್ಯ ಬರ್ತೇನೆ ಈರ್ನ ಊರ್ದ ಕೈತಲ್ಲಿ ಅಂಜಾದಿ ಈರ್ನೊಟ್ಟಿಗೆ ಈರ್ನ ತಂಡೋಳು ಹರೀಶನೊಟ್ಟಿಗೆ ಎಂಕ್ ಪಾತೆರೆ ಗೊತ್ತುಜ್ಜಿ ಇರೇ ಪಾತೆರೆ ಗೊತ್ತುಂಡು ನಿಕುಲ್ ಪೂರ ಪಾತೆರ್ ಪಾದು ಇಡೇಗೊಂಜಿ ಮಲ್ಲ ಗಂಟು ಬೋಡು ನಮ್ಮ ಊರ್ದ ಜನಕ್ಲೇ ಸಹಕಾರ ಬೋಡು ಊರುಡು ದುಡ್ಡುಂಡು ಹರೀಶ್ ಕುಡೊಂಜಿ ಪಾತೆರೊನಿ ಅನ್ಪಣೊಂದುಲ್ಲೆ ಎಕಡೊಂಜಿ ಸಂಪನ್ಮೂಲನೇನು ತಯಾರು ಮಲ್ಪೇರೆ ನಮ್ಮ ಊರುಡು ಏಟ ದುಡ್ಡುಜ್ಜಿ ಮೂಲ ಕುಲ್ದಿನ 50% ಜನಟ ದುಡ್ಡುಂಡು ಕೊರಿಯರ ತೀರುಣ ಉಂಡ ತೀರುಂಡು ಕೇನ್ನ ನಮ್ಮನೆ ಸರಿ ಜನ್ನಂಚಿನ ಎವಣ್ಣ ಹೆಂಗೆ ಕೇಂದೆ ಗೊತ್ತು ಜಂಕೇಂದಿಚ್ಚು ಬಾಕಿ ತಗೊಳ್ಳಕ್ಕೆ ಏನು ನಮ್ಮನೆ ಸರಿ ಇಜ್ಜಪ್ಪ ಕೊಯ್ ನಡೆನೇ ಸದಾಶಿವಣ್ಣ ನಡೆ ಪೋಪಿನ ಕಳ್ಳಿದೆ ಒಂಜಿ ಸಂಘಟನೆ ಮಲ್ತೊಂಡು ಹರೀಶ್ ನಮ್ಮ ಇತ್ತಿನಕ್ಲೇನು ಕೂಡವನು ಅಂಚಿನ ಒಂಜಿ ಸಂಘಟನೆ ಅವು ವಿಭಜನೆ ಮಲ್ಪುಣತ್ತು ಐಲ್ನ ಬತ್ತು ಕೆಬಿಕ್ ನಮ್ಮ ಮಾತೇರ್ನಲ ಪಡೆ ಎಂದಾದ ಕುಡೊಂಜಿ ಕಟ್ಟೊಂದು ನಮ್ಮಲೆ ಕುಡ ತುಂಡು ಮಲ್ಪುಣ ಅಂದ್ ಐಕೈಕ ಸಂಬಂಧನೇ ಇಜ್ಜಂದಿನ ನಮ್ಮಡೇಡು ನಮ್ಮ ಪೂರ ಒಟ್ಟಾಪಿಲಕ ಪೂರ ಕಾಪಿಲಕ ನಮ್ಮ ಪೂರ ಈ ಬಲಿಷ್ಠರಿನ ಒಂಜಿ ಮಲ್ಪುಣ ಒಂಜಿ ಕೆಲಸನು ಆಲ್ರೆಡಿ ತಯಾರು ಮಲ್ತದ ಆತನ ಅವು ಒಂಜಿ ಮೂಜಿ ಹತ್ತನ 4 ತಿಂಗಳು ಆ ಕೆಲಸ ನಂಗೆ ತೋಜಿದು ಬರ್ಪುಣ ಇನ್ನಿತ್ತೆ ಅನೌನ್ಸ್ ಇಂಚಿ ನಂದು ಮಲ್ಪುಜಿ ಇಡೀ ಬಂಟ ಬಲಿಷ್ಠ ಬಂಟ ಸಮುದಾಯ ಬಲಿಷ್ಠ ಏರುಳ್ಳೇರ ಅಕ್ಲೇನು ಪೂರ ಒಟ್ಟು ಮಲ್ತದೆ ಇಜ್ಜಂದಿನಕ್ಲೆ ಕುಡೊಂಜಿ ಕೊರ್ಪಿನ ಅವು ನಮ್ಮ ಪೂರ ಒಟ್ಟಿಗೆ ಸೇರಿದು ಮಲ್ಪುಗ ನಮ್ಮ ಪಂಪಿನ ಒಂಜಿ ಭಾವನೆ ನಮ್ಮ ಒಳಗೆ ಇತ್ತಂಡ ಆ ಸಂಗೋಡು ವಾ ಕಾಲೋಡ್ಲ ನಂಗೆ ಬಂಗಾಪುಜಿ ಬೊಂಬೈ ಇಡ್ತೀನಕ್ಲೆ ಈತ್ತು ಜನ ಪೂರ ಉಳ್ಳಾರ ನಿಕ್ಲೆ ಫಾರೆಸ್ಟ್ ಇಂಡಸ್ಟ್ರಿಯಿಂದ ಐತ ಗೊತ್ತು ಮಲ್ಲ ಜನ ಮಲ್ಲ ಅನುಭವಿ ಮಲ್ಲ ಯೋಗ್ಯತೆ ದಾರು ಮುಲ್ಪದ ಬುದ್ಧಿ ಒಂಜಿ ದಿನ ಸತೀಶ್ ಚಂದ್ರ ಹೆಗಡ್ರೆ ಯಾನ್ ಪ್ರೆಸಿಡೆಂಟ್ ಯಾನ್ ಉಪ್ಪುನಾಗ ಆಫೀಸ್ ಬತ್ತಿರಾರು ಈ ಏರಪ್ಪ ಯಾನು ಮುಲ್ಪ ಸಂಗಡ ಒಂಜಿ ಸಾಮಾನ್ಯ ಕಾರ್ಯಕರ್ತೆ ಬಂಡೆ ಅತ್ತು ಅಧ್ಯಕ್ಷರು ಇಜ್ಜರು ಏಪ ಬರ್ಪೇರು ಆರು ಏಪ ಅನ್ಲ ಬರ್ಪೇರು ಇಂಜಿನಾನಿಂದ ಇಜ್ಜಿ ಬಸ್ ಅಂಚಂಡ ಯಾನ್ ಸದಾನಂದ ಶೆಟ್ಟಿ ಬಂದು ಫಾರೆಸ್ಟ್ ಇಂಡಸ್ಟ್ರಿ ಚೇರ್ಮ್ಯಾನ್ ಯಾನ್ ಮುಲ್ತು ಸ್ಕಾಲರ್ಶಿಪ್ ದೇತೊಂದು ಬಡ ವಿದ್ಯಾರ್ಥಿ ನೀಡಿದ ಕಲ್ತಿದ್ದೀನಿ ಎನ್ನ ಒಂಜಿ ಚಕ್ಕನಿ 20 ನೋಡು ಒಂದು ಬಂಡೇರು ಎಂಕ್ ಪಂಡೆ ಯಾನ್ ದೆತುನ್ ಅಂಚಿನ ಹಕ್ಕು ಎಂಕಜ್ಜಿ ಅಂಚಾತ್ರ ಐನು ಕೊರ್ಪೆ ಇರು ಪಂಡರಡ ಬಂದು ದೆತೊಂದು ಕೊರಿಯೆ
ಅಂಚ ಆ ಕಾಲೋರ್ದು ಈ ಕಾಲ ಮುಟ್ಟ ಸಮುದಾಯ ನಮ್ಮ ಕೊರೊಂದೆ ಅಂಡು ನಮ್ಮ ಸಮುದಾಯ ಆನೀರ್ದು ಇನಿ ಮುಟ್ಟಲ ಕೊರ್ತಿನ ಸಮುದಾಯ ನಂಗೆ ಕೊರ್ಪಿನ ಮನಸ್ಸುಂಡು ಐಟ್ಲ ಪಿದೈ ಬೋತಿನ ಬಂಟೆರೆಗೆ ಕೊರ್ಪಿನ ಒಂಜಿ ಬಾರಿ ಒಂಜಿ ಪೊರ್ಲುದ ಮನಸ್ಸುಂಡು ನಿಕ್ಲೆ ಪೂರ ಜನಕ್ಲ ಆ ದುಡ್ಡು ಕೊರ್ಪಿನೊಂಜು ಮಲ್ಲ ಮನಸ್ಸತ್ತಿನಕ್ಲೆ ನಮಸ್ಕಾರ ಮಲ್ತೊಂದು ಒಂತೆ ಪೊರ್ತು ಹೆಚ್ಚ ಪಾತೇರಿ ಅನಿ ಏಪಲ ಪಾತೇರಿ ಜೀತು ಆಂಡ ಪಾತೇರು ನಂಚಿನ ಸಂದರ್ಭ ಒದಗದು ಬತ್ತಂಡು ಆ ವಿಷಯ ಎಲ್ಲ ಇತ್ತಂಡು ನಮ್ಮ ಒಟ್ಟಾದಿ ನಮ್ಮ ಸಮುದಾಯದ ಅಭಿವೃದ್ಧಿಗಾದ ಕೆಲಸ ಮಲ್ಪಗ ಅವು ವಾನಮ್ನೆ ಇಡ್ಲಾವಡು ನಮ್ಮ ಮಕ್ಳಿಗೆ ನಮ್ಮ ಎಡ್ಡ ಮಲ್ಪಗ ಐತೊಟ್ಟಿಗೆ ಬಾತಕ್ಲೆಗಳನ್ನ ಪತೊಂದು ನಮ್ಮ ಲೀಡರ್ಶಿಪ್ನು ಒರಿಪಗ ಬಂದು ಪಣ್ಣೊಂದು ಈ ಒಂಜಿ ಸತ್ಸಂಗ ಅಂದ್ ಎನ್ನುವೇನು ಈ ಸತ್ಸಂಗೋಡು ನಮ್ಮ ನಿಕ್ಲ ನಟ್ಟು ಕುಲ್ತಿ ಇಂಕ ಪಾತೇರ ಅವಕಾಶ ಮಲ್ತುಕೊರ್ನ ಮುಖ್ಯವಾದ ಹರೀಶ್ ಶೆಟ್ರು ಫೋನ್ ಮಲ್ತೇರಿ ಜನಗಡ ಪೊಡ್ದೇರು ಪ್ರೀತಿ ಹೌದಲ್ಲ ಅಂಚಿನ ಸಂದರ್ಭಡು ನಿಕ್ಲೆ ಪೂರ ತರೆ ತಗ್ಗಾದ ಕೈ ಮುಗಿದು ಎನ್ನ ರೆಡ್ಡು ಪಾತೇರನ್ನು ಮುಖ್ಯಪೆ ಜೈ ಹಿಂದ್. ಆ ಪಂಜುರ್ಲ ದೈವದ ಕಾರಣಕ್ಕೂ ಪರವರುಡ್ಲ ಪಸೇರ್ನ ಮಲ್ಲ ಕೀರ್ತಿ ನಮ್ಮ ರಾಜೇಂದ್ರಣ್ಣಗೆ ಸಂದುಂಡು ನಮ್ಮ ಒಕ್ಕೂಟದ ಒಂಜಿ ದಾನಿಲ್ಲ ಅಂದು ಇತ್ತೆ ರೆಡ್ ಭಿನ್ನಾದಿಗೆದ ಶುಭಾಶಯದ ರೆಡ್ಡು ಪಾತೇರ ಸುರುಟು ಯಾನ ನಮ್ಮಿಂದಂಚ ಯಾನ ಬಂಡ ನಮ್ಮ ಇಡೀ ಸಮಸ್ತ ಬಂಡು ಸಮುದಾಯ ನಮ್ಮಿಂದಂಚಿದ ಪಂಜುರ್ಲ ದೇವರಿಗೆ ಅಡ್ಡ ಬರೋಂದು ಐತ ಆಶೀರ್ವಾದ ಗೆತ್ತೊಂದು ಬೊಕ್ಕ ನಮ್ಮ ಮೂಲು ನಮ್ಮ ಮಿತ್ತಿತ್ತಿನ ಮಲ್ಲ ಮಲ್ಲ ದಾನಿಗಳಿಗೆ ಕಾರಗಳ ಆಗಲ ಪೂರಗಳನ್ನ ಕಾರಗ ಅಡ್ಡ ಬರುದು ಎದುರು ವೈದ್ಯನ ನಮ್ಮ ಸಮಸ್ತ ಬಂಟ ಬಾಂಧವರಿಗೆಲ್ಲ ನಮಿಸೊಂದು ಯಾನ ನಮ್ಮಲ್ಲ ಒಂದು ಕತೆ ಮಲ್ಲ ಉಂಡು ಆ ಕತೆ ಪಂಡ ಪೋಂಡ ಪುಲ್ಯವು ಯಾನ ಈಟೆ ಅನ್ಬಿನಿ ಬಂಗಾರದ ಮನುಷ್ಯ ಐಕಲ ಹರೀಶ್ ಶೆಟ್ರು ಬದುಕೋಡು ಅವರಿಗೆ ದೇವರು ಆಯುಷ್ಯ ಆರೋಗ್ಯ ಕೊರಡು ಆ ದೈವ ಪಂಜುರ್ಲಿ ಅದನ್ನ ಬರಿಸಾಯದ ನಾಲ್ ದಿಕ್ಕುಳ್ಳ ಇಪ್ಪಡೊಂದು ಯಾನ ದಿನಾಲ ಕಾಣಲಕ್ಕದು ಮೀದು ಎಂಜಿನ ದೇವರಿಗೆ ಒಂಜಿ ತುಪ್ಪದ ದೀಪ ಆ ದೀಪ ದೀನಾಗ ಅದನ್ನ ಆಯುಷನ ಪಂದೆ ದೀಪಿನ್ಯಾನ ಏನಕ್ಕೆ ಬಂಡ ಏನೇ ಕೊರಡು ಅಂಜಿದ್ನಾಗ್ಲು ಜನ ತಿಕ್ಕನು ಮಸ್ತ್ ಕಮ್ಮಿ ತಿಕ್ಕನಾಗ ನಮ್ಮ ಕಾಸು ಕೊರ್ದು ಅವರಿಗೆ ಅವಿನ ಅಡಿಗೆ ಬಿಡುದು ನಮ್ಮ ಕೆಲಸ ತಪ್ಪನ್ನು ತೋಜಿನ ಹಿಂಗೆ ಐಕೆ ಅದನ್ನ ಆಯುಷಲ ದಾನ ದೊಟ್ಟುಗು ದೇವಡ ಅದನ್ನ ಆಯುಷಲ ಹೆಚ್ಚಾಡು ಸಮಸ್ತ ಬಂಟ ಬಾಂಧವರಿಗೂ ಕೂಡ ಅದನ್ನ ಉಪಯೋಗ ಆಡು ಅಂಚಿದ್ದ ಜನ ನಮ್ಮ ಜನ್ಮಡು ಕೊಡ ನಮ್ಮ ತೂಪಿನ ಜನ ಗೊತ್ತಿಜ್ಜಿ ಅಂಡ ತೂತಿನ ಈ ಪವಿತ್ರವಾದ ಭೂಮಿ ಪುಡಿದು ತೂತಿನೈಕಿ ಆ ದೇವರಿಗೆ ನಮ್ಮ ಯಾನ ದಿನ ಕಾಂಡ ಒಂದನೇ ಮದವಿಪ್ಪ ಬಕ್ಕ ಪಂಜುರ್ಲಿಗಳ ಕೈ ಮುಗಿದ ಬೇನೆ ಬಂಡ ನಮ್ಮ ಅನ್ಪಿನ ದಾಲಿಜ್ಜಿ ಶೂನ್ಯ ಆ ದೈವ ದಾದ ತಾಯಿ ದೋಜಪಂಡು ದಾದ ಕೊರ್ಪುಂಡು ಅವನೇ ಏನು ಸಮಾಜ ಕೊರ್ಪಿನಿ ಏನೇ ಬಂಡ ಎಂಕ ಕೊರ್ತಿನೇ ದೈವ ನಮ್ಮ ಈ 1 ರೂಪಾಯಿ ಕೊರಲ್ಲ ಅವು ದೈವದ ಕಾಸು ಎನ್ನ ಕಾಸಿಜ್ಜಿ ಯಾನ ದಿನ ಕಾಣ ಲೆಕ್ಕದ ದೈವದ ಪುದಡೆ ಕಾಸು ಬಂತು ನಾನು ದಾದ ಕೊರ್ಪಿನ ದೈವದ ಪುದಡೆ ಅಂಜಾದು ಇಂಚಿದ್ನ ಒಳ್ಳೆ ಬಂಡು ಸಂಘ ಸಂಕೀರ್ಣ ಇಂಚಿ ಜಾಗ ಗಿತ್ತಂದು ಈತ ಮಲ್ಲ ಸಾಹಸ ಮುಂದಿನ ನಮ್ಮ ಸಮಸ್ತ ಒಳ್ಳೆ ಬಂಡು ಸಂಘ ಟೀಮಿಗೆ ಜೂರಿಗೆ ಕಮಿಟಿ ಮೆಂಬರ್ಗೆ ಪೂರೈಗಳ ಕೊಡರ ಒಟ್ಟಾದ ಮಲ್ಲ ಒಂಜಿ ಕಟ್ಟಡ ಭವ್ಯವಾದ ಕಟ್ಟಡ ಒಂಜಿ ಆಪಿಂಚಿನ ಭಾಗ್ಯ ದೈವ ಕೊರಡು ನಮ್ಮ ಪಾತ್ರ ನಮಸ್ ಕಮ್ಮಿ ಆಂಡಲ ಎನ್ನ ಹೃದಯಪೂರ್ವಕವಾಗಿ ಐಕಲ್ ಹರೀಶ್ ಶೆಟ್ರಿಗೆ ಯಾನು ಭಾಳ ಭಾಗದು ಅನ್ನ ಪಾದಕ್ಕೂ ಎರಗದು ಯಾನು ಭಾಳ ವಿನಮ್ರತೆಯಿಂದ ಅದಕ್ಕೆ ದೇವ್ರ ಎಡ್ಡ ಅನ್ಪಾಡು ಸುಖ ಸಮೃದ್ಧಿ ಅದ ಕುಟುಂಬ ಎಡ್ಡ ಅನ್ಪಾಡು ದೇವರ ಈ ನಮ್ಮ ಬಂಟ ಸಮಾಜಕ್ಕೆ ಎಂಜಿನ ಕೆಲಸ ಉಂಟು ಅದನ್ನ ಕೈಟ್ ಮಂತ್ ಗಿತನೋಡು ಪೂರಗಿಲ್ಲ ಏನೇ ಹೊಂಡ ಕಡ್ಡಿಲ್ಲ ಅಪ್ಪೆ ದೈವ ಪೂರ ದೈವಗಳ ಸೇರಂಡ ಓರ ಸುಲಭದ್ದು ಅಂಚ ದಿಪ್ಪನಾಗ ಈ ಶುಭ ಸಂಜೆಡು ಯಾನು ದೇವಡ ಹರಕೆ ಮತ್ತದು ನಟನಿಲ್ಲ ದೇವರ ದೈವ ಎಂಕೆ ಎಂಚ ಇಂಬು ಕೂರ್ದು ಕಾಪಾಡೋದುಂಡು ಅಂಚನೆ ಅರೆಲ್ಲ ಕಾಪಾಡೋದು ಇಪ್ಪಡು ಬಂದು ಎನ್ನ ರಡ್ಡೆ ಪಾತ್ರ ಮುಖ್ಯ. ಜೈ ಹಿಂದ್, ಜೈ ಕರ್ನಾಟಕ. ರಾಜೇಂದ್ರಣ್ಣ ಐಷಣ್ಣನ ಆಪ್ತರು ಅಂಜನೆ ವಿದೇಶದೊಂದು ಈ ಕಾರ್ಯಕ್ರಮ ನಂಚಿನ ಶ್ರೀಯುತ ಗಾಡ್ಫ್ರೀ
ಮೇರೆ ನಮ್ಮೊಟ್ಟಿಗೆ ಅರೆ ನಾನು ವೇದಿಕೆಗೆ ಆತ್ಮೀಯ ಪದ ಎದುಕೊಂಡು ಹರೀಶನ್ನೇ ಶಾಲು ಪಾಡ್ದು ಮನದಿಗೆ ಮಲ್ಪಟ್ಟು ಬಂದು ಭಿನ್ನ ಮಲ್ತಂದೊಲ್ಲೆ ಶ್ರೀಯುತ ಗಾಡ್ಫ್ರಿ ದಯಮಲ್ತದ್ದು ವೇದಿಕೆಗೆ ಬಲ್ಲೆ. ಶ್ರೀಯುತ ಗಾಡ್ಫ್ರಿ ಮೇರ್ನ ಇಡೀ ಕುಟುಂಬ ಅರ್ನ ಮಾತೃಶ್ರೀ ಅರ್ನ ಧರ್ಮಪತ್ನಿ ಮಾತೋಲ್ಲೇರು ಅಕ್ಲಿಗೆಲ್ಲ ಈ ಸಂದರ್ಭದ ಸಲ್ಮೇನ್ ಮತ್ತೊಂದು ಟಿದ 42 ದೇಶದ ಮುಖ್ಯಸ್ಥರಾದ ಭಾರತದ ಒಂದು ಪ್ರತಿನಿಧಿ ಬಂದು ನಮ್ಮ ಬಂಟ ಸಮಾಜದ ಮಲ್ಲ ಪೆರ್ಮೆ ಪಂಡದು ಪನ್ನಿರ ಸಂತೋಷ ಹೊಂದರು ಮಾತೇರವರ ಕೈತಾಟಿಡರಿಗೆ ಒಂದು ಅಭಿನಂದನೆಯನ್ನು ಕೊರಕ ಈತ ಸಮಾರಂಭಡು ಇತಮಲ್ಲ ಸಾಧಕ್ಕೆ ನಮ್ಮೊಟ್ಟಿಗೆ ಒಪ್ಪು ನಮ್ಮ ಸೌಭಾಗ್ಯ ಈತ ಅರಿದು 2 ಶುಭಾಶಯದ ಮದಿಪು. ನಮ್ಮ ಫೆಡರೇಷನ್ದ ಅಧ್ಯಕ್ಷ ಹರೀಶಣ್ಣ ಅಂಚನೆ ನಮ್ಮ ವೇದಿಕೆ ಕುಲ್ದಿನ ರಡ್ಡು ಮಹಾದಾನಿ ಸದಾಶಿವಣ್ಣೆ ಬೊಕ ಆನಂದಣ್ಣ ಭಾರಿ ಖುಷಿ ಆಪುಂಡಿನಿ ದಯನ್ ಬಂಡ ಇಂಚಿನ ಒಂಜಿ ಎಡ್ಡೆ ಜಾಗಡು ನಮ್ಮ ಫೆಡರೇಷನ್ಗೋಸ್ಕರ ಪಡೆದು ಈತ ಎಡ್ಡೆ ಜಾಗವನ್ನು ಗೆತ್ತೊಂದು ಈತ ಪೊರ್ಲದ ಜಾಗ ಈತ ಪೊಗ್ರದ ಕಾರ್ಯಕ್ರಮ ಒಂದುಂಡು ನಮ್ಮ ಸಮಾಜಗೋಸ್ಕರ ಮಲ್ತೊಂದುಪ್ಪನ ಕಾರ್ಯನು ಹರೀಶಣ್ಣೆ ಬೊಕ್ಕ ಪೂರ ಆರ್ನ ಆಫೀಸ್ ಬೇರೆ ಬೊಕ್ಕ ಸದಾಶಿವಣ್ಣೆ ಆನಂದಣ್ಣನ ಒಟ್ಟಿಗೂ ನಿಗುಲ್ ಅಭಿನಂದನೆ ಮಲ್ತದ್ದು ಆಕ್ಲಿ ಕೈ ಮುಗಿಯೋದಿಲ್ಲ. ಆ ಬೊಕ್ಕೊಂಜಿ ಖುಷಿತ ವಿಷಯ ಏನ ಬಂಡ ನಮ್ಮಲ್ಪ ಇನಿಮುಟ ಆನಂದ ಅಣ್ಣನ ಬೊಕ್ಕ ಸದಾಶಿವಣ್ಣನ ಮಹಾದಾನಿ ಬಂದ್ಲೆತ್ತು ಅಂತ ಅಕಲ್ನ ಸಾಲಗಿನಿ ನಮ್ಮ ಪ್ರವೀಣ್ ಅಣ್ಣೆಲ್ಲ ಸೇರಿಯರು ಆರೆಲ್ಲ ಇರಿಡು ಬೊಕ್ಕ ಮಹಾದಾನಿ ಬಂಡದ ನಮ್ಮರಲ್ಲಿ ಎಪ್ಪೊಲ್ಲಿ ಬಟ್ ಆರು ಎರಡ ಏತು ದುಡ್ಡು ಉಂಡು ಐದು ಮಲ್ಲ ಮನಸ್ಸು ಉಂಡು ಬೊಕ್ಕ 6 ಎನ್ನಿಯರ್ ದಂಡ ಇನೀಕ್ಲ ನಲ್ಲದಲ್ಲ ಮಲ್ಪರ ಸಾಧ್ಯ ಉಂಡು ಬಾರಿ ಮುಟ್ಟೊಡ್ದು ಒಂಜಿ 35 ವರ್ಷದ ಎಂಕ್ಲ ರಿಲೇಷನ್ಶಿಪ್ ಅಂಚಾದ ಬಾರಿ ಮುಟ್ಟೊಡು ತೂತೇನಾರೇನು ಅಂಚಾದ ಉದೇನು ಬಾರಿ ಧೈರ್ಯೋಡು ಪಂಡ್ರೆ ಎಂಕ್ ಖುಷಿ ಆವೊಂದುಂಡು. ಒಂಜಿ ಸಮಯ ಪಾತೆನ ಸಮಯ ಬಾಡಿ ಕಡಿಮೆ ಉಂಡು. ಒಂತೆ ವರ್ಷದುಂಬು ಒಂಜಿ ಫಾರಿನ್ ಕಂಟ್ರಿಡ್ ಸಿಯಾಟಲ್ ಪುನ ಊರುಡು ಒಂಜಿ ಅಂಗವಿಕಲರ್ನ ಹ್ಯಾಂಡಿಕ್ಯಾಪ್ ದಕಲ್ನ ಒಲಿಂಪಿಕ್ಸ್ ಆಂಡ್ ಒಂದು ನಿಜವಾದ ಆಯನ ಕತೆ ಅಂಗವಿಕಲರ್ನ ಒಲಿಂಪಿಕ್ಸ್ ಆಂಡ್ ಆ ಒಲಿಂಪಿಕ್ 100 ಮೀಟರ್ ರನ್ನಿಂಗ್ ರೇಸ್ ಅಕುಲು ಪೂರ ಅಂಗವಿಕಲರು ಸ್ಪೋರ್ಟ್ಸ್ ಸ್ಟಾರ್ಟ್ ಪಂಡೇರು ಅಕುಲು ಪೂರ ಬಲ್ಪರ ಶುರು ಮಲ್ತೇರು ಪಾರ್ಟಿಸಿಪೆಂಟ್ಸ್ ಪೂರ ಒಂತೆ ದೂರ ಪೋನಾಗ ಪಿರಾಡ್ದು ಜೋರ್ಡು ಒಂಜಿ ಶಬ್ದ ಬತ್ತುಂಡು ಎದುರು ಬಲ್ತೊಂತಿನ ಅಕುಲು ಪೂರ ತಿರುಗದು ತುಯ್ಯರಿಗೆ ಒಂಜಿ ಬಲ್ತೊಂದಿತ್ತಿನ ಪೊಣ್ಣು ತಿರ್ತು ಬೂರಿಯೋಲ್ಗೆ ಆಲ್ ಬೂರ್ನೇನು ತೂದು ಮಗುಲು ಎದುರಿತ್ತಿನ ಅಕುಲು ಪೂರ ಒಟ್ಟುಗು ಬತ್ತದು ದುಂಪೋತಿನ ಅಕುಲು ಪೂರ ಒಟ್ಟುಗು ಬತ್ತದು ಆಲ್ ಬೂರ್ದಿನ ಅಲ್ಲೆನ್ನು ಲಕ್ಕಾದು ಅಲ್ಲೆನ್ನು ಕೈಟ್ ಬತ್ತದು ಒಟ್ಟುಗು ಪೂರ ಅಕುಲ ನಡತೊಂದು ಬತ್ತದು ಲಾಸ್ಟ್ ದ ಫಿನಿಶಿಂಗ್ ಲೈನ್ಗೆ ಒಟ್ಟುಗು ಪೂರ ಬತ್ತು ಒರಾಮೆ ಕಾರ್ದಿಯರಿಗೆ ಆ ಸ್ಪೋರ್ಟ್ಸ್ ಒಂಜಿ ಹಿಸ್ಟ್ರಿ ಎಂಜಿನ ಆಂಡ್ ಬಂಡ ಒಂಜಿ ಫಸ್ಟ್ ಟೈಮ್ ಒಂಜಿ ಸ್ಪೋರ್ಟ್ಸ್ ಏರ್ಲಾ ಸೋಪಂದಿನಿ ನಮ್ಮ ಏತು ಜನ ಪಾರ್ಟಿಸಿಪೇಟ್ ಇತ್ತೇರೋ ಅಕುಲು ಪೂರ ಒಟ್ಟುಗಾದು ಫಿನಿಶಿಂಗ್ ಲೈನ್ಗೆ ಕಾರ್ದೀನ ಹಿಡ್ದಾತ್ತರ ಆ ಸ್ಪೋರ್ಟ್ಸ್ ಆನಿ ಏತು ಜನ ಪಾರ್ಟಿಸಿಪೇಟ್ ಪೂರ ಅಕುಲ ಗೆದ್ದಿಯರಿಗೆ ಅಂಚಿನ ಒಂಜಿ ಪರಿಸ್ಥಿತಿ ಅಂಚಿನ ಒಂಜಿ ಸಿಚುವೇಶನ್ ಇಲ್ಲಿ ಬಂಟ ಸಮಾಜೋಡು ಹರೀಶನ್ ನಡೆದತ್ತರ ಅವೊಂದುಂಟು ಆರು ಪ್ರತಿ ಒಂಜಿ ನಮ್ಮ ಬಂಟ ಸಮಾಜದ ಅಕುಲ್ಲ ನಮ್ಮಲ್ಪ ಏರ್ಲ ಬಡವೇರಂದು ಉಪ್ಪರ ಬಲ್ಲಿ ನಮ್ಮಲ್ಪ ಬಂಗುಡಿತ್ತಿನಕುಲು ಏರ್ಲ ಉಪ್ಪರ ಬಲ್ಲಿ ಪೂರಕುಲ್ಲ ಒಂಜಾವಡು ಒಟ್ಟಾವಡು ನಮ್ಮ ಲೆಕ್ಕಲೆ ಪೂರಕುಲ ದುಂಬರೋಡು ಪಡೆದು ಒಂಜಿ ಬಾರಿ ಮಲ್ಲ ಸತ ಪ್ರಯತ್ನ ಮಲ್ತೊಂದುಲ್ಲೇರು ಹರೀಶಣ್ಣನ ಯಾರ್ಲ ಒಂಜಿ ಸಾಧಾರಣ 20 ವರ್ಷ నుంచి ಬಾರಿ ಮುಟ್ಟೊಡು ತಗೊಂದುಲ್ಲೆ ಇನ್ನು ಯಾರು ಸಮಾಜೋಡು ಎಂಜಿನ ಸೇವೆ ಮಲ್ತೊಂದುಲ್ಲೇರು ನಂಡ ಎಂಕ್ಲೆಗ್ಲ ಎಂಕ್ ಪರ್ಸನಲ್ ಅದು ಎನ್ನ ಒಂಜಿ 6 ಆದರ್ಶ ಪುರುಷ ಯಾರು ಎನ್ನ ಸಮಾಜ ಸೇವೆದ ಒಂಜಿ ರೋಲ್ ಮಾಡೆಲ್ ಇನ್ನು ಯಾನು ಎಂಚಿನಾಡ್ಲ ಒಂಚೂರು ಸಮಾಜೋಡು ಉಲ್ಲೆಂದ ಅಂಡ ಅರೆಡ್ದತ್ರ ಉಪ್ಪುನು ಯಾನು ಬಣ್ಸಂಗೋಡ್ಲ ಏಪಲ ಇತ್ತುಜಿ ಒವ್ವೇ ಒಂಜಿ ಸಮಾಜ ಸೇವೆ ಇತ್ತುಜಿ ಏನಾನು ಲೆತ್ತದು ಗುರ್ತ ಮಲ್ತದು 2000 ಎಡಂಬೋಡು ಸುರೂಟು ಬಣ್ಸಂಗೋಲ್ ಎತ್ತ ಬತ್ತೀನಿ ಐಕಲ್ ಹರೀಶಣ್ಣೆ ಆನಿಡ್ ಬೊಕ್ಕ ಅದಗಲ ದಾನ ಒಂದು ಪಿರಾಬೋದಿತ್ತೆ ಐಡ್ ಬೊಕ್ಕ ಕುಡ ಬರೋಡು ಆಂಡಿ ಅಂಕ್ ಅಂಚ ಬತ್ತಿನ ಇನ್ನು ಎಂಜಿನ ದಾಲ ಮಲ್ತೊಂದುಲ್ಲೆ ದಂಡ ಹರೀಶಣ್ಣೆ ಮಲ್ಪಿ ತೂವೊಂದುಲ್ಲೆ ಆರು ಎಂಚ ಮಲ್ತೊಂದುಲ್ಲೇರು ತೂವೊಂದುಲ್ಲೆ ಆರ ಮಾರ್ಗದರ್ಶನ ತೂವೊಂದುಲ್ಲೆ ಆರೊಂಜಿ ಕರೆಕ್ಟ್ ಆದ ರೋಲ್ ಮಾಡೆಲ್ ಆದ ಮಂಡಿಡ್ದು ಅವೇನೇ ಆರೊಂಜಿ ತಾದಿ ಬತ್ತೊಂದು ಎಲ್ಲ ಒಂದು
ಪೋಂದುಲ್ಲೆ ಆರು ಕೈಪಾಡಿನ ಕೆಲಸ ಲಾಯ್ಕಾವಾಡು ದಾರಿಗೆ ದೇವರನ್ನ ಆಶೀರ್ವಾದ ಒಪ್ಪಾಡು ಆರು ಇಂಜಿನ ಪುರ ಎನ್ನುದೇರೋ ಇನಿಮಿಟ್ಟ ಒಂಜಿಲ ಮಲ್ಪಂದ ಬುಡ್ತುಜರು ನನಲ ಮಲ್ಪೇರು ಆರಿಗೆ ದೇವರನ್ನ ಆಶೀರ್ವಾದ ಉಂಡು ಜನಕಲ್ನ ಬಲ ಉಂಡು ಆರಿಗೆ ಎಡ್ಡೆ ಪುದಾರ್ ಉಂಡು ಸಮಾಜೋಡು ಹೆಜ್ಜೆ ಸ್ಪಂದನೆ ಉಂಡು ಅಂಚಾದು ಆರು ಎಂಕ್ ಪ್ರವೀಣಣ್ಣನ ಪಾತೆರಿಗೂ ಯಾನ್ಲ ಸೇರಿದು 611 ವರ್ಷ ಬದುಕಾಡದ್ ಬಂಡದು ಎನ್ನ ಪಾತೆರು ಮುಗಿಪ ನಮಸ್ತೆ ಬಂದುಲೆ ಇನ್ನಿತ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಅಡ್ವೊಕೇಟ್ ಬಿಪಿನ್ ಉಲ್ಲೇರು ಈ ಒಂಜಿ ಜಾಗೆದ ಪೂರ ಪತ್ರಲದ ಒಂಜಿ ಕೆಲಸನ ಬಾರಿ ಪುರ್ಲುಡು ಮಲ್ತುಕೊರ್ನಂಚಿನ ಶ್ರೀಯುತ ಬಿಪಿನ್ ಮೇರಿನ ವೇದಿಕೆಗೆ ಆಹ್ವಾನ ಮಲ್ತೊಂದು ಅವರಿಗೆ ಸತೀಶನ ಒಂಜಿ ಗೌರವ ಮಲ್ತೊಂದುಲ್ಲೇರು ಅಂಚನೆ ಒಕ್ಕೂಟದ ಆಡಳಿತಾಧಿಕಾರಿ ಶ್ರೀ ಸಚಿದಾನಂದ ಶೆಟ್ರ್ ಸಿಬ್ಬಂದಿ ಲೈನ್ ಅಂಚಿನ ಶ್ರೀಯುತ ಬಿಪಿನ್ ಪ್ರಸಾದ್ ನ್ಯಾಯವಾದಿಲು ಬಿಪಿನ್ ಪ್ರಸಾದ್ ಒಕ್ಕೂಟದ ಆಡಳಿತಾಧಿಕಾರಿ ಈ ಮಾತಾ ಕಾರ್ಯಕ್ರಮದ ಪಿರೋಡಿತ ನಂಜಿ ಶಕ್ತಿ ನಮ್ಮ ಆಡಳಿತಾಧಿಕಾರಿ ಸಚಿದಾನಂದ ಹೆಗ್ಡೆರುಲ್ಲೇರು ಅರೆಗಲ ಹರೀಶನ್ನೇ ಮನದಿಗೆ ಮಲ್ತೊಂದುಲ್ಲೇರು ಅಂಚನೆ ಸಿಬ್ಬಂದಿ ಲೈನ್ ಅಂಚಿನ ಸಿಂಧಿಯಾ ಪಕ್ಕ ರೇಷ್ಮಾ ಬಾರಿ ಪೊರ್ಲುಡು ಇನ್ನಿತ ಕಾರ್ಯಕ್ರಮನು ಆಯೋಜನೆ ಮಲ್ಪಲ ಸಹಕಾರ ಮಲ್ತೇರು ಅಕ್ಲೆಲ್ನ ವೇದಿಕೆಗೆ ಏನು ಆಹ್ವಾನ ಮಲ್ತದೆ ಹರೀಶನ್ನೇ ಅಕ್ಲೆಗೆಲ್ಲ ಶಾಲು ಪಡೆದು ಮನದಿಗೆ ಮಲ್ತೊಂದುಲ್ಲೇರು ಜಾರುನ ಕಣ್ಣೀರ್ದ ಪನಿ ದುನ್ನ ಉಪ್ಪಂದು ಅಂಡ ಆ ಪನ್ನೀರ್ದ ಪನಿಟಿತ್ತಿನ ಬೇನೆ ಬಾರಿ ದುನ್ನ ಉಪ್ಪುನು ಪಂಪಿನ ಸತ್ಯನು ತಿಳಿಯೊಂದು ಒಕ್ಕೂಟದ ಮುಖಾಂತರವಾದ ಸಾಮಾಜಿಕವಾದ ಎಡ್ಡೆಪ್ಪದ ಕಾರ್ಯಮಲ್ಪನಂಚಿನ ಐಕಳ ಹರೀಶಣ್ಣನ ನೇತೃತ್ವಡು ಈ ಒಕ್ಕೂಟದ ಒಂಜಿ ಮಲ್ಲ ಕಟ್ಟೋಣ ದೂರದ ಜನ ತೆರೆದಿರು ತುಂತೇರೆಂಡು ಈತ ಕಾರ್ಯಕ್ರಮದ ಗುರುಕಾರ್ಮೆನ ವಹಿಸಿನಂಚಿನ ಸನ್ಮಾನ್ಯ ಹೈಕಳ ಹರೀಶ್ ಶೆಟ್ಟಿ ಹಿಡಿದು ಗುರುಕಾರ್ಮೆದ ಮದಿಪು ಶ್ರೀ ಕ್ಷೇತ್ರದ ಬಪ್ಪನಾರ್ದಮ್ಮ ಈತ ಇನ್ನು ಕೊಡಿ ಇರ್ದು ದೇವರ ಬಾರಿ ಪರಿಪೂರ್ಣ ಇನ್ನು ದೇವರ ದರ್ಶನ ಮಲ್ತದ್ದು ಕೋಡೆ ದಪ್ಪುರ್ತುಳು ಗಣವ ಮಾತನಾಡೋದನ್ನು ಅಂಚನೆ ಕಟೀಲ್ ದಪ್ಪೆ ಉಲ್ಲಾಲ್ದಿ ಮೂಲ ಹರಿಹರ ಕ್ಷೇತ್ರ ಉಂಡು ಅಂಚನೆ ಧರ್ಮ ದೈವೋಲಿತ್ತಿನ ಪೂರ ಧರ್ಮಸ್ಥಾನ ಉಂಡು ಮಾತ ನಮ್ಮ ಬಂಟೇರು ನಮ್ಮ ಜನ ಪೂರ ದೈವದೇವಿಗೆ ಶಕ್ತಿಲೆಗೆ ವಂದನೆ ಮಲ್ತದ್ದು ನಮ್ಮ ಹಿರಿಯಕಲೆಗೆ ಪೂರ ವಂದನೆ ಮಲ್ತದ್ದು ವೇದಿಕೆ ಭಾರಿ ಪೊರ್ಲುದ ಒಂಜಿ ವೇದಿಕೆ ಮುಖ್ಯ ಭಿನ್ನರಾದ ಕನ್ಯಾನ ಸದಸ್ಯ ಶೆಟ್ರು ಯಾನ್ ಎದಲ ಪಂಡ್ರೆಂಡು ದೇವೇರ ನಮ್ಮ ತೂತುಜ ಮನುಷ್ಯನ ದೇವೇರನ ರೂಪೋಡು ತೂಪುಂಡು ಅವು ಸದಸ್ಯವನ್ನೇನು ಬಂದು ಯಾನ್ ಏಪಲ ಪಂಪಿನ ಪ್ರತಿ ಒಂಜಿ ಕಾರ್ಯಕ್ರಮ ಪಂಪೆ ಅಂಚನೆ ಆನಂದನ್ನೇ ಈ ಒಂಜಿ ಜಾಗತಿಕ ಬಂಟ ಸಂಘವು ಸುರುಕು 25 ಲಕ್ಷದ ಚಕ್ಕೋರ್ದು ಶಕ್ತಿ ತುಂಬಾದ ಇರ್ ಬೆಲೆ ಮಲ್ಪಲೆ ಆರು ಬಾರಿ ಸ್ಟ್ರೈಟ್ ಫಾರ್ವರ್ಡ್ ಜನ ಏರೆಗ್ಲ ಬಗ್ಗು ತಗ್ಗದು ಪಾತಿರ್ನಾರು ಅರೆ ಮನಸ್ಸು ತಿರುನಾರು ಪಾತಿರ್ನಾರು ಅಂಚ ಎನ್ನ ಒಂದು ಶಕ್ತಿ ಆಯ್ನ ಆನಂದನ್ನೇ ಇನಿ ಎಂಗುಲ್ ಪ್ರವೀಣನ್ನಲ್ಲಿ ಎಂಗುಲ್ ಕಾಲೇಜಿದ ದೋಸ್ತಿ ಕೂಡ போயிರುತ್ತೆ ಇಜ್ಜೆರಡು ಅಂತ ಬೇತ ಪಾತಿರ್ಗಂದೆ ಅನ್ನ ಉಳ್ಳಿದಾರು ಮೂಲೆ ಆರ್ಲೆನ್ನ ಕಾಲೇಜಿದ ದೋಸ್ತಿ ಆರು ಲೆಕ್ಕ ಮಲ್ತದು ಭಾರಿ ಮಲ್ಲ ಜನ ಆಯ್ರು ದೇವರನ್ನ ದಯವಿಟ್ಟು ಅನುಗ್ರಹಗಳು ಎನ್ನ ಸಮಾಜ ಸೇವೆ ಮಲ್ತ 35-40 ವರ್ಷ ಸಮಾಜ ಸೇವೆನೇ ಮನೋಹರ್ ಶೆಟ್ಟಿ ದೂರ ಇತ್ತತ್ತು ಓದಿಲ್ಲ ಮನೋಹರ್ ಶೆಟ್ಟಿ ಒಂಜಿ ವೇದಿಕೆ ಬರೋಡು ಬಂದು ಎನ್ನೊಂಜಿ ಪ್ರಾರ್ಥನೆ ಉಳ್ಳಿರು ಬಪ್ಪನಾರ್ದ ಮುಕ್ತೇಶ್ವರ್ ಬರ್ಪೇವಂತೇರು ವೈದ್ಯರು ಜನ ಯಾನು ಅಜಿತನ್ನೇ ನಿಜವಾದಾರ ಪನ್ಲೆಕ್ಕನೆ ಏನನ್ನು ಬೊಂಬೆ ಹಿಡ್ದು ಊರಿಗೆ ಕುಡ್ಲಾಗಂದಿನಾರ ಅಜಿತನ್ನೇ ಯಾ ಕುಡ್ಲ ಫೋನ್ಲು ಎತ್ತಿದ್ದು ಕಟೀಲು ಹೋದು ಇಲ್ಲ ಹೋಪಿನ ಅಲ್ತಿರ್ದೆ ಬೊಕ್ಕ ಬೊಂಬೆ ಹೋಪಿನ ಕುಡ್ಲದ ಸಮಕಟ್ಟ ಹಿಂಗೆ ರೋಡ್ಲ ಗೊತ್ತಿತ್ತು ಸುಮ್ಮ ಕುಡ್ಲಾಗ ಮಂಗಳೂರಿಗೂ ಉಪಾಧ್ಯಕ್ಷ ಅವಡೊಂದು ಏನನ್ನು ಯಾನದಾಗ ಬೊಂಬಾಯ್ಡು ಅಧ್ಯಕ್ಷಲಾತ ಯಾನ ಉಪಾಧ್ಯಕ್ಷ ಆದಿತ್ತೆ ವಿಶ್ವನಾಥ್ ಶೆಟ್ಲೆ ಅನ್ನ ಮೀಟಿಂಗ್ ಪೋಂತ ಕರ್ನ ವಿಶ್ವನಾಥ್ ಶೆಟ್ಲೆ ಅನ್ನ ಭಾರಿ ಸಂತೋಷವಂತು ನಂಗೆ ಮಾತೃ ಸಂಘವನ್ನ ಆಯ್ತೊಂಜಿ ಗತ್ತದಾದ ಅವ್ರು ಬರ್ತಿನ ಜನಕುಲ್ದಾದ ಏತು ಜಾಗ ಇತ್ತನು ನಮ್ಮೊಂಜಿ ಬಂಟೆ ನಾವು ಕುಡ್ಲಾಡೊಂಜಿ ಏತು ಮಲ್ಲ ವೈಭೋಗ ಇತ್ತನು ಅವೇನು ಅದಾಗ ಭಾರಿ ಎಂಗ್ಲಿ ಸಂತೋಷ ಇತ್ತನು ಅಜಿತ್ ಅನ್ನಗ್ಲ ಮಸ್ತ್
ಮಸ್ತ್ ಕೆಲಸ ಮಲ್ಪೋಡು ಮಸ್ತ್ ಮಲ್ಲ ಮಟ್ಟಡು ಬಂಡಿನ ಒಂಜಿ ಒಂದೇನು ಪೊರ್ಲುಡು ಸಮಾಜಡು ಒಂಜಿ ದೆರ್ತು ತೋಜುಲಕ್ಕ ಅಂಚಿನ ಒಂಜಿ ಕೆಲಸಲ ಅವಡನ್ನು ಬಂದು ಮಸ್ತ್ ಎಡ್ಡೆ ಆಸೆಲಿತ್ತು ನಾಡಲ್ಲ ಯಾನ್ ಬೊಕ್ಕ ಒಂಜಿ 13 ವರ್ಷ ಆರ್ನೊಟ್ಟು ಉಪಾಧ್ಯಕ್ಷ ಆದಿತ್ತೆ ಬೊಕ್ಕ ಬೊಂಬಾಯಿಡ್ ಪೂರ ಬಂಡ್ ಸಂಘ ಆಂಡ ಅವು ಆಂಡ್ ಉಂದಾಂಡ್ ಯಾನ್ ಅಧ್ಯಕ್ಷ ಆಯ ಪೂರ ಆಂಡ್ ಮಸ್ತ್ ಮಲ್ಲ ಜವನೀರ್ ಬೊಂಬಾಯಿಡನ್ ಒಂಜಿ ಇತ್ತ 7 ಜನ ಮೂಲು ವೇದಿಕೆ ಪೂರ ಯಾನ್ ಒಂಜಿ ಅಗಲಿನ ಬುಲೆಪೇದ ಅಂತಿನ ಒಂಜಿ ಏಂಗ ಆತ್ಮ ಏನಡೊಂಜಿ ಮನಸ್ಸಿಡು ಉಂಡು ಎತ್ತೋ ಏತು ಜೋಕುಲು ಉಳ್ಳೇರು ಅವ್ಲು 7 ಜನ ಇತ್ತೆ ನನ್ನ ಅಧ್ಯಕ್ಷರಾಪಿನ ಲೈನ್ ಉಳ್ಳೇರು ಅವ್ರು ಪೂರ ಅಗಲಿನ ಯಾನ್ ಓಲೋಲ್ ಇತ್ತಿರಾಗಲಿನ ಕಂತದು ಬಣ್ಸಂಗೋಡು ಪ್ರತಿ ಒಂಜಿ ಮುಂದಿಟ್ಲಾಗಲೇನ ಆಗಲೇ ಸಪೋರ್ಟ್ ಮಲ್ತದು ಇತ್ತ ಬಾರಿ ಬಣ್ಸಂಗ ಮಣ್ಣಾಗ ಮುಂಬೈ ಬಣ್ಸಂಗ ಅನ್ನ ಒಳ್ಳುಡೆ ಒಂಜಿ ನಂಬರ್ ಬಣ್ಸಂಗ ಈ ಆರ್.ಕೆ. ಶೆಟ್ರ್ ಮರಣಿ ಒಳ್ಳು ಬಣ್ಣ ಸಂಘದ ಬೊಂಬಾಯ್ದ ಕಾರ್ಯಕ್ರಮನ ಅಂಕಲ ಸೋತು ಬೋದಿತ್ತು ಪೂರ ಮಲ್ತದು ಈ ಸಾರಿ ಹೊಸದು ಚೇರ್ಮನ್ ಮಲ್ಪಗಂದಾರೇನು ಒಳ್ಳು ಬಣ್ಣ ಸಂಘದ ಚೇರ್ಮನ್ ಚೇರ್ಮನ್ ಮಲ್ತಿನದಾಗ ಅವನು ಇಡೀ ಆಯ್ತು ಜವಾಬ್ದಾರಿಗೆ ತಂದು ಇಡೀ ಊರುಡು ಬೈದ್ನಾಗಲಿಗೆ ಪ್ರತಿ ವರಿಯಲ್ಲ ಭಾರಿ ಪೊರ್ಲುದ ಕಾರ್ಯಕ್ರಮ ಮಲ್ತೇರು ರಾಜೇಶ್ ಅನ್ನೆ ಒಂಜಿ ಹೊಸತ್ತು ಆರು ವಾ ಕಾರ್ಯಕ್ರಮ ಬೋಪಜೇರು ಸ್ಟೇಜ್ ಬೋರ್ಡ್ ಚಾರಿಗೆ ಏರಳ ತಿಕ್ಕುಜೇರು ಅರೆಗೆ ಒಂಜಿ ಮಾತೃ ದೇವೋಭಾವ ಪಂಡ ಅಪ್ಪನೇ ದೇವೇರು 5 ಮಿತ್ತು ದಾಲಾಜಿ ಆರು ಒಂಜಿ 10 ಕೊಡೆತ್ತೋಡು ಇಡೀ ಊರಿಗೆ ಒಂಜಿ ಮಾದರಿ ಜನ ಆರ್ನಂಚಿನ ಒಂಜಿ ವ್ಯಕ್ತಿ ಊರುಡು ಪುಟಿ ಎಂದಂಡ ಇಡೀ ಊರು ಎಡ್ಡಾಪನು ಅವು ಯಾನ್ ಹೆಂಗೆ ಏಪಲ ಹೆಂಗೆ ಬಾರಿ ಮನಸ್ಸು ತೃಪ್ತಿದಾಯ ಬಂದಾಗ ಆ ಅಮ್ಮನ ಪುದರಡು ಎತ್ತೋ ಕಾರ್ಯಕ್ರಮ ಎತ್ತೋ ಎಡ್ಡ ಕೆಲಸ ಎತ್ತೋ ದೇವಸ್ಥಾನ ಹಾಲ್ ಮರಲ್ಲ ಕುಂಜಿರಾಯ ದೇವಸ್ಥಾನಡು ಆರ್ನ ಪುದರ ಅಮ್ಮನ ಪುದರಡು ಮಲ್ಲ ಹಾಲ್ ಆತಂಡು ಅಂಚಿನವಲು ನಮ್ಮ ಈಶ್ವರ ದೇವಸ್ಥಾನ ಆರ್ನ ಹಾಲ್ ಉಂಡು ದೈವ ದೇವರನ್ನ ಪೂರ ಕೊಡ್ಲ ಅರ್ನ ಕೆಲಸ ಉಂಡು ದಾನ ಕೊರ್ದು ಅರೆಗೆ ಊಲ ಬೊಡ್ಚಿ ಇಂಥ ಭಾಷಣಾಲ್ ಬರಂಡ ಬಿಲ್ಕುಲ್ ಮಲ್ಪುಜೇರು ಇನಿ ಮರಣಿ ಮುಟ್ಟ ಬೊಂಬಾಯಿ ಊರುಡುತ್ತೇರು ಇನ್ನು ನಾನು ರಿಕ್ವೆಸ್ಟ್ ಮಾಡ್ಲಿಕ್ಕೆ ಹತ್ರ ಬೈದೇರು ಹಿಂಗೆ ಭಾರಿ ಸಂತೋಷ ಅನ್ನ ರಾಜೇಶ್ ಅನ್ನ ದುಡ್ಡುಲ್ಲ ಮಲ್ಲ ಕೊಡ್ತೀರಿ ಅದು ನಾನು ಪಂಡಾರಿ ಬೇಜಾರವು ದೇವನಾಗ ಏನು ಕೊರ್ನೇನು ಪಂಡ್ರ ಬಲ್ಲಿ ನಿಂಪೇರು ಆ್ಯಕ್ಚುಲಿ ಈ ರಿಜಿಸ್ಟ್ರೇಷನ್ ದುಡ್ಡು ಇತ್ತಿಜಿ ಈ ಸಾರಿ ಫಸ್ಟ್ ಟೈಮ್ ಫೆಡ್ರೇಷನ್ ದುಡ್ಡು ಮುಗಿದನು ಮಿತ್ತದಗಳ ಮಾತ್ರ ಪಂತೀನಿ ನಾನು ಫೆಡ್ರೇಷನ್ದು ಬೊಕ್ಕ ಸಹ ಖಾಲಿ ಆತಂಡು ಈ ಒಂಜಿ ಜಾಗ ಶುರುಟು ಕನ್ಯಾ ಸದಸ್ಯನ್ನೇ ದೇವರ ಗೆಡ್ಡೆ ಮನಸ್ಸು ಕೊರ್ದು ಈ ಜಾಗನ ಬರಿ ತೆಗೆತೊಂಡು ಅಲ್ದಾಗ ಮೆಲ್ಲ ಒಂಜಿ ಪೀಟಿಗೆ ಪಾಡಿ ಎಂಗಳು ಮಾತು ಒಟ್ಟು ಕೊಡ್ದು ಬರಿತಲ್ಲ ಜಾಗ ಕೋರ್ಪೇರೇನು ಅವು ಗೆತ್ತೊಂಡು ವಾಸ್ತು ಬಾರಿ ಲೈಕ್ ನಾರ್ತ್ ಈಸ್ಟ್ ಎಕ್ಸ್ಟೆನ್ಷನ್ ಆಪುಂಡು ಅವನು ಮತ್ತು ಪಂಡು ಆತನಾಗ ಅರೆಗೆ ಒಂಜಿ ಪಂಡಿ ತೂಲೆ ಯಾನು ಕೊರ್ತನಿಗಳಿಗೆ ನಲ್ಲ ಕೊರ್ಪಾಯನು ಜಾಗ ಬಿಡು ಹೊಡ್ಚಿ ಬಂಡೇರು ಅಥವಾ ಕೊಂಚಿನ ಶಶಿಧರನ್ನೇ ಬರೋಡದ ಆರು ಬತ್ತೇರು ಅರೇನು ಶುರು ಎಂದಿತಾ ಇದ್ದೀನಿ ಮೂಲ ಪಾವಂಜದ ಪಟ್ಲ ಫೌಂಡೇಶನ್ದ ಆಟ ಎತ್ತನು ಆರು ಬಂಡೇರು ಯಾನು ಬತ್ತಿನ ಒಂದು ಬೋನಿ ಮಲ್ತು ಹೋಗ್ಪ ಬಂಡೇರು ಆರ್ಲ ಒಂದು 25 ಲಕ್ಷ ರೂಪಾಯಿ ಕೊರ್ಪಾಯಿ ಅಂಡೇರು ಅದ್ರ ಪಕ್ಕ ಪ್ರವೀಣ್ ಶೆಟ್ರು ಒಂಜಿ ದಿನ ಅవి ಆಟದಾನಿ ಬಂಡೇರು ಎನ್ನಲ್ಲ ಒಂದು 25 ತುಂಬ ಕೊಡ್ತೇರ ಅದು 25 ಎನ್ನಲ್ಲ ಒಂದು 25 ಕೊರ್ಪಾಯಿ ಅಂಡೇರು ಅಂಚೆ ಈ ಜಾಗ ಕೈಪಾಡ್ಯ ಈ ಜಾಗಡು ಮಸ್ತ್ ಅದಕ್ಕೆ ಆನಂದನ್ನ ನಡೆ ಒಂಜಿ ಅವು ಮಾತಾಡ್ಲಕ್ಕ ಪೋರೆ ಆಪುಜಿ ಯಾನು ಭಾರಿ ಜಾಕಿನೋಡು ಬೋಪಿನಾರು ನಡೆ ಜಾಕಿನೋಡು ಬಂದಾಗ ಆರ್ಲ ಬಿಸಿ ಇಪ್ಪೇರು ಮಸ್ತ್ ಬೊಕ್ಕ ಆರು ಒಂಜಿ ಅಂಚ ಏರೆಗೆ ಬತ್ತಿಲ್ಲ ಏರೆಲ್ಲ ಕೊರ್ಪಿನಾರ್ಲ ಹತ್ತು ಏರೆಗೆ ಏರ್ಲ ಬತ್ತಿಂದಲ್ಲ ಆರು ಆಫೀಸಿಗೆ ತೊನ್ನರ್ಲತ್ತು ಅಂಡ ಎಂಕ್ ಇದ ಮುಟ್ಟಲ್ಲ ಏನ ಏಪ ಪೋಡು ಎಂಕ್ ಬಾರಿ ಮರ್ಯಾದೆ ಪ್ರತಿ ಸರಿಲ್ಲ ಕೊರ್ದು ಕಡಪುಂಡು ಕಾಲಿ ಕೈಟತ್ತು ಕೊರ್ದು ಏನನ್ನು ಕೂಡ ಅಡೆ ಪಿದ ಮುಟ್ಟ ಬರ್ರೆಂಡು ಅವು ಆ ಒಂಜಿ ದುಡ್ಡು ಕೊರ್ದುಲ ಇತ್ತೆ ಕಡೆ ಎಂಗಲ ಪಂಜಿರ್ಲಿ ರಾಜೇಂದ್ರ ಅಣ್ಣನ ಏನು ಖುಷಿತ್ತು ಮೋಕೇಡು ಏಪಲ್ ಪಂಜಿರ್ಲಿ ಬಂದಿನಿ ಆರು ಒಂಜಿ ದಾದ ಒಂಜಿ ಭಾಷೆ ಇಂಚಿನ ಒಂಜಿ ಪಂಡೇರು ಹೆಂಗೆ ಯಾನೇನು ಯಾನ್ ಮಲ್ತಿನ ಸಮಾಜ ಸೇವೆ ಸಾರ್ಥಕ ಆತನು ಮಲ್ಲೆಜ್ಜಿ ಹಿಂಗೆ ಏರು ದಾದ ಪಂಡೆಲ್ಲ ಮಲ್ಲೆಜ್ಜಿ ಅಂಡ ರಾಜೇಂದ್ರನ ನಂಚಿನ ಕೊಲ್ಲ ಉಳ್ಳೇರತ ದಿನೋಲ ನೈಟ್ ದೇವ್ರೆ ದೀಪದಿ ಇದು ದೇವರ ಪ್ರಾರ್ಥನೆ ಮಲ್ಪೇರಂಡ ಇದು ಮಲ್ಲ ಇಂಕ ಭಾಗ್ಯದ ಅಲಜ್ಜಿ ಯಾನ್ ಮಲ್ತಿನ ಕೆಲಸ ಜನಗಳಿಗೆ ಮುಟುಂಡ ಯಾವ ಮಸ್ತ್ ಕಷ್ಟ ತಿಂತಾನು ಈ ಜೀವನೋಡು ಪ್ರತಿ ಮೂಮೆಂಟ್ಲ ಕಿನ್ನೀರಿಂಜಿಲೇನ ಹೋರಾಟ ಮಲ್ತು ಇದ ಮುಟ್ಟಲ್ಲ ಹೋರಾಟನೇ ಒಂದು ದುಮ್ಮಬಹುದು ಪಾರೊಂದಿ ಪೋಡಾಪುಂಡು ಇಜಿಂದ ತಿರಬುರುವೆ ಅಂಚ ಪಾರ್ದು ಬಾರ್ದು ಸೋತು ಹೋಗ್ತಾಯನಿತ್ತೆ ಆಂಡಲ ಏನು ಏನ ಸಮಾಜದ ಕೆಲಸನು ಏನ ಜೀವನ ಪರ್ಯಂತ ಮಲ್ಪಂತಿನ ಒಂಜಿ ನಿರ್ಧಾರ ಮಲ್ದೇನು ಅವು ದಾದಂಡಲ ಒಂಜಿ ಇತ್ತಿನ ಕಲ್ದ ನಟ್ಟು ಅನ್ಬಿನಿ ನಾನು ಕೇನ್ ನಟ್ಟದ ಕಂತದು ಇದು ಅಜ್ದಾನೆ ಬಂದಿರಿ ಅರಿಶೆ ಬರಲ್ಲ ಆಟು ದಾಲ ಆಟಿಜ್ಜಿ ಅಂದ ಅಮ್ಮೆದಕ್ಕ ಪಾಡ್ನು ಒಂಜಿ ಪಾಪ ದಕ್ಕಲೆ ಬಂಗ ದಕ್ಕಲೆ ತೂದು ಅಕಲ್ನ ಒಂಜಿ ಕಷ್ಟಕ್ಕೆ ಒಂಜಿ ಸ್ಪಂದನೆ ಮಲ್ಪುಗ ಒಂದು ಪಂದು ಎರಡಲ್ಲ ಪಂಡ ಅಂಡ ಕೆಲಸ ಅಪ್ ಟು ಡೇಟ್ ಮಲ್ಪ ಈ ಜಾಗ ಎಂಚೆತ್ತನು ಎನ್ನೊಟ್ಟು 7 ಜನ ಬೆಂತೇರು ಮೂಲ ವಿಶ್ವನಾಥ್ ಶೆಟ್ರು ಆಡು ಮೂಲ ಕೆಲವು ಜೋಕು ಜನ ಅಲ್ಲೇರು ಮೂಲ ನಾನು ಪುದರ್ ಕೊಲ್ಲಾಡಿ ಎಂಕಲ್ನ ಬಾಲಕೃಷ್ಣ ರೈಕುಲು ರಾತ್ರಿ ಬಗ್ಗೆ ಮುಳಿತೇವೆ ಯಾನ್ ಈ ಸರಿ ಬೊಂಬೈ ಈ ಸರಿ ಫಸ್ಟ್ ಟೈಮ್ ನಾನು ಇನಿ ಬತ್ತೀನಿ
ಅನ್ನ ದಿನದ ದಿನ ಇಡೀ ಟಚ್ ಇರ್ತದೆ ಎಂಕಲ್ ಅಂಚಂಡ್ರು ಇರ್ಲಿರು ಆರಂಜಿ ಎಂಕ್ ರಿಪೋರ್ಟ್ ಕೊರ್ರಂಡು ಇತ ಕೋಡೆಲ್ಲ ದುಮ್ ಮರಣಿ ಬರ್ಸವಾರ ಮಾತಗೊಟ್ಟು ಬೈದ್ರೆ ಮೂಲ ಬೈಜಿಂದ ಬಂಡೇರು ಮರಂದ ಕಾರ್ಯಕ್ರಮ ನಮ್ಮ ಇದು ಇನಿ ಕೋಡೆ ಫೋನ್ ಮಲ್ತು ಬಂಡೇರು ಅದು ಇಂಚಿನ ಆತನಿ ಇಲ್ಲು ಹೌದು ದುಂಬು ಹೋಲುತ್ತು ನಾವು ಇಲ್ಲಿ ಬಂಡೇರು ಇತ ದೇವರದ ಇಟ್ಟು ಮರಣಿ ಎಂಕಲ್ಲ ಸಿ ಎ ಸದಸ್ಯನ್ನೇ ಅಂಪೇರು ಇತ ಎಕಡೆ ಮೇರೆ ಹಣದನ್ನೇ ಬಂಡೇರು ಆಯ್ತಾ ಅಂತ ವ್ಯಾಲ್ಯೂ ಕಿನ್ನೆ ಬಂಡೇರು ಅವು ವ್ಯಾಲ್ಯೂ ಮಸ್ತು ಮಲ್ಲೆ ಆನಂದನ್ನ ಆಯ್ತಾ ಅವು ಇತ ಒಂಜಿ ಇತ್ತೆ ಮಲ್ಪೊಂಡು ಒಂಜಿ ರಡ್ಡು ಕೋಟಿ ಮುಜಿ ಕೋಟಿ ದುಡ್ಡು ಬೋಡು ಅವನಿಕ್ ದೇವನಾಗ ನಾಗೇಶನ್ನಲ್ಲಿ ಇರುತ್ತೆ ಅರ್ಧ ಲೆಕ್ಕ ಅವು ಅದಾಗ ಅಲ್ಪ ಲಕ್ಷ ರೂಪಾಯಿ ಅರೇ ಆತನ 15 ವರ್ಷ ದುಂಬು ಆರೆನ್ನ ಬರೇ ಬಂದಿತ್ತು ಯಾರು ಕಾಮತೇರು ಆರಿನ ಬೈದಿಜೇರು ಎನ್ನ ಬೊಕ್ಕ ಪೂರ ಎನ್ನನೇ ತಿರೋಡ್ದಿತ್ತಿನ ಮಾತೆಲ್ಲ ಸುಧಾಕರನ್ನೇ ಬ್ಯಾರಿನರು ಆರು ಇತ್ತಿನಾರು ನೆಕ್ ಈ ಕೆಲಸ ತೂದ ಆರು ಸಪೋರ್ಟ್ ಮಲ್ದಿನಾರು ಪ್ರವೀಂದ್ರ ಭಂಡಾರಿ ಸುಬ್ಬಾಯ್ ಶೆಟ್ರು ನವೀನ್ ಚಂದ್ರ ಶೆಟ್ರು ಊರುಡಿತ್ತು ದುಡ್ಡು ಕೊಡ್ತೇವೆ ಇತಕಡೆ ಬಂಡೇರು ಮಾತು ದೊಡ್ಡದಾಗಲು IAS ದೊಡ್ಡದಾಗಲು ಕಿಸಿ ಕೈಯೇ ಎಲ್ಲ ಪಾಡಿಜೇರು ಬಾರಿ ಮಲ್ಲ ಪ್ರಾಬ್ಲಮ್ ಯಾನು ಒಂಜಿತೀವಿ ಬೊಂಬಾಯ್ಡು ಈತಿನಾಗಳು ಮಾತ ಕೊರ್ಪೇರು ಮೂಲ ಈತು ಜನ ಉಳ್ಳಿರು ಬಜ್ಜೆ ತೋಟದಾಗುಲ್ಲೇರು ಹಾಸ್ಪಿಟಲ್ದಾಗುಲ್ಲೇರು ಪೂರ ಈ ದೊಡ್ಡ IAS ಊರುಡು ಉಂಡು ಅಂಡ ಕೊರ್ಪುಜೇರಿ ಇರಲ್ಲ ಅಂಡ ಕೊರ್ಪುಜೇರಿ ನಂದು ಎರಡಲ್ಲಿ ನಮ್ಗೆ ಇದಲ್ಲ ಒಂದು ಒಯ್ತದಂದ್ರೆ ಆಬಜಿ ಕೊರಿನಾಗಲೇನು ಗೆತ್ತನ್ನು ಬೆಲೆ ಮಲ್ಕೊಂಡು ಇತ ಏಮಂತಾನೆ ಪುತ್ತೂರು ಬೈದೇರು ಕಾವು ಏಮಂತಾನೆ ಧರ್ಮಪತ್ನಿ ನೋಟು ಬೈದೇರು ಎತ್ತು ಜನ ಎತ್ತು ಪ್ರೀತಿಡು ಇನ್ನು ಹೆಂಗೆ ಭಾರಿ ಖುಷಿ ಬನ್ನದಲ್ಲ ಒಂದು 50 ಜನ ಅಧ್ಯಕ್ಷರು ಬೈದೇರು ಇನ್ನು ಒಂದು ಎಂಕಲ್ಲ ಮುಲ್ಕಿ ಬಂಡ್ ಸಂಘಗೂ ಮಲ್ಲ ಸೆಲ್ಯೂಟ್ ಕೊರ್ರಂಡು ಹಿಂಗೆ ದೇವನ ಅಲ್ತ ಮಹಿಳಾ ವಿಭಾಗದಾಗಲು ಸಂತೋಷ್ ಹೆಗ್ಡೇರು ಪುರುಷೋತ್ತಮ ಶೆಟ್ರು ಮಹಿಳಾ ವಿಭಾಗದಾರು ಮಾತಾಕಲು ಭಾರಿ ಕೆಲಸ ಮಲ್ದೇರು ಇತ್ತ ಒಂದು ಪೂರ ಏನು ಮಾತೆಲ್ಲ ನಮ್ಮ ಮಲ್ಪುಂಡು ಸಮಾಜ ಹೋಗು ಏನೆಲ್ಲ ಪರ್ಸನಲ್ ಇಜ್ಜಿ ಅಜಿತನ್ನ ಮೇಲೆ ಹೆಂಗೆ ಅಜಿತನ್ನ ಏರು ಎಂಜಿನ ಪಂಡಲ್ಲಿ ಏನೋ ಒಂದು ತೀರ್ಮಾನ ಅಲ್ಲದೆ ಏನು ದುಮ್ಮು ಅಂತೆ ಲಡಾಯಿ ಬಡಾಯಿ ಮಲ್ತಂತೆ ಏರ್ಲ ಪನ್ನೇನು ಕೇಳಂತ ಇತ್ತೆ ಏನು ಏರೆಲ್ಲ ಲಡಾಯಿ ಮಾತೆಲ್ಲ ಕಾರ್ ಬರ್ತನು ಏನಾರು ತಿತ್ತದಾಗಲ್ಲ ಕಾರ್ ಬರ್ತನು ಮಲ್ಲಗಲ್ಲ ಬರ್ತನು ಲಡಾಯಿ ಮಲ್ಪರೆ ನೀಜ್ಜಿ ನಿಗುಲ್ ಮಾತ್ರ ಮಸ್ತ್ ಏನೇದಲ್ಲ ಬಂಪೆ ಸದನ್ನೆ ಆಡು ಈರಾಡು ಈ ಸಮಾಜವು ಮಸ್ತ್ ಬೆಂತಾರ ನಿಕಲ ಮಸ್ತ್ ಕಾಂಟ್ರಿಬ್ಯೂಷನ್ ಉಂಡು ಏತೋ ನಿಕಲ ಸೋಷಿಯಲ್ ಜೀವನ ಏತು ಸ್ಯಾಕ್ರಿಫೈಸ್ ಮಲ್ದಾರ ಬಣ್ಣ ಇದು ಇಲ್ಲಡೆ ಮನಿ ಬಂದ ಕುಲ್ಲುನ ಗುಲ್ಲೆ ಲಾಯ್ಕ್ ಮಲ್ ದೊಡ್ಡ ಮಲ್ತು ಬುಡೆ ಜೋಗ್ಲೆ ಬರ್ತಂದು ಉಪ್ಪುನ ಗುಲ್ಲೆ ಅಕಲ್ನ ಸುದ್ದಿ ಎಲ್ಲ ಬಾತಿರಜೀರಿ ಅಕಲ್ ಎಲ್ಲ ನೆರ್ಪುಜೇರಿ ನಂಗೆ ಏತು ನಾವು ಬೇರೆ ಅಂತ ಆತ ನೆರ್ಪೆ ಮಲ್ಲೇಜಿ ಇದು ಕನ್ಯಾನ ಸದಸ್ಯನ ಈತು ದೊಡ್ಡಗೋರ್ದು ಆನಂದನ್ನ ಈತು ದೊಡ್ಡಗೋರ್ದು ಬೊಂಬೆ ಹಿಡ್ದು ಬತ್ತು ಕುಲ್ಲುನ ಅಂತಿರು ದಾದಾಗತ್ತೆ ದಾಂಡ ಈ ಸಮಾಜ ನಿಕಲಿ ಮದ ಪೂಜಿ ನಮ್ಮ ಸಮಾಜೋಡು ಒರಿಯುನು ಅವೇ ಬಂತಿರದ ಕೊಟ್ಟು ಹೋದ ಬಿಟ್ಟು ಹೋದ ಪೋನಾಗ ಏರ್ಲ ಪದಂ ಬೊತ್ತುಜೇರು ಬನ್ನಾಗ ಕಾಲಿಗೈಟಿ ಬೈದಿನಿ ಪೋನೆಲ್ಲ ಕಾಲಿಗೈಟಿ ಪೋಪಿನಿ ಅಣ್ಣ ಅದು ನಡುತ್ತಾ ಜೀವನನು ಪುರ್ಲುಡು ಜನಗಳನ್ನ ಬೊಕ್ಕೊರಿಯನ ಸುಖನು ನಮ್ಮ ಕಷ್ಟನು ಬೊಕ್ಕೊರಿಯನ ನಮ್ಮ ಕಷ್ಟ ಅಂತಿನ ತೂದು ಪತ್ತದು ಅವಿನ ಮಲ್ಪುನ ಅಕುಲು ಅವು ಅಕುಲು ಶ್ರೇಷ್ಠ ಆಗಲ್ಲ ಪುದಾರಿ ಈ ಸಮಾಜದ ಊರಿನು ಬೊಕ್ಕ ನಮ್ಮ ಬಂಟೇರು ಬಂಪಿನ ನಮ್ಮ ಮಾತಾ ಸಮಾಜದೊಟ್ಟು ದುಂಬುಡು ಕಿನ್ನೀರು ದಿಂಚಿರು ನಮ್ಮ ದುಂಬುದ ಇತಿಹಾಸದಲ್ಲ ನಮ್ಮ ಮಾತಾ ಸಮಾಜದೊಟ್ಟು ಎದ್ದೆಡಿತ್ತಿನಾಗಲು ನಮ್ಮ ಮಾತಾ ಧರ್ಮವನ್ನು ಪ್ರೀತಿ ಮಲ್ದಾಗಲು ನಂಗೆ ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ಅವು ಮತ್ತು ಬೇತೆ ಆ ಜಾತಿ ಈ ಜಾತಿ ನಂಗೆ ಖಂಡಿತ ಈ ಜಾಗತಿಕ ಬಂಡ ಸಂಘ ದೊಡ್ಡ ಬೋರ್ಡ್ನ ಬತ್ತನಂದ ಒಂದು ಮಾದರಿ ಸಂಸ್ಥೆ ಮಲ್ಪರಂಡು ದೇವನ್ನಾಗ ಮಾತಾ ಸಂಘದಕ್ಕೂ ನಮ್ಮ ಮಾತಾ ಸಮಾಜದಕ್ಕೂ ಅಕಲ ಸಮಾಜದ ಬೆಲೆ ಅಲ್ಪ ಒಂದು ಮಾತಾ ಸಮಾಜದಾಗಲ್ಲ ಬೆಲೆ ಮಲ್ಪನಂಚಿನ ನನಗೆ ಎನ್ನ ಹೆಂಗೆ ಸಾಕಾತನು ನನ್ನ ಗೆತ್ತೊಂದು ನಂಚಿನ ಶಕ್ತಿದಾಕಲು ಮತ್ತು ಉಳ್ಳೇರು ಏರ್ಲ ಗೆತ್ತನು ಜಿದ ಆನಂದ ಅನ್ನೆ ಪ್ರವೀಣ್ ಅನ್ನೆ ಸದಸ್ಯರನ್ನ ಹಂಚಿ ದೀದು ನಮ್ಮ ಅಸ್ತ್ರವನ್ನು ತೀರ್ತದೀವಿ ದಾಂಡ ಅಕುಲ್ಲ ಅಸ್ತ್ರ ಏರ್ದಿಂದ ತೀರ್ತು ಅವೇನು ಖಂಡಿತ ಮಲ್ಲೆ ಮಲ್ಪೇರಿ ಎಲ್ಲ ಅವೇನು ಬುಡುಪುಜೇರಿ ಇನ್ನೊಂದು ಫೆಡ್ರೇಷನ್ ನೆತ ಬೇರೆ ಆನಂದ ನನ್ನ ಪುದ ಹೊಡ್ದು ಪಿದ ಹಿಡ್ದು ನೆತ ಬರಿತ ಜಾಗ ನಮ್ಮ ಐಟ್ ಒಂಜಿ ಓಪನ್ ಏರ್ ಸ್ಟೇಜ್ ಮಲ್ಪರಂಡು ಫುಲ್ಲು ನೆಟ ಈ ಐವೇಡು ಓಲ್ಲ ಓಪನ್ ಏರ್ ಸ್ಟೇಜ್ ಇಜ್ಜಿ ಬರಿಟು ಮಲ್ಲ ನಮ್ಮ ಸುಂದರಂ ಶೆಟ್ಟಿನ ಹಾಲ್ ಉಂಡು ನಂಗೆ ನನ್ನ ಹಾಲ್ ಮಲ್ಪರೆ ಇಜ್ಜಿ ನಂಗೆ ನಮ್ಮ ದುಡ್ಡುಲ ಇಜ್ಜಿ ಆತ್ ಮಲ್ಪರೆ ದೇವನ್ನ 10-30 ಲಕ್ಷ ರೂಪಾಯಿ ನಂಗೆ ತಿಂಗಳು ನಮ್ಮ ಸಮಾಜದ ಬಂಗೋಡಿತ್ನಾಗಲ್ನ ಕಣ್ಣೀರು ನಂಚಿನ ಕೆಲಸ ಮಲ್ಪೋಡಾಪು ಇತ್ತಾವೇನು ನನಗೆ ಕಮ್ಮಿ ಬಜೆಟ್ ಹೆಚ್ಚತ್ತು ಆಯ್ತು ದುಡ್ಡು ಪೂರ ಆನಂದನೆ ಕೊರ್ಪೇರು ಖಂಡಿತ ಕೊರುವೇರಿಂದ ಎಂಕಲ್ಲ ಒಂಜಿ ಮಾತಾ ಎಂಕಲ್ಲ ಒಂಜಿ ಆಸೆ ಉಂಡು ಅವು ಆರು ಇಜ್ಜಿನ ಖಂಡಿತ ಬಂದ್ಬಿಜೇರು ಅವು ಆರನೇ ಪ್ಲಾನ್ ಪ್ರಕಾರ ಮಲ್ಪರೆ ಅವು ಖಂಡಿತ ಮಲ್ಪುಡು ಬೊಕ್ಕ ನಿಧಾನೋಡು ಈ ಸಂಕೀರ್ಣ ಪೂರ ಸದಸ್ಯ ನಾನು ಇದು ಏರು ಪಂಡಲ ಶಿವಮೊಗ್ಗದ್ದು
ಅಂಚೆ ಕಾಸರಗೋಡು ಪೋನ ಒಟ್ಟಲ್ಲ ಅವು ಕನ್ಯಾನ ಸದಸ್ಯನ ಸಂಕೀರ್ಣ ಅಂತ ನೋಡು ಅವು ಇತ್ತ ಖಂಡಿತ ಆಪುಂಡು ಅವು ಖಂಡಿತ ಅವೇನು ಮಲ್ಪಂದೆ ಬುಡ್ಪಿನೇ ಇದ್ದೀನವ ಅವೇನು ಮಲ್ತದೆ ಬಕ್ಕ ಬುಡ್ಪಿನಿ ಬಕ್ಕ ಅಜಿತನ್ನ ಎಂಗುಲು ಇರ್ನೊಟ್ಟು ಉಲ್ಲ ಎಂಗುಲು ಈರ್ಲ ಬೆಲೆ ಮಲ್ತದಿಲ್ಲ ನಾ ಈ ನಮ್ಮ ಸಮಾಜ ಮಲ್ಲೆ ಉಂಡು ಕೊನ್ನೆ 4 ಜನ ಪತ್ತನದು ಬೋಡ್ನತ್ ಸಮಾಜಡು ಜನಗಳು ಮಾತಿರನ ಪತ್ತದು ನಮ್ಮ ಈರ್ಲ ಇದೇ ಗಾತ್ರ ದಾದ ಮಲ್ಪನತ್ತು ಯಾನ ಗಾತ್ರ ಮಲ್ಪನ ನಮ್ಮ ಸಮಾಜ ಮಲ್ಪನ ಅಂಡ್ ಒಂಜಿ ಮಾರಿ ಬೇಜಾರಾಪುಂಡು ಅದ ಅನ್ನಾಗ ನಂಗೆ ನಮ್ಮ ಸಮಾಜಡು ಒಂಜಿ ಒಗ್ಗಟ್ಟಿಜ್ಜಿಂದಂಡ ನಂಗೆ ಹೆಚ್ಚ ಸಮಯ ಇಜ್ಜಿ ದೇವನ್ನಾಗ ನಮ್ಮ ಮಾತಿಗೆ ನಮ್ಮನೆ ಮಲ್ತೊಂದು ಒರಿ ಕಾರು ಹೋಯ್ತೊಂದು ಆಯನ ಮೇಲೆ ದೂರ ಒಂದಿತ್ತಂಡ ನಮ್ಮನ್ನು ಏರ್ಲಕ್ಕೇನು ಜೇರು ನಮ್ಮ ಇಲ್ಲಾಗ ಮಾತ್ರ ಗುರುಕಾರ್ಯ ಹೊಡ್ಸುವೈ ಪಿದೆ ಹೋಯ್ನ ಪೂರ ನಮ್ಮ ಏರ್ಲ ಒಂದು ಮಲ್ಪಾಯ್ರ ಐಕಾತ್ರ ನಮ್ಮ ಒರಿ ಕಾರು ವೈಪುನ್ ಬುಡ್ಚಿ ನಮ್ಮ ಒರಿ ಮಾತ ಏರ್ಲು ಗೆಡ್ಡೆ ಬೇಲೆ ಮಲ್ಪುಂಡಲ್ಲ ಆಗ ಸಭಾಶ್ರೀ ಮಲ್ಪುಗ ಮಾತ ಸಂಘದ ಕುಲ್ಲಲ್ಲಿ ಹಾಕದೇ ಇರುತ್ತೆ ಮಾತ ಸಂಘದ ಕುಲ್ಲ ಕೆಲಸ ಅಲ್ಪೇರು ಇನ್ನು ಪ್ರತಿ ಒಂಜಿ ಸಂಘದ ಕುಲ್ಲತೆ ಇಲ್ಲು ಮಲ್ಪರ ಪತಿಯರು ಅಲ್ತವಾಗ ಮೆಡಿಕಲ್ ಮುಂದೆ ಕೊರ್ರಸರು ಮಾಡ್ತಾರೆ ಒಂದು ನನ್ನ ಹೆಚ್ಚು ಆನಂದ ಅಂಡ ಊರ್ದ ಒಂಜಿ ಜನಕಲ್ನ ಒಂಜಿ ಸುಖಸ್ತ ಒಂಜಿ ಸಂಗತಿ ಉಂಡ ಬೇತೆ ಎಲ್ಲ ಮಲ್ಪೊಡು ಅಲಜಿ ಇನ್ನು 2 ಜನಕ್ಕೆ ಸನ್ಮಾನ ಅಂಡ್ ಬಾರಿ ಒಂಜಿ ಜಯಕರನ್ನ ಬಾರಿ ಮಲ್ಲ ಸನ್ಮಾನ ಮಲ್ಪೊಡ್ತು ಅವು ಚಾನ್ಸ್ ಇತ್ತಿಜಿ ಒಂಜಿ ಇನಿ ಆ ಒಂಜಿ ಚಾನ್ಸ್ ಪಂಡ ಜನ ಒಂತೆ ಅಂಡ ಜಯಕರಣಿಗಳು ಪ್ರೀತಿದ ಒಂಜಿ ಸನ್ಮಾನ ಇರ್ಗಿರ್ತೊಂಡು ಆರು ಬುಡಿದಿ ಜೋಕುಲು ಮಾತಾವೈದೆ ಅನ್ನ ಪಲ್ಯ ಬೈತಾರೆ ಬೊಂಬಾಯ್ದು ಅರ್ವ ಸನ್ಮಾನ ಪ್ರವೀಣ್ ಅನ್ನ ಬಂತು ಇಲ್ಲ ಬುಡಿದಿ ಲೆತವಾಡು ಐಕ ಅರ್ವತ್ತೇರು ಎನ್ನ ಬುಡಿದಿಗೆ ಇಂಟ್ರೆಸ್ಟ್ ಇಜ್ಜಿ ದುಡ್ಡು ಯಾರು ಕೊರ್ಪಿರೋ ಕೊರ್ಪೆ ಹೆಂಗೆ ಸನ್ಮಾನ ಬುಡ್ಚಿ ಕೊನಂತೀರು ಬೊಕ್ಕಲ ಹೆಂಗೆ ಬಾರಿ ಸುಖದ ಸನ್ಮಾನ ಮಲ್ತ ದಯಬನ್ನಾಗ ಆರು ಪಾತೆರಲ್ಲ ಅಂಚೇನೆ ಆರೊಂಜಿ ಹಾಟ್ಲಿ ಜನ ಬೊಕ್ಕ ಆರಿಗೆ ದೇವರ ಆಗಲಿ ಪೂರ ಎಂಕೆ ಯಾರನ್ನ ನಿಗಲ್ನ ಆಯುಷ ಬುಡ್ಚಿ ಎನ್ನನೇ ನಿಗಲ್ ಆಯುಷ ಕೊರ್ಪೆಯನ್ನು ನಿಗಲ ದೇವರು ಎಡ್ಡೆ ಮಲ್ಪಾಡು ನಮ್ಮ ಎಡ್ಡೆ ಮಾತೆಲ್ಲ ಇನ್ನು ಬೈದಿನಾಗುಲು ನಾನು ಇತೋರ್ತ ಅರ್ಜೆಂಟ್ನಾಗ ಪೋಯ್ರು ಇದು ಮಾತೆಲ್ಲ ಮಹಿಳೆಯರೇ ಪುದರ್ ಬಂಡ ಬರ್ತೀನಿ ನಮ್ದು ಮಾತು ಅರ್ಥ ಮಾತೆಲ್ಲ ನಿಗಲು ಒಣಸ್ ಮಲ್ತದೆ ಮಿತ್ತಿತ್ತಿನಾಗಲು ಪೂರ ಒಣಸ್ ಮಲ್ತದೆ ಪೋಡು ಬೊಕ್ಕ ಪತ್ರಕರ್ತ ಮಿತ್ರಿಯರಿಗೆ ಏತು ಸಲ್ಯೂಟ್ ಹಾಕಲು ಮಲ್ಲಜ್ಜಿ ಜಗನ್ನಾಥನ್ನೇ ನಮ್ಮ ಒಂಜಿ ಇಡೀ ಫೆಡರೇಷನ್ದ ಒಂಜಿ ಪಬ್ಲಿಸಿಟಿದ ಒಂಜಿ ಜವಾಬ್ದಾರಿ ಬೊಕ್ಕ ಒಂಜಿ ಏತ್ ಬೋರ್ಡ ಎದ ಬೋರ್ಡ್ನೆಲ್ಲ ಅವು ವ್ಯವಸ್ಥೆ ಮಲ್ಪನ ಅವು ಆರು ಎಂಕಲ್ನ ಜಗನ್ನಾಥನ್ನೇ ಬೊಕ್ಕ ಬೊಕ್ಕ ಎಂಕಲ್ ಮುಲ್ತಾಗುಲು ಉಳ್ಳೇರು ಶರತ್ ಉಳ್ಳೇರು ಮಾತ ಉಳ್ಳೇರು ನಿಶಾಂತ್ ಉಳ್ಳೇರು ಮಾತ ಒರಿಯರು ಪುದರ್ ಹರೀಶ್ ರೈಕಲ್ನೆಲ್ಲ ಇನ್ನು ಬುಕ್ ಬಿಡುಗಡೆ ಅಂಡ್ ಬಾರಿ ಇನ್ನು ಬೊಕ್ಕ ಒಂಜಿ ಸನ್ಮಾನ ಆಡು ಒವೇ ಒಂದು ಕೆಲಸಗೊಂಡ ಎಂಕಲ್ ಮನೋಹರ್ ಶೆಟ್ಟಿ ತೋನ್ಸೆ ಅವು ಅಪ್ ಟು ಡೇಟ್ ಹೆಂಗೆ ಒಂಜಿ ಅರ್ಧ ಭಾಷೆ ಹಾಕಲು ಅಲ್ದಾಗ ಮೂಲ ಅಂಬರೀಷ್ ಸಾಲೆತ್ತೂರು ಬಂಡ್ ಸಂಘದಾಗ ಉಳ್ಳೇರು ಅಕುಲ್ ಅಂಚೆನೆ ಅಕಲ್ನ ಒಂಜಿ ಟೀಮ್ ಬರ್ಕೊಂಡು ಅಕುಲ್ಲ ಪೂರ ಅಕಲ್ನ ಬೇಲೆ ಅಕುಲ್ ಮಲ್ತಿನೆಟ್ಟ ಹತ್ರ ಈ ಪ್ರೋಗ್ರಾಮ್ ಮಲ್ಪರೆ ಹಾಪುಂಡು ಒರಿಯರ್ದು ದಾಲ್ ಮಲ್ಪರೆ ಹಾಪುಜಿ ಯಾನು ಅಂತ ಹೆಚ್ಚ ಪಾತೆರಿಯೇ ಮಾತೆರು ದೇವ್ರ ಎಡ್ಡೆ ಅಲ್ಪಡು ನಾನು ಮಿತ್ತಿಗೆ ನಂಗೆ ಬೋಡ್ನಾಥ್ ಸಂಘ ಗೌರ್ಮೆಂಟ್ ಹಿಡ್ದು ನಂಗೆ ಸಾಕಾರ ತಿಕ್ಕಾಡು ನಂಗೆ ಗೌರ್ಮೆಂಟ್ ಹಿಡ್ದು ಇದೇ ಮುಟ್ಟದ ಹಾಲ ತಿಕ್ಕಿದೀಜಿ ನನ್ನ ಮಿತ್ತು ತಿಕ್ಕಾಡು ಓವೇ ಗೌರ್ಮೆಂಟ್ ಆಡು ನಮ್ಮ ಓವೇ ಪಕ್ಷದತ್ತೆ ಓವೇ ಬತ್ತಿನ ಗೌರ್ಮೆಂಟ್ ನಮ್ಮ ಬಂಟರ ಸಂಘದ ಸಮಾಜದ ನಮ್ಮ ಪಕ್ಷ ನಮ್ಮ ಬಂಟೇರನ ಸಮಾಜದ ಪಕ್ಷ ಏರು ಪಕ್ಷದಾಗ ಬತ್ತಿನಲ್ಲ ನಾನು ಹೋರಾಟ ಉಂಡು ನಮ್ಮ ಯಪ್ಪ ಮಿಸರತಿ ಖಂಡಿತ ಉಂಡು 3B 2A ಅಭಿನಯ ಕಾರ್ಡ್ ಎಂಚಿನ ನಿಗಮ ಬಾಕಿದಾಗಲೇ ಕೊರ್ಕೊಂಡು ಅವ್ನು ಅಂಕಲ ಕೊರೋಡೆ ಆಯ್ತಾ ಹೋರಾಟ ಉಂಡು ನಮ್ಮ ಇತ್ತ ಇಲೆಕ್ಷನ್ ಮುಟ್ಟ ನಮ್ಮ ದಾಲಾಯ್ತು ಸುದ್ದಿ ಬಾತಿಯನ್ನು ಮುಡಿಸಿ ಮಾತ್ರ ಅಡ್ಡಾಡಿ ಬಂದು 2020 ಮುಕ್ತ ಇತ್ತ ಕಾರ್ಯಕ್ರಮವನ್ನು ಅಚ್ಚುಕಟ್ಟಾದ ನಿರ್ವಹಣೆ ಮಾಡ್ತೀನ ಬಯ್ಯದ ಉಪಹಾರದ ವ್ಯವಸ್ಥೆ ರಾತ್ರಿದ ರುಚಿಯಾದ ಭೋಜನದ ವ್ಯವಸ್ಥೆ ಮಾಡ್ತೀನ ನಮ್ಮ ಜಾಗತಿಕ ಬಂಟರ ಸಂಘದ ಅಂಗೋಡು ನಿರಂತರವಾದ ತನ್ನನ್ನು ತೊಡಗಿಸಿದ ಪುರುಷೋತ್ತಮ ಭಂಡಾರ ದಯದೀದು ಮಿತ್ತ ಚಾವಡಿ ಬತ್ತು ನಮ್ಮ ಅಧ್ಯಕ್ಷರ ಗೌರವಾರ್ಪಣೆಗೆ ಪಂಡಿತ ನಮ್ಮ ಪೋಷಕರು ಮಹಾಪೋಷಕರು ನಡೆದಿರುವ ಎಲ್ಲ ಬಂಟ ಸಮಾಜದ ಬಾಂಧವರೇ ಪತ್ರಕರ್ತರೇ ತಮಗೆಲ್ಲರಿಗೂ ಒಂದೇ ಶಬ್ದದಿಂದ ಧನ್ಯವಾದವನ್ನು ಸಮರ್ಪಿಸುತ್ತಾ ಇಂದಿನ ಸಭೆಯನ್ನು ಮುಕ್ತಾಯಗೊಳಿಸುತ್ತೇವೆ. ಜೈ ಬಂಟ್ಸ್.